ಕೆಸರು ಗೊಬ್ಬುಲಿ ಕೆಸರು ದಕ್ಕೊಂದು ಗೊಬ್ಬು ನತ್ತು ನಮ್ಮ ಇಲೇಸಿಗೆ ಜಗದೀಶ್ ರೈ ಬೇರೆ ಬೈದಾರೆ ಮೇರೆಲ್ಲ ಮೋಕೆಡ್ ಎದಕ್ಕೊಂದಿಲ್ಲ ಆಯ್ತಾ. ಬಹುಮಾನ ವಿತರಣೆ ತಯಾರುಂಡು. ಸುರುತ ಇನಾಮನಿಗೆ ಎಂದಿದ್ದಾರೆ ಕಮಲಾಕ್ಷಿ ಬೇರೆ ಅಂಚನೆ ರಡ್ಡಿನ ಇನಾಮನ ಮೀನಾಕ್ಷಿ ಅಸ್ಸೇಗೊಳ್ಳಿ ಸುರುತ ಇನಾಮ ಮೀನಾಕ್ಷಿ ಅಸ್ಸೇಗೊಳ್ಳಿ ಬೇರೆ ಪಡೆ ಒಂದೇರು ಸಬೆಟುಲ್ಲರ ಮೀನಾಕ್ಷಿ ಅವ್ರು ಕಂಡೋಡುಲ್ಲರು ಸಬೆಟ್ಟಿದ್ದೇರು. ಸೌಂಡ್ ಕಮ್ಮಿ ಆಗ್ತಾನೆ ಬಾರಿ ಇಟ್ಟೈತಲ್ಲ. ವಾಲಿಬಾಲ್ ನೆಕ್ಸ್ಟ್ ಮ್ಯಾಚ್ ವಿದ್ಯಾರತ್ನ ಬ್ಲ್ಯಾಕ್ ಪ್ಯಾಂಥರ್ಸ್ಲ ವಿಶ್ವಮಂಗಳಿಯಲ್ಲ ರೆಡ್ಡಿ ಟೀಮ್ಲ ತಯಾರಾವಡಲ್ಲ ಫುಲ್ ರೆಡಿ ಇಲ್ಲರಪ್ಪ ವಿದ್ಯಾರತ್ನ ಇಲ್ಲರಪ್ಪ ವಿದ್ಯಾರತ್ನ ಬ್ಲ್ಯಾಕ್ ಪ್ಯಾಂಥರ್ಸ್ ಹೈಸ್ಕೂಲ್ ವಿಭಾಗದ ವಿದ್ಯಾರತ್ನ ಬ್ಲ್ಯಾಕ್ ಪ್ಯಾಂಥರ್ಸ್ ಸರಿ. ಪ್ರತಿಷ್ಠಾಕು ಶ್ರೀ ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ ದಿನಾಂಕ 24/11/2022ರಿಂದ 25/11/2022 ನಡೆಯಲಿಕ್ಕಿದೆ. 24/11/2022 ಗುರುವಾರ ಸಂಜೆ 6:30ರಿಂದ ವೈದಿಕ ಕಾರ್ಯಕ್ರಮ ಪ್ರಾರಂಭ ಆಗ್ತದೆ. ಅದೇ ರೀತಿ 25/11/2022 ಶುಕ್ರವಾರ
ಅದೇ ರೀತಿ 23/11/2022 ಬುಧವಾರ ಸಂಜೆ 4:00 ಸರಿಯಾಗಿ ಶ್ರೀ ಅಯ್ಯಪ್ಪ ಸ್ವಾಮಿ ದೇವಸ್ಥಾನ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಬೇಕಾಗಿ ವಿನಂತಿಸಿಕೊಳ್ತಾ ಇದ್ದಾರೆ. ಶ್ರೀ ನಾಗಬ್ರಹ್ಮ ಕ್ಷೇತ್ರ ಬ್ರಹ್ಮರಗುಡ್ಡೆ ಇದರ ಕಾರ್ಯಕಾರಿಣಿ ಸಮಿತಿಯವರು. ಜೈ ಶ್ರೀರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಕಕ್ಕೆ ಮಜಲು ರಾಮನಗರ ಹಸ್ಸೆಗೊಳಿ ಇದರ ರಜತ ಮಹೋತ್ಸವದ ಅಂದರೆ 25ನೇ ವರ್ಷದ ಮುಂಬರುವ ಗಣೇಶೋತ್ಸವ 25ನೇ ವರ್ಷದ ಆಚರಣೆ. ಅದರ ಪ್ರಯುಕ್ತ ರಜತ ಮಹೋತ್ಸವದ 5ನೇ ಸರಣಿ ಕಾರ್ಯಕ್ರಮ ಈ ದಿನ ಕಂಡೊಡೊಂಜಿ ದಿನ ಬಲೆ ಕೆಸರಡು ಗೊಬ್ಬುಗ ಪಂಪಿನ ಈ ಲೇಸ್ ಇನಿ ಅಂಡಲ ಬುಡದ ಕಂಡೋಡ್ ನಡುತ್ತೊಂದುಂಡು ಕಾಂಡೆ ಸಭಾ ಕಾರ್ಯಕ್ರಮ ಐದ ಗುರ್ಕಾರ್ ನಿರ್ವಹಿಸೊಂದೇರು ಶ್ರೀ ರಾಜಾರಾಮ್ ಭಟ್ ಅಧ್ಯಕ್ಷರು ಪುಣ್ಯಕೋಟಿ ಶಿಕ್ಷಣ ಸಂಸ್ಥೆ ಮುಡಿಪು. ಅಂಚನೆ ಈ ಕಾರ್ಯಕ್ರಮದ ಉದ್ಘಾಟನೆ ಮಲ್ದೇರು ಶ್ರೀ ಅಶೋಕ್ ರೈ ಬೆಲ್ಮ ಬರಿಕೆ ಆಡಳಿತ ಮುಕ್ತೇಶ್ವರರು ಶ್ರೀ ಅರೋಶ್ ಪೈಂದೋಷ್ನಾಯ ಹೊಸಭೂತ ಬಂಟ ದೈವಸ್ಥಾನ ಬೆಲ್ಮ ಬರಿಕೆ ಬೇರೆ ಅಂಚನೆ ಬಿನ್ನೆರ್ಲ ಸೇರಿದಿತ್ತೇರು. ಇನಿ ಕಾಂಡೆ ಶುರುವಾಯಿನ ಕಾರ್ಯಕ್ರಮ ಮಧ್ಯಾಹ್ನ ಮುಟ್ಟದ ಜೋಕುಲ್ಲ ಕೆಲವೊಂಜಿ ಗೊಬ್ಬು ದೊಟ್ಟಿಗೂ ಇತ ಮಧ್ಯಾಹ್ನದ ಬೊಕ್ಕ ಮುಕ್ತ ವಿಭಾಗಡ್ ವಾಲಿಬಾಲ್ ಹಗ್ಗ ಜಗ್ಗಾಟ ಅಂಚನೆ ಥ್ರೋಬಾಲ್ ನಡತೊಂದುಂಡು ಕಾರ್ಯಕ್ರಮ. ಒಂಜಿ ಕಡೆ ಜೋಕುಲ್ನ ವಾಲಿಬಾಲ್ ಆಯ್ ತೊಟ್ಟುಗು ಥ್ರೋಬಾಲ್ ಪೊಂಜನಕಲ್ ನಡತೊಂದುಂಡು ದೆತ್ತ ತೀರ್ಪುಗಾರರಾದ ನಮ್ಮೊಟ್ಟುಗುಲ್ಲೇರು ಮೋಹನ್ ಶಿರ್ಲಾಲ್ ಅಂಚನೆ ಬೇರ್ನ ತಂಡ ಬಾರಿ ಶೋಕದ ತೀರ್ಪು ಕೊರೊಂದುಲ್ಲೇರು ಅಂಚನೆ ಬೈದಿನಂಚಿನ ಪೂರಾ ಸಭ್ಯಕರಿಗಳ ಅಭಿನಂದನೆ ಕೊರೊಂದುಲ್ಲ. ಅಲ್ಪ ಪುರುಷರ ವಿಭಾಗದ ವಾಲಿಬಾಲ್ ಅಂಚನೆ ಹಗ್ಗ ಜಗ್ಗಾಟ ನಾ ದುಂಬುಗು ನಡಪೆರಂಡು ಅಲ್ಪ ಏರಲ್ಲ ಪುದರ್ ಕೊರ್ಪು ನಕಲು ಇತ್ತನೆ ಕೊಡ್ದು ಬಿಟ್ಲೆ. ಇತ ಪುರುಷರ ವಿಭಾಗದ ವಾಲಿಬಾಲ್ದ ಪಿಕ್ಚರ್ಸ್ ಪಾಡೊಂದುಲ್ಲೇರು ಅಲ್ಪ ಎರಲ್ಲ ತಂಡ ನೋಂದಣಿ ಮನ್ಪುನಕ್ಲಿತ್ತು ನೋಂದಣಿ ರಪ್ಪ ಮಂತ್ ಬಿಡ್ಲೆ ಅಂಚನೆ ಹಗ್ಗ ಜಗ್ಗಾಟ ಪಂದ್ಯಾಟಲ ನಡಪೆರಂಡು ಪುರುಷರ್ನ ಅಂಚನೆ ಮಹಿಳೆಯರ್ನ ಪುರುಷರ್ನ ಹಗ್ಗ ಜಗ್ಗಾಟಗೆ ಪುದಾರ ಕೊರ್ರಿತ್ತಿನ ಮೂಲ ಕೌಂಟರ್ ಕೊರಲಿ
ಪುರುಷರ ವಿಭಾಗದ ವಾಲಿಬಾಲ್ ಫಸ್ಟ್ ಮ್ಯಾಚ್ ವೀರಕೇಸರಿ ಏಬಕ ಆಸೆಗಳು ಫ್ರೆಂಡ್ಸ್. ಪುರುಷರ ವಿಭಾಗದ ವಾಲಿಬಾಲ್ ಪ್ರಥಮ ಪಂದ್ಯಾಟ ವೀರಕೇಸರಿ ಹಾಗೂ ಆಸೆಗಳು ಫ್ರೆಂಡ್ಸ್ ತಂಡಗಳ ಮಧ್ಯೆ. ದ್ವಿತೀಯ ಪಂದ್ಯ ಯುವಶಕ್ತಿ ತುಂಬೆ ಹಾಗೂ ವೀರಕೇಸರಿ ಬಿ ತಂಡಗಳ ಮಧ್ಯೆ. ತೃತೀಯ ಪಂದ್ಯ ವೀರಕೇಸರಿ ಸಿ ಹಾಗೂ ಶೈನ್ ಬ್ರದರ್ಸ್ ಕಾಕೆ ಮಜಲ್. ಇಷ್ಟು ತಂಡಗಳು ತಯಾರಿರಬೇಕು. ಫಸ್ಟ್ ಮ್ಯಾಚ್ ವೀರಕೇಸರಿ ಎ ಹಾಗೂ ಆಸೆಗಳು ಫ್ರೆಂಡ್ಸ್. ಹೈಸ್ಕೂಲ್ ವಿಭಾಗದ ಮುಜಿನೆ ಮ್ಯಾಚ್ ವಿಶ್ವಮಂಗಳ ಬಿ ಬುಕ್ಕ ಜಿಗಲ್ ಬಾಯ್ಸ್. ಮೈಕ್ ಆಪರೇಟರ್ ಅಣ್ಣ, ಮೈಕ್ ಆಪರೇಟರ್ ಆ ಓಲಾ ಒಂದೆರಡು ಗುಡ್ಡೆಲ್ಲ ಕೇಳಿ ಹೈಕ್ ಸೌಂಡ್ ಕೊರಲ್ಲ, ಹೈಕ್ ಕೊರಲಿ ಅವ್ರಿಗೆ ಮಿತ್ತು ಗುಡ್ಡಿಡು. Not to worry, but maybe that's a lie. ಚೇತು ಫಸ್ಟ್ ಮ್ಯಾಚ್ ವಿನ್ನರ್ ಇದೆ. Honey, what's your hurry? ಚೇತು Won't you stay inside? Remember not to get too close to stars. They're never gonna give you love like ours. Where did you go? I should know. ಚೇತು ಫಸ್ಟ್ ಮ್ಯಾಚ್ ವಿನ್ನರ್ ಇದೆ ಕಡ್ದ KFC ಏರ್ ಮದುಲ್ಲ Told you not to worry, but maybe that's a lie. Honey, what's your hurry? Won't you stay inside? Remember not to get too close to stars. They're never gonna give you love like ours. Where did you go? I should know, but it's cold and I don't wanna be lonely. So show me the way. ವಿಭಾಗದ ವಾಲಿಬಾಲ್ ಪಂದ್ಯ ನಡೀತಾ ಇದೆ. ಮುಂದಿನ ಪಂದ್ಯಾಟ ವಿಶ್ವಮಂಗಲ ಬಿ ಮತ್ತು ಜಿಗಲ್ ಬಾಯ್ಸ್ ಎರಡು ತಂಡಗಳ ಮಧ್ಯೆ ಪಂದ್ಯ ನಡೆಯಲಿಕ್ಕಿದೆ. ಇದರ ಕ್ರೀಡಾಳುಗಳು ದಯವಿಟ್ಟು ಗದ್ದೆ ಹತ್ತಿರ ಇರಬೇಕು. ಕೆಲವೇ ಕ್ಷಣಟು ಆಗ ಜಗ್ಗಾಟದ ನಡಪೆರಂಡು ಟ್ರಿಕ್ಸ್ ಬಾಯ್ಸ್ ಅಂಚನೆ GFC ಫ್ರೆಂಡ್ಸ್ ಸನದನ
ರೆಡ್ ತಂಡದಕ್ಕಲ್ಲ ಗೊಬ್ಬರ ತಯಾರಾವಡು ಟ್ರಿಕ್ಸ್ ಬಾಯ್ಸ್ ಅಂಚೆನೆ JFC ಫ್ರೆಂಡ್ಸ್ ವಿಶ್ವಮಂಗಳ ಅಂಚೆನೆ ಜಿಗಲ್ ಬಾಯ್ಸ್ ತಂಡದ ಶ್ರೀ ಶಿವಪ್ರಸಾದ್ ಕೊನಾಜೆ ಕಾರ್ಯಾಧ್ಯಕ್ಷರೇ ವಿಶ್ವ ಹಿಂದೂ ಪರಿಷತ್ ಮಂಗಳೂರು ಪ್ರಖಂಡ ಮೇರೆ ನಮ್ಮ ಈ ಲೇಸರಿ ಭಾಗವಹಿಸಿದರೆ ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಮಂತಂದುಲ್ಲೆ ಮೇರೆಗೆ ಲೋಹಿತ್ ಮೇರೆ ಶಾಲು ಪಾರದೆ ಎದ್ಕೊಂಡು ಬಂಡದು ಕೇನದುಲ್ಲೆ ಅಂಚನೆ ನಮ್ಮ ರಾಯನ ಅಂಚಿನ ರವೀಂದ್ರ ಪಟ್ಟೋರಿ ಸಹ ನಮ್ಮೊಟ್ಟಿಗೆ ಎಲ್ಲರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದುಲ್ಲೆ ನವೀನ್ ಕೊನಜಾಯ್ ನಮ್ಮೊಟ್ಟಿಗೆ ಎಲ್ಲರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದುಲ್ಲೆ ರವೀಣ್ಣ ಬಲಿ ಜಪ್ಪು ಬಲಿ ಗೊಬ್ಬು ಮೋನೆರೆ ಅವಳು ಮಹಿಳೆಯರ ವಿಭಾಗದ ಅಗ್ಗಜಗ ರಡ್ಡೆ ತಂಡ ಒಪ್ಪನತೆ ಯಾವ ರಡ್ಡಂಡ ರಡ್ಡೆ ಮುಗಿಪು ಅಂದ ರಡ್ಡೆ ತಂಡ ಐಕೆ ಪಿಕ್ಚರ್ಸ್ ಹೇಗೆ ಸರಿ ಅವ ಏಕೆ ಬನ್ನೆ ಬೇತೆ ಇತ್ತಿನ ಪಲ್ಲೆ ಅಲ್ಪ ತಯಾರಾದಿತ್ತಂದ ಒಯ್ಪಡೋರ ಒಂಜಿ ಅದು ಫೈನಲ್ ಕಾಲ್ ಮಲ್ಪುಳಿಯವರು ಇತ್ತಿನ ಬರಡು ಏರಣ್ಣ ಅಲ್ಪ ಮಹಿಳೆಯರ ವಿಭಾಗ ಏರಲ್ಲ ಬಲ್ಲ ಒಯ್ಪು ನಕಲಿತ್ತಂಡ ಒಂಜಿ ತಂಡ ರೆಡಿ ಮಂತ್ ಕೋರ್ಲಿ ಅಲ್ಪ ಕಮಲಾಕ್ಷಿ ಉಳ್ಳೇರು ಕೆಲವು ಜನ ಉಳ್ಳೇರು ನಮ್ಮ ಊರ್ದಾಕಲು ಓ ಟೀಮ್ ಪುದರ್ ಒಂಜಿ ಟೀಮ್ ಅಂತ ಕೋರ್ ದಾಂಡ ಅಲ್ಲ ಉಪ್ಪುಂಡು ರಡ್ಡು ಟೀಮ್ ಒಂಜಿ ಟೀಮ್ ಅಂತ ಕೋರ್ನ ಬಾರಿ ಕಾಲು 7 ಜನ ಪುದರ್ ಪಲ್ಲೆ ಟೀಮ್ಲೇನ ಒಂಜಿ ಅಸ್ಸೆಗೊಳ್ದ ಇತ್ತ ಥ್ರೋಬಾಲ್ ನಡ್ತಾನತೆ ಅಸ್ಸೆಗಳು ಫ್ರೆಂಡ್ಸ್ ಬಕ್ಕೊಂಜಿ ವೀರವನಿತೆಯರು ವೀರವಣಿತೆಯರು ನಿಖಿಲ್ ಉಂಟ ಪುದರ್ ನಿಖಿಲ್ ವೀರವಣಿತೆಯರು ನಿಖಿಲ್ ಅಸ್ಸೆಗಳು ಫ್ರೆಂಡ್ಸ್ ಅಲ್ಪ ಅಸ್ಸೆಗೊಳ್ದೆಲ್ಲ ಕಕ್ಕೆ ಬಜ್ಜ ರಡ್ಡು ತಂಡ ಮಾತ್ರ ಒಪ್ಪಣಿ ಒಂಜಿ ತಂಡ ಎತ್ತ ಅಲ್ಪ ಸುರುಮಲ್ದ ನೆಡ್ಡೆತ್ತ ನಂದು ಒಂಜಿ ತಂಡ ಹೊಡ್ತದೆ ಆ ತಿಂಗಳು ರಡ್ಡೆ ಮಲ್ತು ಫೈನಲ್ ಮಲ್ತು ಉಡ್ಪೋ ಏರ್ ಮಾತಾಗ ಭಾರತಕ್ಕ ಜಪ್ಪೋರ ಕಂಡಾಗ ಬಲ್ಲ ಇಪ್ಪನ ತಂಡೋಡು 7 ಜನ ಮಾತ್ರ ಖಾಲಿ 7 ಜನ ಅಂತ ಟೀಮ್ ಮಲ್ತದ್ದು ಮೂಜಿ ಟೀಮ್ 4 ಟೀಮ್ ಮಲ್ಪಲ್ಲ ಸುಲಭ ಅವನ್ ಅದು ತಂಡ 4 ಮನ್ಪಲ್ಲಿ 10 ಜನ ಉಳ್ಳೇರು ಮೂಲು ಅಲ್ಲಿ ಮಿತ್ತು 2 ಕುಲ್ಲುನಕ್ಲೆ ತುಳಿಯೋರು ಜಪ್ಪುನ್ನ ಬರ್ಚ ಆಲೋಚನೆ ಅಂತ ಉಳ್ಳೇರಿ ಮೂಜಿ ಟೀಮ್ ಉಂಡಲ್ಪ ಮಲ್ಪುನ ಅಲ್ಪ ಮೂಜಿ ತಂಡ ಮಲ್ಪಲ್ಲಿ ಶಿವಣ್ಣ ಶಿವಪ್ರಸಾದ್ ಅಡಿ ಕೊಂಚ ಟೀಮ್ ಮಲ್ಪಲ್ಲಪ್ಪ ಬಲ್ಲದ ಟೀಮ್ ಮಲ್ಪಲ್ಲ ಬಲ್ಲದ ಟೀಮ್ ಮಲ್ಪ ಎಕ್ಸ್ಟ್ರಾ ಒಂದು ಟೀಮ್ ಆಪುಂಡ ಅದು ಮೂಜತ್ತು 4ನೇ ಟೀಮ್ ಆಪುಂಡ ಪ್ರಯತ್ನ ಬರಲಿ ಅಲ್ಪ 4 ಟೀಮ್ ಆಂಡ ಸುಲಭ ಆಪುಂಡ ಸಚಿನ್ ಬಲ್ಲು ಕೊನಲಿ ಬಲ್ಲು ರತ್ನಾಕರ್ರೆ ಒಂಜಿ ಐಡಿಯಾ ಮಲ್ಪುಗೋ ಏರ್ ಮತ್ತ ಬಲ್ಲು ಇಪ್ಪರ ಮನಸ್ಸುಂಡು ಪೂರಿಡೆ ಬರಡು 3 ಟೀಮ್ ಮಲ್ಪುಗೋ ಡಿವೈಡ್ ಮಲ್ಪುಗೋ ಅಂಜ ಮಲ್ಪ ಅಪ್ಪ ಒರಿ 2 ಜನ ಬಾಕಿ ಇತ್ನಾಗ್ಲಿ ಮನಸ್ಸು ಇತ್ನಾಗ್ಲಿಲ್ಲ ಸೇರ್ಸಾರ ಸರಿ ಬರಡು ತಿರ್ತ ಲೆಪ್ಪಲೆ ಬಲ್ಲು ಇಪ್ಪರ ಏರಿಗೆ ಮಾತ ಮನಸ್ಸುಂಡು ದೈದಿ ಕಂಡು ಜಪ್ಪಲಿ ಮೂಲೆ ಟೀಮ್ ಡಿವೈಡ್ ಮಲ್ಪುವ ಬೋಡೆ ಲೆಕ್ಕ ಗೊಬ್ಬಲಿ ಅಪ್ಪ 4 ಟೀಮ್ ಅಪ್ಪನ 8 ಟೀಮ್ ಅಪ್ಪನ ಟೀಮ್ ಇಜ್ಜಿ ಎಂಕ್ಲೆ ಗೊಬ್ಬರ ಮನಸ್ಸುಂಡು ಇತ್ತಂದಾಂಡ ಕಂಡು ಜಪ್ಪಲೆ ಮೋನೆರೆ ಒಂಜಿ ಸೂಚನೆ ಎಂಚಿನಗೆ ಪ್ರೈಸ್ ತಂಡಗ ಮಾತ್ರ ಸಿಂಗಲ್ ಪ್ರೈಸ್ ಸರಿಯಾಗಿ ಬರಡು ಪನ್ಪೆಂಗ್ಳು ಆ ತಂಡಲೆ ಕೊರ್ಪೆಂಗ್ಳು ಗೊಬ್ಬರ ಮನಸ್ಸಿನ ಅಲ್ಪ ಕಂಡಗು ಜತ್ತದ ಗೊಬ್ಬೊಡು ಮನಸ್ಸಿತ್ತಿನಕಲು ಇತ್ತೇನೆ ಜಪ್ಪುಡು ಅವನು ಅಂಡಲ ಬಿಡದ ಕಂಡೋಡು ಎಲ್ಲ ಗೊಬ್ಬರ ಹಬ್ಬಿ ಇನಿ ಬೈ 5 ಗಂಟೆದಲ್ಲಿ ಏತ್ತಲ ಗೊಬ್ಬಲಿ 25ನೇ ವರ್ಷದ ಶ್ರೀರಾಮ್ ಫ್ರೆಂಡ್ಸ್ ಸರ್ಕಲ್ ದಕ್ಕಲ್ನ ಈ ಒಂಜಿ ಕಾರ್ಯಕ್ರಮ 25 ವರ್ಷ ಹೊರ ಹಾಪುಣವು
ನಾನು 5 ವರ್ಷ ಕಾಪುಂಡು ನಮ್ಮ ಇರೋ ತಾಜಿನ ವರ್ಷ ಕೆಸರದ ಗದ್ದೆ ಮಲ್ಪ ನಮ್ಮ ಲೆಕ್ಕಾಚಾರ ಬಾಡ್ರಾಪಿಸಿ ಐಕು ಅಂಕುಲ್ಲ ಪಾಲ್ ಪಡೆತ್ತ ಅಂತ ಪನೊಳಿಯತಿ ಅಂದ ಎಲ್ಲ ಈ ಕಂಡೋಟ್ನಂಗಳು ಬಿತ್ತುವ ಬಿತ್ತಿಯರ ಬರ್ರೆ ಮಕ್ಕಳಿಗೆಲ್ಲ ಪುರ್ಸೋತಪ್ಪ ಅಂದ ಇನ್ನೊಂಚೂರು ಪುರ್ಸೋತ್ ಮತ್ತೆ ಗೊಬ್ಬದಿನ ಬಾರಿ ಇಟ್ಟೈತೆ ಅಲ್ಪ ನಮ್ಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರ ಅಂಜನೆ ಪ್ರಭಾ ಅದು ಆಗ್ಲೇ ಮನಸ್ಸುಂಡು ನೂಕುದು ಬಾಟ್ ನಕಲಿ ಜಾತೆ ಐಕೆ ಮೂಳು ಬೆಚ್ಚಾಡು ಇರಗಿತ್ತೆ ಮೂರು ನಿತ್ತೆ ಪೊಲಿ ರಡ್ಡಿತ್ತು ನಾಲ್ ಮಲ್ತೀರಿ ಎಂಕ್ಲೆ ಪ್ರೈಸ್ ದಿಕ್ಕು ತರ್ತೇನೆ ಅದು ಅವನೆರಡು ಉಂಡೆ ಅವು ಎಲ್ಲ ತಿಕ್ಕು ನೆರಡು ಎಂಕಿ ಅಲ್ಪ ಬೇರೆ ಜಪ್ಪು ಜರಿಗೆನ ಶಿವ ಆರ ಅನಿತಕ್ಕ ಜಪ್ಪು ಜರಿಗೆನ ಜಪ್ಪಲ ಕಂಡಾಗ ಬಕ್ಕ ತಿಕ್ಕುಜಿ ಮಿಥುನ ಅವಳು ಪುರುಷರ ವಿಭಾಗಡ್ ಹಗ್ಗ ಜಗ್ಗಾಟಕ ಪುದಾರ್ ಕೋರ್ಪುನ ಕೋರಲಿ ಇತ ವೇದಿಕೆದ ಬಲ್ತ ಮಾರ್ಗೆಲ್ಡ್ ವಿಶ್ವಮಂಗಲ ಅಂಜನೆ ಜಿಗರ್ ಬಾಯ್ಸ್ ತಂಡ ನೆತ್ತನೊಟ್ಟು ವಾಲಿಬಾಲ್ ಪಂದ್ಯಾಟ ಒಂದುಂಡು ಎಡತ ಮಾರ್ಗೆಲ್ಡ್ ಟ್ರಿಕ್ಸ್ ಬಾಯ್ಸ್ ಅಂಜನೆ JFC ಫ್ರೆಂಡ್ಸ್ ನೆತ್ತನೊಟ್ಟು ವಾಲಿಬಾಲ್ ಗೊಬ್ಬು ನಡ್ತೊಂದುಂಡು ಸರಿ 7 ಜನ ಟೀಮ್ ಏಳು ಜನ ಟೀಮು ಇದು ಟೀಮ್ ರೆಡಿ ಆಯ್ತು ನಿಂಚು ಬಲ್ಲಿ ಕ್ಯಾಪ್ಟನ್ಸ್ ನಿಂಚು ಬಲ್ಲಿ ಕ್ಯಾಪ್ಟನ್ ಬಲ್ಲಿ ಪುರುಷರ ಹೈಸ್ಕೂಲ್ ವಿಭಾಗಡ್ 5ನೇ ಪಂದ್ಯ ನಡಪೆರುಂಡು KFC ಅಂಜನೆ ಕ್ರೇಜ್ ಬಾಯ್ಸ್ ನಡುಟ್ಟು ಆಜನೆ ಪಂದ್ಯಾಟ AFC ಅಂಜನೆ ವಿದ್ಯಾರತ್ನ ಬ್ಲಾಕ್ ಪ್ಯಾಂಥರ್ ವಿಶ್ವಮಂಗಲ ಅಂದೆಟ್ಟು ವಿನ್ಯಾನಕ ನಡಪೆರುಂಡು ಪವನ್ ವಾಲಿಬಾಲ್ ಟೀಮ್ ಪವನ್ ಪವನ್ ಅಲ್ಪಲ್ಲ ಐದನೇ ಪಂದ್ಯಾಟ KFC ಅಂಜನೆ ಕ್ರೇಜಿ ಬಾಯ್ಸ್ ವೇದಿಕೆದ ಬಲ್ತಮಾರ್ ಗಿಲ್ಡ್ ತಂಡ ನಡಪೆರುಂಡು KFC ಅಂಜನೆ ಕ್ರೇಜಿ ಬಾಯ್ಸ್ ತಂಡ ಸದಸ್ಯರು ವೇದಿಕೆದ ಬಲ್ತಮಾರ್ ಗಿಲ್ಡ್ ಅಂಕನಡು ಗೊಬ್ಬು ಗೊಬ್ಬೆರುಂಡು It's like my senses got blurred. You whisper in my head. It takes away all the dread. Hello.
ಈ ಕನ್ನಡ ದಿನಕ್ಕೆ ನಮ್ಮ ಅತಿಥಿಯಾದ ಬತ್ತನಂಚಿನ ರವೀಂದ್ರ ಬಂಗೇರ ಮೇರೆ ನಮ್ಮನ್ನು ಉದ್ದೇಶಿಸಿ ರಡ್ಡು ಬಾತೆರ ಬಂಡದು ಕೇಳೋದಿಲ್ಲ ಅದಲ್ಲ ನಮ್ಮ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಅಸೈಗೋಲೆಂದು ಕರಿನ 25ನೇ ವರ್ಷದಿಂದ ಸಮಾಜಮುಖಿ ಕೆಲಸ ಮಲ್ತೊಂದು ಜನಮನ್ನಣೆಗೆ ಪಾತ್ರರಾತನ ನಂಗೆ ಪೂರೈಗಲ ಗೊತ್ತುಂಡು. ನಮ್ಮ ಕೊಣಾಜದ ಅಸೈಗೋಳಿದ ಕೇಂದ್ರ ಮೈದಾನಡು ಪ್ರತಿ ವರ್ಷಲ ಗಣೇಶೋತ್ಸವ ಕಾರ್ಯಕ್ರಮ ಮಲ್ತದೆ. ಜನಕೊಂಡ ಭಕ್ತಿ ಬುಟ್ಟ ಅವಣಂಚಿನ ಕಾರ್ಯಕ್ರಮ ಶ್ರೀರಾಮ ಫ್ರೆಂಡ್ ಸರ್ಕಲ್ ಮಲ್ತೊಂದುಲ್ಲೇರಿ ಒಂದು ನಮ್ಮ ಪೂರ ಭಾರಿ ಖುಷಿ ಪಡಪಡಂಚಿನ ಒಂಜಿ ಕಾರ್ಯಕ್ರಮ. ವರ್ಷಡು ನಮ್ಮ ಅಸೈಗೋಲೆಡೆ ಆ ಒಂಜಿ ಗಣೇಶೋತ್ಸವ ಕಾರ್ಯಕ್ರಮ ಭಾರಿ ವಿಜೃಂಭಣೆಡೆ ನಡಪುಂಡು. ಅವಕ್ಕಾದ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಪೂರ ಪದಾಧಿಕಾರಿಗಳ ವೈಯಕ್ತಿಕವಾದ ಎನ್ನ ಸೊಲ್ಮೇಲ್ ಸಂದ ಒಂದುಲ್ಲೆ ಅಂಜನೆ 25ನೇ ವರ್ಷಗೂ 25ನೇ ಕಾರ್ಯಕ್ರಮ ಈ ಒಂಜಿ ಫ್ರೆಂಡ್ ಸರ್ಕಲ್ ಬಾರಿ ಮಲ್ಲ ಕೆಲಸವನ್ನು ಮಲ್ತೊಂದುಲ್ಲೇರಿ. ಒಂದೆಟ್ಟು 5ನೇ ಕಾರ್ಯಕ್ರಮವಾದ ಕನ್ನಡಂಜಿಂತ ಕಾರ್ಯಕ್ರಮ ಮೂಲು ಇತ್ತೆ ಆ ಒಂದುಂಡು. ಎಲ್ಲಿಯ ಜೋಕಲ್ ಹಿಡಿದು ಅಜಿಪೋರ್ಸದ ಪರಬೇರೆ ಮುಟ್ಟ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಭಾಗವಹಿಸದೆ ಕಾರ್ಯಕ್ರಮ ಬಾರಿ ಕುಸಿಟ್ಟೆ ಮಲ್ತೊಂದುಲ್ಲಾರೆ. ನಮ್ಮ ತುಳುನಾಡದ ಆ ಮಣ್ಣದ ಕಮ್ಮೆನ ತೂಡಾಂಡ ಇಂಚಿನ ಕಂಡುಡು ಗೊಬ್ಬುಂಡ ಮಾತ್ರ ನಂಗೆ ಗೊತ್ತಂದೆ ಇಜಿಂಡ ಸಾಧ್ಯ ಅಜ್ಜಿ ಅಂಚಾದ ಪೂರೆಲ್ಲ ಈ ಒಂಜಿ ಕಂಡುಡು ಮಣ್ಣಡೆ ಗೊಬ್ಬುನ ತುನಗ ಬಾರಿ ಖುಷಿ ಆಪುಂಡು. ಒಂದೆಟ್ಟೆ ಬಹುಮಾನ ಪಡೆಯೋಣ ಮುಖ್ಯ ಸ್ಪರ್ಧೆ ಮುಖ್ಯ ಅಂಚಾದ ಈ ಒಂಜಿ ಕಾರ್ಯಕ್ರಮ ಸ್ಪರ್ಧೆ ಮಾಡ್ಕೊಂಡು ಅಂಚಿನ ಪೂರ ಸ್ಪರ್ಧಾಳುಗಳ ವೈಯಕ್ತಿಕವಾದ ಎನ್ನ ಸೊಲ್ಮೇಲ್ ಸಂದ ಒಂದು ನಮ್ಮ ಈ ಒಂಜಿ ಮಣ್ಣದ ತುಳುನಾಡದ ಮಣ್ಣದ ಕಮ್ಮೆನ ಓಡರ್ಮೆ ಪಸರಡೆ ತುಳುನಾಡು ನನೋರ ನಮ್ಮ ಈ ಒಂಜಿ ಬಾಗಡೆ ತುಳುನಾಡದ ಹೆಮ್ಮೆ ಹಿರಿಮೆ ದುಂಪಾಡು ಪಂಡೊಂದು ಈ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ತಿನ ಪೂರ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷ ಪದಾಧಿಕಾರಿಗಳು ಅಂಚನೆ ಸೇರಿದ ಪೂರೈಗಳ ಸೊಲ್ಮೇಲ್ ಸಂದ ಒಂದು ಎನ್ನ ರಡ್ಡಪಾತ್ರ ಮುಕ್ತ ಜೈ ಗುರು ಜೈ ಕರ್ನಾಟಕ. ರವೀಂದ್ರ ಬಂಗೇರ ಸಿವಿಲ್ ಇಂಜಿನಿಯರ್ ಬೇರೆಗೆ ಸೊಲ್ಮೇಲ್ ಸಂದ ಒಂದಿಲ್ಲ. Wanna build a new world. Baby, give me your help. So why can't we just stay? It's really just a hunger pain. I just pray we'll see on a day. Can't forget. ಮಹಿಳೆಯರ ವಿಭಾಗದ ಮುಕ್ತ ಹಗ್ಗ ಜಗ್ಗಾಟ ಪಂದ್ಯಾಟ ವೇದಿಕೆದ ಎದುರು ನಡುತ್ತುಂಡು. ಎಂಕುಲು ವೈಪುನ ಅಕ್ಕಲು ವೈಪುನ ಅಂದು ಬಾರಿ ಪಂತದ ಗೊಬ್ಬ ಒಂದುಂಡು. ಬಾರಿ ಬಾರಿ ಪೊರ್ಲದ ಗೊಬ್ಬು ಆ ಮೇರ್ದ ಈ ಮೇರ್ದ ಆತೆ ರಡ್ಡು ಮೇರ್ದಿಲ್ಲ ಕಂಡು ಬರುಂದೇರು ಅಲ್ಪ ಏರು ಅವಳು ಪಿರೌಡು ಬಲ್ಲು ಮುಟ್ಟೋರ್ ಚೇರ್ಲ ಅಲ್ಪ ಜೋಕಲು ಬಲ್ಲು ಮುಟ್ಟೋರ್ಚಿ ಅಲ್ಪ ತಿಲಕ್
ತಿಲಕ್ ತಿಲಕ್ ತಿಲಕ್ ಓ ತಿಲಕ್ ಅಲ್ಪ ಸಂಘದ ಸದಸ್ಯ ತಿಲಕ್ ತಿಲಕ್ ಎನ್ಮುನೆ ಪಂದ್ಯಾಟ ವಾಲಿಬಾಲ್ದ ಟ್ರಿಕ್ಸ್ ಬಾಯ್ಸ್ ಬೊಕ್ಕ ವಿದ್ಯಾರತ್ನ ಬ್ಲಾಂಕ್ ಮ್ಯಾಂಥರ್ಸ್ ನೋಡಿಟ್ಟು ಎನ್ಮುನೆ ಪಂದ್ಯಾಟ ಅಂದ ವಿದ್ಯಾರತ್ನ ಬ್ಲಾಂಕ್ ಮ್ಯಾಂಥರ್ಸ್ ಅಂಚೆನೆ ಟ್ರಿಕ್ಸ್ ಬಾಯ್ಸ್ ನೆತ ನಡುಟು ವೇದಿಕೆದ ಎಡತ ಮರಗಿಲ್ಡ್ ಪಂದ್ಯಾಟ ನಡಪೆರಂಡು ಏಳನೇ ಪಂದ್ಯಾಟ ವಿಶ್ವಮಂಗಲ ಅಂಚನೆ KFC ನೆತ ನಡುಟು ವೇದಿಕೆದ ಬಲತ ಮರಗಿಲ್ಡ್ ನಡಪೆರಂಡು ಅವಳು ಬಲ್ಲ ಬಾರಿ ಗಟ್ಟಿಡ್ ಹೋಯ್ತೊಂದುಲ್ಲೇರು ಅಲ್ಪ ಜಯರಾಜರ ಅಲ್ಪ ಒಂಜಿ ನಮ್ಮ ಸದಸ್ಯರ ಚೂರು ಆಕಾರ ಒಂತೇರಡ ಅಲ್ಪ ಆಮೆತ ಮಾರ್ಕೆಲ್ ಒಯ್ಪುನಕಲ್ನ ಒಂಚೂರು ವಿಡಿಯೋ ಬರು ಈಜಿ ನಾವು ಬರ್ಪೂಜ ಆಮೆತ ತೋಜ್ಜಿ ಅಲ್ಪ ದೇವಕರನ ರೆಫ್ರಿ ಈರ್ಲ ಚೂರು ಅಡ್ಡೊಲ್ಲಾರು ಆಮೆತ ಮಾರ್ಕೆಲ್ ತೋಜೊಂದಿಜ್ಜಿ ಅಲ್ಪ ದಯಮಂತ ಚೂರು ಈಕಾರ ಬಲೆ ಬಾರಿ ಪೊರ್ತೋರ್ದಿಂಚಿ ಹಗ್ಗ ಜಗ್ಗಟ್ ನಡ್ತೊಂದುಂಡು ಆಮೆಟ್ ಎಂಕುಲು ಬಿಡು ಪೂಜಾ ಅಂದು ಈಮೆಟ್ ಎಂಕುಲು ಬಿಡು ಪೂಜಾ ಅಂದು ಏರ್ ಬಿಡು ಪೇರು ತೂಕ ಆತನ ಅಲ್ಪ ಮಿತ್ತ ಮೇಟಿಯರ್ಲ ಮೀಯರ ಪೋರ್ಚಿ ದಯಮಂತ ದಯಬಣ್ಣ ಮೀಪುನ ವ್ಯವಸ್ಥೆ ಕಂಡದ ಆ ಮರ್ಗಿಲ್ಡುಂಡು ತೋಟದ ಬರಿಟ್ಟು ಅಡೆ ಪೋನಾಡು ಬಾರಿ ಪೊರ್ಲುದ ಹಗ್ಗ ಜಗ್ಗಾಟ ಬಾರಿ ಪ್ರಯತ್ನೋರ್ದು ಬೊಕ್ಕ ಪಾಪ ಬಾರಿ ಭಂಗವತ್ತೇರು ಅಡುಗೆ ಮಂತ ಅಂತ ನಡಪೇರುಂಡು ಕಡೆ ಕಾದೆ ಪೊಂಜನಕ್ಲೆಗದ ಅಲ್ಪ ಪೊಂಜನಕ್ಲೆ ಕೊಂಚ ಅವಕಾಶ ಪೊಂಜನಕ್ಲು ಗಮನದಿದ್ದಕ್ಕೆ ಅಲ್ಲೇ ಪೊಂಜನಕ್ಲೆ ಕೊಂಚ ಅವಕಾಶ ಅಲ್ಲಿ ಬಲ್ಲ ಒಯ್ಪು ನಂಚಿನ ಬಲ್ಲ ಒಯ್ತಿ ಹಿಡಿದು ಬಕ್ಕ DJ ಸಾಂಗ್ಸ್ ಪಾಡುವೇರು ಮನಸ್ಸು ಎತ್ತು ನಲಿಪೇರ್ತಿರು ನಿಗ್ಲೆ ಅದು ನಲಿಪೋಲಿ ಕಂಡಾಡು ಮಹಿಳೆಯರ ವಿಭಾಗಡ್ ಪೊಂಜನಕಲ್ನ ಹಗ್ಗ ಜಗ್ಗಾಟ್ ನಡತೊಂದುಂಡು ಕೊರ್ನ ಅಕ್ಲೆಗಲ ಗೊಬ್ಬು ನಂಚಿನ ಹುರುಪು ಬರ್ಪುಂಡು ಹೈಸ್ಕೂಲ್ ವಿಭಾಗದ ಸೆಮಿಫೈನಲ್ ಪಂದ್ಯಾಟ ನಡತೊಂದುಂಡು ವಿಶ್ವಮಂಗಲ ಅಂಚನೆ KFC ತಂಡದ ನಡುಟು ಅಂಚನೆ ವಿದ್ಯಾರತ್ನ ಬ್ಲಾಂಕ್ ಮ್ಯಾಂಥರ್ಸ್ ಅಂಚನೆ ಟ್ರಿಕ್ಸ್ ಬಾಯ್ಸ್ ನಡುಟು ನಡತೊಂದುಂಡು ಸಚಿನ್ ಹಗ್ಗ ಜಗಟ ಫೈನಲ್ ರಡ್ನೆ ತಂಡದ ನಡುಟು ನಡ್ತೊಂದುಂಡು ಅಲ್ಪ ಈಮೆ ತಕ್ಕಲು ಬಾರಿ ಗಟ್ಟಿಡು ಒಯ್ಪೋಡಾಪುಂಡು ಮಧ್ಯಾಹ್ನ ಗಟ್ಟಿಡು ಒಣಸ್ ಖ್ಯಾತ ನಿರೂಪಕರಾಯನಂಚಿನ ಮಂಜುರಾಯಿ ಕೆಲವೇ ಕ್ಷಣಟ್ ನಮ್ಮ ಈ ವೇದಿಕೆಗೆ ಬರೆಯರುಳ್ಳರೆ ಕಂಡೊಡಂಜಿ ದಿನದ ಈ ಪೊರ್ಲುದ ಲೇಸಿ ಖ್ಯಾತ ನಿರೂಪಕರಾಯನಂಚಿನ ಮಂಜುರಾಯಿ ಮೇರೆ ಕೆಲವೇ ಕ್ಷಣಟ್ ನಮ್ಮ ಈ ವೇದಿಕೆಗೆ ಬರೆಯರುಳ್ಳರೆ ಹಗ್ಗ ಜಗ್ಗಾಟದ ಕೊನೆಯ ಸುತ್ತಿನ ಸ್ಪರ್ಧೆ ಜಿದ್ದಿದ ಹೋರಾಟ ಫ್ರೆಂಡ್ಸ್ ಮಿತ್ತ ಮಜಾ Your hands upon me. It's almost so mesmerizing. I can't stop for fantasy.
signs and I know exactly where I wanna be. Now if I tell you that you need to break me down, get into your life and to you alone. So rock me twice. You think that you can bear it. ಮೋನರ Don't tease me up lately. And it will look better. ಮೋನರ ಮೋನರ ಮೋಹನ್ ಸಿರ್ಲಾಲ್ ಅಗ್ಗ ಜಗ್ಗಾಟ ಫೈನಲ್ You think that you can bear it. Don't tease me up lately. ಸಚಿನ್ ಓ ಸಚಿನ್ ಅಗ್ಗ ಜಗ್ಗಾಟ ಫೈನಲ್ ಫೈನಲ್ ಅದೇ ಸೆಮಿಫೈನಲ್ ಪಂದ್ಯ ನಡುತ್ತೊಂದು ವಿಶ್ವಮಂಗಲ ಬಿ ಅಂಜನೆ KFC ತಂಡದ ನಡುಟು ವಿದ್ಯಾರತ್ನ ಬ್ಲಾಂಕ್ ಬ್ಯಾಂಕ್
ಪುರುಷರ ವಿಭಾಗದ ಅಗ್ಗಜಗ್ಗಾಟ ಪಂದ್ಯಾಟ ನಡೆದೆರಡು ಅಗ್ಗಜಗ್ಗಾಟಕ್ಕೆ ಪುದರ ಕೊಡ್ತಿದ್ದ ಪೂರ ತಯಾರಾದ ಕಂಡವರು ಪಂದ್ಯಾಟದ ಎಲ್ಲೇ ಬದಲಾವಣೆ ಅಗ್ಗಜಗ್ಗಾಟ ಚೂರು ಪೊರ್ತಾದ ಶುರು ಹಾಕೊಂಡು ಇತ್ತ ಪುರುಷರ್ನ ವಾಲಿಬಾಲ್ ಪಂದ್ಯಾಟ ನಡೆಪೆರಂಡು ದಯಮಂತದ ಪುದರ್ ಕೊಡ್ತಿನಕಲ್ ದಯಮಂತದ ತಯಾರಾದ ಕಂಡೋಗ ಬರಡು ವಿಶ್ವಮಂಗಳ KFC ಅದು ಓವಿನ ಕ್ರಿಕೆಟ್ ವಿದ್ಯಾರತ್ನಲ ಟ್ರಿಕ್ಸ್ ಬಾಯ್ಸ್ ವಿದ್ಯಾರತ್ನ ಟ್ರಿಕ್ಸ್ ಬಾಯ್ಸ್ ಸುರುತನ ಪಕ್ಕದನ ಬ್ಲ್ಯಾಕ್ ಪ್ಯಾಂಥರ್ಸ್ ವಾಲಿಬಾಲ್ದ 7ನೇ ಪಂದ್ಯ ಸೆಮಿಫೈನಲ್ ಪಂದ್ಯ ನಡೆತೊಂದು ವಿಶ್ವಮಂಗಲ ಬಿ ಬೊಕ್ಕ KFC ತಂಡದ ನಡುಟು ಅಂಚನೆ ಪುರುಷರ ಮಲ್ಲಕ್ಕನ ವಾಲಿಬಾಲ್ ಪಂದ್ಯಾಟ ನಡೆಪೆರಂಡು ಸುರುತ ಪಂದ್ಯಾಟ ನಡೆಪೆರಂಡು ವೀರಕೇಸರಿ ಎ ಬೊಕ್ಕ ಅಸ್ಸೇಗೋಲಿ ಫ್ರೆಂಡ್ಸ್ ತಂಡದ ನಡುಟು ವೀರಕೇಸರಿ ಎ ಬೊಕ್ಕ ಅಸ್ಸೇಗೋಲಿ ಫ್ರೆಂಡ್ಸ್ ತಂಡದ ನಡುಟು ಪುರುಷರ್ನ ಸುರುತ ವಾಲಿಬಾಲ್ ಪಂದ್ಯಾಟ ನಡೆಪೆರಂಡು ವೇದಿಕೆದ ಎಡತ ಮರಗಿಲ್ದ ಅಂಕನಡೆ ಅಲ್ಪ ವಿಶ್ವಮಂಗಲ KFC ದಿನೇಶ್ KFC ಅಂಚನೆ ಪುರುಷರ ವಾಲಿಬಾಲ್ ಪಂದ್ಯ ನಡೆದೆರಡು ವೀರಕೇಸರಿ ಎ ಬೊಕ್ಕ ಅಸ್ಸಗೋಲಿ ಈ ತಂಡದ ಪೂರ ಸದಸ್ಯರ ತಂಡದ ತಯಾರಾಗಿರುವುದು ಪ್ರಥಮ ಪಂದ್ಯ ನಡೆಪೆರಂಡು ವೀರಕೇಸರಿ ಎ ಬೊಕ್ಕ ಅಸ್ಸಗೋಲಿ ಕಂಡೋಡಜಿ ದಿನತ ಈ ಲೇಸಿಡ್ ನಮ್ಮೊಟ್ಟಿಗಿಲ್ಲರೆ ಮಂಜುರೈ ಬೇರೆ ನಾಟಕ ರಂಗಡ್ ಅಂಜನೆ ಚಲನಚಿತ್ರ ರಂಗೋಡ್ಲ ಲಿಲಿಪಾಲೆ ಪನ್ಪಿನ ಕಾರ್ಯಕ್ರಮಡು ಮಕ್ಕಳು ತೋಜಿದ ಬೈದಿನಕಲು ಇನಿ ಚಿತ್ರರಂಗಡು ನಟನೆ ಮಾಡ್ಕೊಂಡು ಎತ್ತಿದ್ದಾರೆ ಬೇರೆ ಈ ಕಾರ್ಯಕ್ರಮ ಎಂಕಲು ಮೋಕೆಡೆದುಕೊಂದಿಲ್ಲ ಅಂಚನೆ ಮೇರೆಗೆ ಶಾಲ್ ಪಾರ್ದು ಮಾನದಿಗೆ ಮಲ್ಪಡೊಂದು ನಮ್ಮ ಅಧ್ಯಕ್ಷರನ್ನ ಸನತ್ರ ಎಂಬೇಡಿಕೆ ಅನ್ನೋದಿಲ್ಲ ನಮ್ಮ ಈ ಲೇಸಿನ ಉದ್ದೇಶಿಸದೆ ರಡ್ಡು ಪಾತೆರ ಮಂಜುರ ಎಂಬೇರೆಡು ಮಾತೆರೆಗ್ಲ ನಮಸ್ಕಾರ ಮಾತೆರ್ಲ ಕೆಸರಡು ಗೊಬ್ಬೊಂದುಲ್ಲರು ಐತ ನಡುಟಿ ಅನ್ ಪಾತೆರ್ನ ನಾನೆಲ್ಲ ಕೇನ ಯಾರು ಅಡಲ ಪಾತೆರುಡು ಐನಂಜಿನ ನಮ್ಮ ಧರ್ಮ ಬತ್ತಿ ಬೊಕ್ಕ ಅಂಚ ಅದು ಕೇನ್ ನಕಲೆಗೆ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತೊಂದು ಕೇನಂದ ನಕಲ್ ನಾನು ಪಾತೆರ್ ದಾಯಿ ಬೊಕ್ಕ ಪೋದಿನಿ ಪುರ್ಸೋತುಡು ಕೇನ್ ಲೆಕ್ಕ ಆರ್ ದಾದ ಬಂಡೇರನೆ ಅಂಚ ಅಕ್ಕೆ ನಕಲ್ ಪೊಂಜ ನಕಲ್ ಬರೋಲ್ ಮಿತ್ತು ಗುಲೊಂದೇರು ಆ ಸೈಡ್ ಗುಲೊಂದೇರು ಅಕ್ಲೊಂಜಿ ನಮ್ಮ ಶಕ್ತಿಲು ಅಂಚ ಅದು ಆ ಶಕ್ತಿ ಬರಿಟು ಗುಲ್ಲುದು ನಮಕ್ ತೋಜೊಂದು ಇಜ್ಜಿ ಹಣಲ ಆ ಶಕ್ತಿ ಲವಲುಲ್ಲ ಅದು ಇಂಚಿನೊಂಜಿ ಏರಿಯಾಡ್ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಒಂದು ಸುರುಕೆ ಆವಡಿತು ಮರಿಯಾಲಡ್ ಬರ್ಸಾಡ್ ಮಂತನ ಬಾರಿ ಖುಷಿ ಆಪುಂಡು ಗೊಬ್ಬರ ಪುರ ಒಂದು ಮೂಲೆ ಉಂಡ ಅಂಚಾದ ನೀರ್ದ ವ್ಯವಸ್ಥೆ ಪುರ ಉಂಡು ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ಮೊಕಲ್ನ ಬಾರಿ ಪೊರ್ಲು ಕಂಟದ ಒಂಜಿ ಕಾರ್ಯಕ್ರಮಗ್ ಲೋಯ್ತೇರು ಪಂದಿತೇರು ಬರೋಡೆ ಬತ್ತು ಜಿನಿಂದ ಬತ್ತದ ಕುಡ್ಲ ಬತ್ತ ಹಾಕುದ್ವಿ ಆ ನಮ್ಮನೆ ಫೋನ್ ಮಲ್ತದೆ
ಅಂಚ ಇಡೆ ಬತ್ತದ ಬಾರಿ ಖುಷಿ ಆಂಡ್ ಇಂಚಿನ ಪುರ ಒಂಜಿ ಗ್ರಾಮೀಣ ಮಟ್ಟ ಹಳ್ಳಿ ಪ್ರದೇಶ ಇಂಚಿನ ಕಾರ್ಯಕ್ರಮ ಪುರ ತುಯ್ಯರ ತಿಕ್ಕೊಂಡು ನಮ್ಮ ಸಿಟಿ ಇಟ್ಟದಕ್ಲೆ ಪುರ ಸಿಟಿ ತ ಜೋಕ್ಲೆ ಪುರ ಇತ್ತೆ ಇಂಚಿನ ಕಾರ್ಯಕ್ರಮ ಪುರ ತುಯ್ಯರ ತಿಕ್ಕುಜಿ ದಯಂದ ಪಂಡ ಅವಳು ಪೂರ ಪೋದು ಕೆಸರ್ ಮೀನಿ ಮಲ್ತಂದಾಂಡ ಎದುರ್ದ ಫ್ಲಾಟ್ ದಕ್ಲೆ ಬತ್ತ ಹಾಕಿರು ಆಪುಜಿ ಅವಳು ಕೆಸರ್ ಮನ್ಪೇರು ಕೆಸರ್ ಒಂಜಿ ದಿನ ಪುರ ಮನ್ಪೇರು ಆಪುಜಿ ಅವಳು ಕೆಸರ್ ಬಿಡ್ಲಿ ಒಂಜಿ ಚೂರು ಧೂಳು ಬೋಂಡು ಅಣ್ಣನೇ ನೆರ್ಪೇರು ಅಣ್ಣ ಈ ಕೆಸರಡು ಗೊಬ್ಬು ನೆರ್ದವರ ನಮಕ್ ರೋಗ ನಿರೋಧಕ ಶಕ್ತಿ ನಮ್ಮ ಜೀವ ಗುಪ್ಪುಂಡು ಬೊಕ್ಕ ಈ ಎಂಜಿನಲ್ಲ ಎಂಜಿನ ಚರ್ಮಗ ಪುರ ದಾಂಡ ಬಾರಿ ಎಡ್ಡೆಗೆ ಇತ್ತೆದ ಜೋಕ್ಲೇನ್ ತುಲೆಗೆ ಒಂಜಿ ಶೀತ ಅಣ್ಣಂದಾಂಡ ರಪ್ಪ ಡಾಕ್ಟರ್ ಅಡೆಲೆ ತೊಂಬೋಡು ಒಂಜಿ ಆಕ್ಸಿ ಬಂಡ್ರೆ ಇಜ್ಜಿ ರಪಕ್ಕ ಬೆರುಲ್ಲೇರ ಅಡೆಲೆ ತೊಂಬೋಲೆ ಅವೇ ದುಮ್ಮು ಪುರ ಜೋಕುಲು ಪುರ ಆ ಕೆಸರಡು ಗೊಬ್ಬುದು ಪುರ ಅದಕ್ಕೆ ಇರೇ ಗೊತ್ತುಪ್ಪು ಏನಾರ್ದೆಡ್ಡೆ ಪಂಡ ಹೆಂಗ್ ಮತ್ ಮ್ಯಾತಿಜೆ ಅಂದು ಅಂತೂದು ಅಂಚ ಪುರ ಜೋಕ್ಲೇನ್ ಬರಲೆ ತೊಂದ್ಬೋದು ಜೋಕುಲು ಜಾಲ್ಗೆ ಜಪ್ಪೆರೆ ಜಿತ್ತೆ ಧೂಳಾಪುಣ ಒಂದು ಅಣ್ಣ ದುಂಬು ದಾಲೆಜ್ಜಿ ದುಂಬು ಉಲೈ ಬರ್ರೆಜ್ಜಿ ಪೂರ ಕೆಸರಡೆ ಬಿದೈಡೆ ಅಂಚ ಅಪಗ ಆರೋಗ್ಯ ಜಾಸ್ತಿ ಇತ್ತನ ಆರೋಗ್ಯವಂತೇರಿ ಇತ್ತೆ ದಾಲೆಜ್ಜಿ ಇತ್ತೆ ಒಂಜಿ ಮುಪ್ಪೊಡೆ ಶುರು ಆಪುಂಡು ಸಾಧಾರಣ ಇತ್ತೆ ಇತ್ತೆ ಫಾಸ್ಟ್ ಫುಡ್ ತಿನ್ಪುಲ ಫಾಸ್ಟ್ ಪೋಪುಲ ಫಾಸ್ಟ್ ಅಡೆ ಆಯ್ತಾನೆ ಬೊಕ್ಕ ಇತ್ತೆ ಮುಪ್ಪೊಡೆ ಶುರು ಆಪುಂಡು ಮುಪ್ಪೊಡು ಪಂಡ ಸಾಧಾರಣ ಅಜಿಪಾನಾಗ ಒಂಜಿ ಅಂದಾಜು ಆಪುಂಡು ಬೊಕ್ಕ ಸ್ವಲ್ಪ ಮುಟ್ಟ ಬಾರಿ ಬಂಗ ಅಂಚ ಅಡೆ ಮುಟ್ಟ ಆತಂಡು ಇತ್ತೆದ ಪರಿಸ್ಥಿತಿ ಇದೇ ಪಂಡ ಪೂರ ಗೊಬ್ಬು ನೆಟ್ ಅಂಡಲ ಒಂಜಿ ಕೆಸರಡು ಉಂಟು ಆ ನಾಲ್ ಜವನಿಯರು ತೂವೊಂದುಲ್ಲಾರತ್ತ ಹೆಂಗ ಖುಷಿ ಆಂಡ್ರೆ ಗೊಬ್ಬುನ ಮುಡ್ತಾಂಡ ಅಂದು ಅಂಚ ಅದು ಮುಲುಪು ನಂಚಿತಿ ಅಣ್ಣನಕಲು ಅಕ್ಕನಕಲು ಅಜ್ಜ ಅಜ್ಜಿನಕಲು ಆಮೆ ತೆಲದಕ್ಲು ಈಮೆ ತೆಲದಕ್ಲು ಬರಿ ತೆಲದಕ್ಲು ನಡು ತೆಲದಕ್ಲು ಒಣಸಾಯನಕ್ಲು ಒಣಸಾಯರಪ್ಪನಕ್ಲು ತೋರದಕ್ಲು ಸಪುರದಕ್ಲು ಉದ್ದದಕ್ಲು ಕುದ್ಯದಕ್ಲೆ ಮಾತೆರೆಗಳ ಸೊಲ್ಮೇಲೆ ಸಂದಾಯಿತ ಮಂತೊಂದುಲ್ಲೆ ನಿಂತಿರೋ ನಿಪುಣರೇ ಕುಳಿತಿರೋ ಕುಶಲರೇ ಅತ್ತೈತ ಚಲಿಸುತ್ತಿರೋ ಮಾನ್ಯರ ಮಹಿಳೆಯರೇ ಇದು ಬಹಳ ಅದ್ಭುತವಾದಂತ ಕಾರ್ಯಕ್ರಮ ಈಗಲೇ ಮಾತೆರೆಗಳ ದೇವರ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊಡದು ಕಾಪಾಡೋದು ಬರ್ಪುನಂಜಿನ ಕಷ್ಟ ನಷ್ಟಲು ದೂರ ಆದ ಜೀವನದ ಉನ್ನತ ಶ್ರೇಯಸ್ಸು ಅಭಿವೃದ್ಧಿ ದಿಕ್ಕಡೆ ಪಂಡದು ಯಾನು ದೇವರ ಪ್ರಾರ್ಥನೆ ಮಲ್ತೊಂದು ಈತ ಬರ್ತೆ ಹಿಂಗೆ ಪಾತೆರ ಅವಕಾಶ ಮಲ್ತುಕೋರ್ನಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಂತೊಂದುಲ್ಲೆ ಅಂಜನೆ ಏನೋ ಒಂಜಿ ಜವನಿಯರು ಕೈ ಚಪ್ಪಳೆ ಬೊಟ್ಟೆ ಇರ್ದವರು ಒಂಜಿ ಎಕ್ಕಸಕ್ಕ ಸಿನಿಮಾದ ಒಂಜಿ ಡೈಲಾಗ್ ಬಯ್ಯದ ಪೊರ್ತುಗು ಪಂಡ ಬಾರಿ ಖುಷಿ ಆಪುಂಡು ಆ ಡೈಲಾಗ್ನ ಪಂಡದು ಯಾನ್ ಏನಪ್ಪ ತೆರಗ ಚುಕ್ಕಿ ದೀಪ ಉಂಟಾಲಿ ಮಾನವೇರೆ ನಮ ಏಪಲ ಗಂಗಸರ ಪರ್ನಗ ಐಕ್ ನೀರು ಸೋಡಾ ಮಿಕ್ಸ್ ಮನ್ಪೆರೆ ಬಲ್ಲಿಗೆ ಒಂಜಿ ವೇಳೆ ನೀರು ಸೋಡಾ ಮಿಕ್ಸ್ ಮಂತಂದಾಂಡ ನಮ್ಮ ಲಿವರ್ ಗುರಿ ಉಂಡುಗೆ ಅಲ್ಲೇ ಪೊಂಜೋಗಲ್ ಬನ್ನಿ ಅವಗೆ ಮಾನವರೇ ನಮ್ಮ ಏಪಲ ಗಂಗಸರ ಪರ್ನಗ ಐಕ್ ಐಸಬಾರ್ದು ಗಂಗಸರ ಪರುಡಿಗೆ ಐಸಬಾರ್ದು ಗಂಗಸರ ಪರಿಯಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡುಗೆ ಫ್ರಿಜ್ ಹಿಡ್ದಿನ ಬಂಗುಡದ ಲೆಕ್ಕ ಧೂಮಪಾನ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ದಯಮಲ್ತ್ ಪರ್ರೆ ಬಲ್ಲಿ ಗಂಗಸರ ನಮ್ಮನ ಮೇಲಾನೆ ಕೇರ್ಪುಂಡವು ಅಂಚಾದ ದಯಮಲ್ತ್ ಪರಡೆ ಜವನ್ಯರೆ ಪರ್ಪುನವು ಪಂಡ ಹೆಂಗ್ ಕಾಪು ಜವು ಅಂಚಾದ ಪರಡೆ ಅಂಚ ಧರ್ಮವತಿ ಕಂಡ ಬಿಡೋಡ್ಚಿ ಕಾಸು ಕೊಡ್ದು ಮಾತ್ರ ಪರ್ಣ ನಮಕ್ ಮಂಡೆಚ್ಚ ಲಿವರ್ ಬೋಪು ನಾವು ಬೋಪು ಧರ್ಮದಾಂಡ ಪರುಲಿ ಅವೇ ಅವು ಈತ ಬರ್ತು ಬಾರಿ ಪೊರ್ಲ ಗಂಟದ ಕಾರ್ಯಕ್ರಮ ಏನೆಲ್ಲ ಭಾಗಿಯಾದ ಇಡೇ ಬತ್ತದ ಮಸ್ತ್ ಸಂತೋಷ ಅಂಡ್ ಖುಷಿ ಅಂಡ್ ಇಂಚಿನ ಕಾರ್ಯಕ್ರಮ ನಿರಂತರವಾದ ನಡಪಾಡು ಇತ್ತ 25ನೇ ವರ್ಷದತೆ 25ನೇ ವರ್ಷ ಮಾತ್ರ ಒಂದು 100 ವರ್ಷ ಆವಡ್ 150 ವರ್ಷ ಆವಡ್ 150ನೇ ವರ್ಷ ಕಾರ್ಯಕ್ರಮಕ್ಕೆ ಎಲ್ಲನೇ ಗೆಸ್ಟ್ ಆದ ಲೆಪ್ಪುಲೆ ಹಂಗೆ ಬಾಕಿ ದಾಖಲು ಬರ್ಪೇರ ಧೈರ್ಯ ಇಜ್ಜಾಕಲ್ನ ಎನ್ನೋ ಅಂತ ತೊಂದರೆ ಇಜ್ಜಿ ಲೆಪ್ಪುಲೆ ಇಂಚಿನ ಕಾರ್ಯಕ್ರಮ ಆವಡ್ ಪೊಂಜನಕಲ್ ನನಲಾತ್ ಲಾಗಿಲೆ ಕೆಸರ್ಗೆ ದಾಲ ಮಿತ್ತುಕುಲ್ಲೋಡ್ ಚೇಪಲ ತಿಕ್ಕುಜಿ ಇಂಚಿನ ಪುರ ಯೋಗ ಭಾಗ್ಯ ಕೆಸರಡ್ ಗೊಬ್ಬುಲೆ ಪನ್ಮನ ಪಾತೆರದ ಒಟ್ಟುಗು ಈತ ಬರ್ತು ಪಾತೆರ ಅವಕಾಶ ಮಂತ ಕೊರ್ನೇಕೆ ಸೊಲ್ಮೇಲಿನ ಸಂದಾಯಿತ ಮಂತಂದಲೆ ಸರ್ವೇ ಜನ ಸುಖಿನೋಭವಂತು ನಮ್ಮನ್ನು ಉದ್ದೇಶಿಸಿದೆ ಪರ್ಲ ಗಂಟದ ಬಾತೆರ ನಂಚಿನ ಮಂಜುರೈ ಖ್ಯಾತ ನಿರೂಪಕರಿ ಇದ್ದ ಕೆಲವೊಂಜಿ ವಿಜೇತರಿಗೆ ಬಹುಮಾನನೆ ಅರ್ನ ಕೈಯಾರ ವಿತರಣೆ ಮನ್ಪೋಡು ಬಂಡದೆ ವಿನಂತಿ ಬಂತಂದಲ್ಲ ಹಗ್ಗ ಜಗ್ಗಾಟದ ಸುರುತ ಇನಾಮನ್ನು ಪಡೆಯೊಂದೇರು ಹಸೇಗೋಲ್ದ ಮಹಿಳಾ ತಂಡ ಮಗು ದಯಮಲ್ತದೆ ವೇದಿಕೆ ಬರೋದಿಲ್ಲ ಹಗ್ಗ ಜಗ್ಗಾಟದ ದ್ವಿತೀಯ ಬಹುಮಾನ ರಡ್ನೆ ಇನಾಮು ಹಗ್ಗ ಜಗ್ಗಾಟದ ರಡ್ನೆ ಇನಾಮು ಕಕ್ಕಮಜಲ್ದ ತಂಡ ದಯಮಲ್ತ ವೇದಿಕೆ ತಡೆ ಬರೋಡು ಅಂಜನಲ್ಪ ಪಿರಂಜಿ ಸೂಚನೆ ವಾಲಿಬಾಲ್ ಗೊಬ್ಬರ ಪುರುಷರ ತಂಡ ಬಲ್ಲ ವೈಪುನಟ್ಟು ರಡ್ಡನಿ ನಾವು ಪಡೆ ನಂಚಿನ ಕಕ್ಕೆ ಮಜಲ್ದ ಪೊಂಜನಕಲ ತಂಡ ಯಾನು ಪನ್ಪುನಕ್ಕೆ ಏನೊಂದುಂಡದೆ ಕಕ್ಕೆ ಮಜಲ್ದ ಮಹಿಳೆಯರನ ತಂಡ ಹಗ್ಗ ಜಗ್ಗಾಟ ರಡ್ನೆ ಇನಾಮನ್ನು ಪಡೆ ಒಂದುಂಡು ಅಂಚನೆ
ಮಹಿಳೆಯರ ವಿಭಾಗ ರಿಲೇ ನಡೆಯುತ್ತದೆ. ರಡ್ಡು ಜನದ ತಂಡ ಐಟ್ ಸುರುತೈನ ಮನೆಗೆ ಎಂದಿದ್ದಾರೆ. ನಮೃತ ಬಕ ನಿಶಾ ಪ್ರಕೃತಿ ಬಕ ಭವ್ಯ. ಅಂಜನೆ ಪುರುಷರ ವಿಭಾಗ ರಿಲೇ ಆತನ ರಡ್ಡು ಜನ. ಪುರುಷರ ವಿಭಾಗ ರಿಲೇ ರಡ್ಡು ಜನದ ತಂಡ ಐಟ್ ಸುರುತೈನ ಮನೆ ಪಡೆ ಒಂದೇರು ಯಜ್ಞೇಶ್ ಬಕ ಅಭಿಷೇಕ್. ಉಲ್ಲರ ಮುಲ್ಪ ಯಜ್ಞೇಶ್ ಬಕ ಅಭಿಷೇಕ್. ರಡ್ನೈನ ಮನೆ ಪಡೆ ಒಂದೇರು ಭವಿಷ್ ಬಕ ಕೋಟ್ರೇಶ್. ಪುರುಷರ ವಿಭಾಗದ ರಿಲೇ ರಡ್ಡು ಜನದ ತಂಡ ಸುರುತೈನಾಮ ಯಜ್ಞೇಶ್ ಬಕ ಅಭಿಷೇಕ್. ಉಲ್ಲೇರ ವಾಲಿಬಾಲ್ ಪಂದ್ಯಾಟ ನಡೆಪೆರಡು ಪುರುಷರ ವಿಭಾಗದ ಮೋಹನ್ ಶಿರ್ಲಾಲ್. ಪುರುಷರ ವಿಭಾಗ ರಿಲೇ ರಡ್ಡು ಜನದ ತಂಡ ಸುರುತೈನಾಮ ಯಜ್ಞೇಶ್ ಬಕ ಅಭಿಷೇಕ್. ಸುರುತೈನಾಮ ಪಡೆ ಒಂದೇರು ಯಜ್ಞೇಶ್ ಬಕ ಅಭಿಷೇಕ್. ರಡ್ಡನಿ ನಾಮ ಭವಿಷ್ ಬಕ ಕೋಟ್ರೇಶ್. ವೀರಕೇಸರಿ ಬೊಕ್ಕ ಸೇಗುಳಿ ಫ್ರೆಂಡ್ಸ್ ತಕ್ಲದೆ ಇದು ಬರುತ್ತದೆ ಟಾಸ್ ಮೇಲೆ ಟಾಸ್ ವಾಲಿಬಾಲ್ ದಡೆ ವೀರಕೇಸರಿ ಸೇಗುಳಿ ಫ್ರೆಂಡ್ಸ್ ಸೇಗುಳಿ ಫ್ರೆಂಡ್ಸ್ ದಯಮಂತದ ಟಾಸ್ ದಡೆ ಬರುಡು. ಪುರುಷರ ವಿಭಾಗದ 25 ಒಂಜಿ ಸೆಟ್ ಮೂಲೆ ಪಡ್ಕಣ ಬಲಿ ಕ್ಯಾಪ್ಟನ್ ಇಡಬಲಿ ಕ್ಯಾಪ್ಟನ್ ಇಡಬಲಿ ಕ್ಯಾಪ್ಟನ್ ಮೇಲೆ ಕ್ಯಾಪ್ಟನ್ ಟಾಸ್ ಮಾಡಿ ಪ್ರಾಥಮಿಕ ವಿಭಾಗ ಜೋಕುಲ್ನ ಪಾಲವೈಪುನ ಗೊಬ್ಬಾತನ ಕಾಂಡ ಪಾಲವೈಪುನಟ್ಟು ಸುರುತೈನ ಪಡೆ ಒಂದೇರು. ಪ್ರಾಥಮಿಕ ವಿಭಾಗ ಋತ್ವಿಕ್ ಬಕ ಸಾತ್ವಿಕ್. ಜೋಕುಲ್ನ ಫೈನಲ್ ಹೈಸ್ಕೂಲ್ ವಿಭಾಗದ ಜೋಕುಲ್ನ ಫೈನಲ್ ನಡೆಪೆರಂಡು KFC ಬಕ್ಕ ವಿದ್ಯಾರತ್ನ ಬ್ಲಾಂಕ್ ಪ್ಯಾಂಥರ್ಸ್ ತಂಡದ ನಡುಟು ನೋಡಿ ಮಕ್ಕಳು ತಕ್ಷಣಲ್ಲೇ ಹಾಜರಾಗಬೇಕು ಫೈನಲ್ಗಾಗಿ. ವೇದಿಕೆದ ಬಲತ ಮಾರ್ಗಲ್ ನಡೆಪೆರಂಡು ಅಲ್ಪ ದಿವಾಕರನ್ನ ಕಾತೊಂದಿಲ್ಲೇರು. ದ್ವಿತೀಯ ಉಜ್ವಲ್ ಬಕ್ಕ ದಿ ವಿಭಾಗ ಸುರುತೈನ ಪಡೆಯೊಂದಿಲ್ಲ ಸುಧೀಕ್ಷಾ ಮಕ್ಕ ಆರ್ಯನ್. ಮೂರು ಕಾಲ್ನ ಓಟ ಮೂಜಿ ಕಾರ್ಡ್ ಬಲಿಪುನ ಗೊಬ್ಬ ಆದಿತ್ತನೆ ಹೈಸ್ಕೂಲ್ ವಿಭಾಗ ಐಟೆ ಆಂಜೋಕಲ್ನೆಟ್ ಸುರುತೈನಾಮ ನಯನ್ ಬೊಕ್ಕ ಈಶಾನ್ ಮಕ್ಕಳು ಪಡೆ ಒಂದರು ಉಲ್ಲೇರ. ಕಾಂಡ ನಡತಿನಂಚಿನ ಗೊಬ್ಬುಡು ಪ್ರಾಥಮಿಕ ವಿಭಾಗ ಬಾಲ್ಪಾತ್ ಇನ್ನಿತ ಕಂಡೊಂಜಿ ದಿನತ ಲೇಸ್ಡ್ ನಮ್ಮೊಟ್ಟಿಗೆ ಬತ್ತು ಸೇರಿದೇರು ರವೀಂದ್ರ ಶೆಟ್ಟಿ ಉಳಿದಟ್ಟು ಬೇರೆ ನಮ್ಮನ್ನ ಕೈತಾಲ್ದ ದೇರ್ಲಕಟ್ಟೆದ ವಿದ್ಯಾರತ್ನ ಶಾಲೆದ ಅಧ್ಯಕ್ಷರು ಅವೇತು ಸಮಾಜಮುಖಿ ಕಾರ್ಯಾಲಯ ಮಲ್ತು ತೋಜೈನಾರು. ಇನಿ ನಮ್ಮೊಟ್ಟಿಗೂ ನಮ್ಮ ಅಂಚನೆ ನಮ್ಮೊಟ್ಟಿಗೂ ನನೋರಿ ದಯಪಂಡ ಎಕಡೆ ಮಂಜುರೈನ ವಿಷಯ ಪಾತಿರ್ನಾಗ ಖ್ಯಾತ ನಿರೂಪಕರು ಬಂಡ ಅಂಚನೆ ಮುಲ್ಪ ದೇರ್ಲಕಟ್ಟೆ ನಮ್ಮ ಈಮೇತ ಬಾಗಡೆ ಒಂದು ಖ್ಯಾತ ನಿರೂಪಕರಿಂದ ಬಂಡ ಅವು ಬಾ ನಮ್ಮ ಭಾಸ್ಕರನ್ನೇ ಮಂಜಿನಾಡಿದ ಅರ್ರ ಪೂರ್ ಜನಕ್ಕೆಲ್ಲ ಗೊತ್ತು ಪೇಪರ್ ಪೂರ್ ಜನ ಓದುದು ಪೇರು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಂಚಿನ 30 ವರ್ಷದ ಪ್ರಯತ್ನಡು ಎಡೆಡ್ಡೆ ಸಮಾಜ ಮುಖಿ ಕೆಲಸ ಕಾರ್ಯಗಳನ್ನು ಮಲ್ತೊಂದು ಈ ಸರ್ತಿದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಈ ಕಾರ್ಯಕ್ರಮಕ್ಕೂ ಎತ್ಕೊಂಡು ಅಂಚನೆ ಶೇಖರ್ ಗೊಪ್ಪಲ ನಾ ಪಂಚಾಯತ್ ಸದಸ್ಯರು ಕೋನಾಜದ ಬೆರಲುಲ್ಲೇರು ಮೇರೆಗೆ ಇನ್ನಿತ ಈ ಲೇಸದ ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಬಂದಿಲ್ಲ ಅಂಚನೆ ನನೂರಿ ಬಿನ್ನೆ ನಮ್ಮ ರೇಣ ಭಾಸ್ಕರನ್ನೇ ಮೇರೆಗಲ ಬಚ್ಚರ ಬಜ್ಜೆ ಕೊಡ್ದು ಮಾನಾದಿಗೆ ಮಲ್ಪಡು ಭಾಸ್ಕರನ್ನ ಅರೆ ಇನ್ನಿತ ಬಯ್ಯದ ಕಾರ್ಯಕ್ರಮ ನಿರೂಪಣೆ ಭಾಸ್ಕರನ್ ಮಂತೊಂದಿಲ್ಲೇರೆ ಅಂಚನೆ ನಮ್ಮ ರಾಯನಂಚಿನ ರವೀಂದ್ರ ಶೆಟ್ರು ನಮ್ಮೊಟ್ಟುಗುಲ್ಲೇರು ಅರೆಲ್ಲ ಬಚ್ಚಿರ ನಮ್ಮ ಪ್ರೀಚಿತ ಕರೆಗೆ ಕೊಡ್ತು ನಮ್ಮ ಇನ್ನಿತ ಕೇಸರೊಂಜಿ ದಿನದ ಮಲ್ಲ ಬೆನ್ನಿನ ಸಾಲಿಗೆ ನಮ್ಮೊಟ್ಟಿಗುಲ್ಲೇರೆ ಶ್ರೀ
ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆ ನಮ್ಮನ್ನು ಉದ್ದೇಶಿಸಿದ ಒಂದು ಎರಡು ಪಾತ್ರೆ ವಿನಂತಿ ಮತ್ತೊಂದಿಲ್ಲ. ಭಾರಿ ಶೋಕದ ಒಂದು ಕಾರ್ಯಕ್ರಮನೇ ನಮ್ಮ ಶ್ರೀ ಜೈ ಶ್ರೀರಾಮ್ ಫ್ರೆಂಡ್ಸ್ ಸರ್ಕಲ್ ಕಕ್ಕೆಮಜಲು ರಾಮನಗರ ಮುಲ್ಪದ ಮಾತೆಲ್ಲ ಸೇರೊಂದು ರಜತ ಮಹೋತ್ಸವದ 5ನೇ ಸರಣಿ ಕಾರ್ಯಕ್ರಮ ಕಂಡೊಡೊಂಜಿ ದಿನ ಪಂಪಿನ ಒಂಜಿ ಸ್ಪರ್ಧಾಕೂಟನೆ ಆಯೋಜನೆ ಮಲ್ದೇರು ತೂನಗನೆ ಬಾರಿ ಶೋಕ ಎಂಚಿತ್ತಿನ ವ್ಯವಸ್ಥೆಲೇನೆ ನಮ್ಮ ಅವಲವಳು ಇತ್ತೆ ಸಂಘ ಸಂಸ್ಥೆಲು ಬೇತೆ ಬೇತೆ ಸಂಘಟನೆಲು ಮಂತದ ಪುಣಂಚಿನ ನಮ್ಮ ತೂಪ ಇನಿ ನಮ್ಮ ವೇದಿಕೆಡೆ ಮಸ್ತ್ ಜನ ಬಿನ್ನೇರಿ ಕಾನೆಡ್ದು ಇತ್ತೆ ಮುಟ್ಟ ಮಸ್ತ್ ಜನ ಬಿನ್ನೇರಿ ಬತ್ತದ ಪೋಯರ್ ತೋಜೋಡು ಇತ್ತೆ ಮಂಜುರೈ ಮೂಲೂರು ನಮ್ಮೊಟ್ಟಿಗೆ ಉಳ್ಳೇರು ಯಾಪಲ ನಮ್ಮ ಟಿವಿಡಿ ನಮ್ಮ ಚರ್ಚೆ ಮಾಡ್ಕೊಂಡು ತೂಪ ಜಡ್ಡೆ ಕಲಾವಿದೆ ಎಂಚಿತ್ತಿನ ಮಸ್ತು ಜನ ಕಲಾವಿದರು ನಮ್ಮ ದುಂಬುಳ್ಳೇರು ಅಂಚನೆ ವೇದಿಕೆಡು ಈ ಭಾಗದ ಮಸ್ತು ಯುವ ನಾಯಕರನಕಲು ವೇದಿಕೆಡು ಅಕ್ಲೆಗಳ ಮಾತೆರೆಗಳ ಗೌರವ ನಮನ ಸಲ್ಲಿಸ ಒಂದು ವೇದಿಕೆದ ಆಸುಪಾಸುಡು ಮಸ್ತು ಜನ ಈ ಭಾಗ ಈ ಗ್ರಾಮದ ಸಜ್ಜನ ಬಂಧುರು ಮತ್ತು ಸೇರೊಂದು ಈ ಒಂಜಿ ಕೆಸರಡೊಂಜಿ ದಿನದ ಕಾರ್ಯಕ್ರಮನ ಭಾರಿ ಆತುರಡು ತೂಪು ನಲ್ಪ ಮಗ್ನರಾತೀರ್ ನಮ್ಮ ದುಮ್ಮಪುರ ನಮ್ಮ ಹಿರಿಯಕುಲು ಆ ರೀತಿಯಿಂದ ಬಂದಾಗ ನಂಗೆ ಬಾರಿ ಆಶ್ಚರ್ಯ ಇನಿ ನಮ್ಮ ಬೊಲ್ದು ಬಾಡ್ದು ಬಂದಾಗ ಒಂಜಿ ಬೊಟ್ಟ ಕೆಸರಟ್ಟನದ ಮೈಲಿಂದ ಖಂಡಿತವಾದಲು ಎಂಕ್ ಬಹಳ ಖುಷಿ ಯಾನೆ ಎಲ್ಲ ಅಂಚೆನೆ ಈ ಕೆಸರದ ಕನ್ನಡ ಎಂಗ್ಲಿ ಪುನಗ ಮಸ್ತ್ ಸರಿ ಎಂಕ್ಲಿಗೆ ಕಂಡಗ ಜಪ್ಪರೆ ಅವು ಮಸ್ತ್ ಅವಕಾಶ ಸಿಗದೆ ನಂಗೆ ಆಂಡ ಇತ್ತದ ಜೋಕ್ಲಿಗೆ ದಾನೆಂದು ಬಂದಾಗ ಈ ವರ್ಷೋಡರ ಆತನ ಓಲಾಡಲ ಈ ರೀತಿ ಸಂಘ ಸಂಸ್ಥೆಯಲ್ಲಿ ಮನ್ಪುನ ಕಾರ್ಯಕ್ರಮ ಬೋದು ಕೆಸರಡು ಜಪ್ಪುನ ಅಂಚಿನ ಒಂದು ಅವಕಾಶ ನಿಜವಾದ ಅವಳೊಂಜಿ ಬಲ್ಲು ಪುಣ ಕೆಸರಡು ಪೊರಳು ಈ ಮೇಟ್ಲ ಕೆಸರಡು ಗುಂಪುನಂಚಿನ ಕೆಲಸಗಳು ಪೂರ ಆವೊಂದುಂಡು ನಿಜವಾದ ಒಂದು ಆಯುರ್ವೇದ ಸತ್ತು ಐಟು ಉಂಡಿಗೆ ಇನ್ನು ಚರ್ಮಡು ದಾದಾಂಡಲ ಕಜ್ಜಿ ಅತನ ಎಂಚಿತ್ತಿನದಲ್ಲ ಇತ್ತಂದಾಂಡ ಕೆಸರಡು ಕೆಲಸ ಮಂತಂತನಕ್ಲೆಗೆ ಐಕೆ ಮರ್ದಿಜ್ಜಿಗೆ ಅವು ಎಂಜಿ ಮರ್ದ ಪಡಂತೀರ್ ದಾಯಂದು ಪಂಡ ಇನ್ನು ಕೃಷಿಕನ ಬದುಕು ಇನ್ನು ನಮ್ಮ ಜೋಕ್ಲೆಗೆ ಗೊತ್ತೌಡು ಕೃಷಿಕನ ಬದುಕು ಆ ರೀತಿ ಕೃಷಿ ಕಂಡ ಪೂರ ಪಡ್ಲು ತೋಜುನು ಎದುರುಡು ಇನ್ನು ಮಾತ ಬೈಲ್ಲ ಪಡಿಲ್ಲ ದಾಯ ಪಂಡ ಜನಕಲ್ನ ಸಮಸ್ಯೆ ಮಾತೆರ್ಲ ಕುಡ್ಲಡು ಐಟ್ ನೆಟ್ ಕಂಪನಿ ಪೂರ ಬೇಲೆ ಮಂತೊಂದು ಜೀವನ ಸಾಗಿಸೇರು ತೂಪುನಕ್ಕಳು ಕೃಷಿತ ಕಂಡದ ಬೇಲೆಗೆ ಬೋಪಿನಕ್ಕಳು ಮಸ್ತ್ ಜನ ಕಮ್ಮಿ ಆಡತ್ತೆ ಮಿಷಿನ್ ಮಾತ್ರ ಯಾಂತ್ರಿಕ ವ್ಯವಸ್ಥೆ ಕೃಷಿ ಮನ್ಪೋಳು ಒಂದು ಮನಸ್ಸಿತ್ತ ಮನ್ಪೋಲಿ ಎರಡ್ಡೆ ಕೃಷಿ ಮಲ್ಪುಣಂಚಿ ನಾವು ನಡುಪು ನೆಡ್ದು ಆಯ್ತಾ ಕೊಯ್ದು ಐನ ಬಾರನ ಅರಿ ಮನ್ಪುಣೆ ಮುಟ್ಟಲ ನಮ್ಮಡ ವ್ಯವಸ್ಥೆ ಯಾಂತ್ರೀಕೃತ ವ್ಯವಸ್ಥೆ ಉಂಡು ಕೃಷಿಕರ್ನ ಬದುಕು ಗೊತ್ತವಡುಂದಾಂಡ ನಮ್ಮ ಹಿರಿಯಕುಲು ನಮ್ಮನ್ನು ವಾರೀತಿಡು ಈತ ಮಲ್ಲ ಮನ್ಪೊಡುಂದಾಂಡ ವಾರೀತಿ ಬಂಗ ಬೈದೇರು ಪಂಡ ಇನಿ ನಿಕ್ಲೆ ಗೊತ್ತಾಪುಡು ಆ ಕಿಸೆರದ ನೆತ್ತ ಕೆಸರಡು ಕಾರು ಎಲ್ಲ ಕಾಂಡೆ ಒಂಚೂರು ಗೊತ್ತಾವಯ್ತ ಬೇನೆಪುರ ಆಡ ಎಂಗ ನಮ್ಮ ಕೃಷಿಕರಿಗೆ ಎಂಚೆತ್ತನಂದ ಪನ್ನಗ ಆ ಪೊರ್ತುಡು ನಮ್ಮನೆ ಊರುಡು ಎಂಕಲ ಹರೇಕಲ ಗ್ರಾಮಡು ಎನ್ನ ಉಳಿದೊಟ್ಟು ಇಲ್ಲ ಮತ್ತೆ ಗೊತ್ತು ನೌಲಂಚನೆ ಇಡೀ ಬೈಲು ತೂಣು ನನ ಪಚ್ಚೆ ಪಂಡ 10 ಜನ ಸಾಗೋಲಿ ಮಂತದು ಇಡೀ ಕಂಡನು ಅಪಗ ಎಂಗ್ಳಲ್ಲಿ ಪುನಗ ಸುಮಾರು ಎಂಕಲ್ನ ಉಳ್ದೊಟ್ಟು ಹಿಡಿದು ಬಸ್ತಿ ಕಟ್ಟೆ ಮುಟ್ಟ ತೂಣು ನನ ಇಡೀ ಒಂಜಿ ಪಚ್ಚೆದ ಒಂಜಿ ಎಂಚಿನ ಒಂಜಿ ಕುಂಟು ಬುಜತಿ ಲೆಕ್ಕ ಬೈಲಿಗೆ ಪಂಡ ಅಪಗ ಕಂಗ್ ತಾರೆ ಪುರಜ್ಜನ್ ಐದು ಬಕ್ಕ ಶುರುವಾಯಿನಿ ಕಂಡದ ಪುಡಟೆ ತಾರದ್ದೇ ಇದೆಯರು ಎಂಕಲ್ನ ಕಂಡಡ ಲಂಚೆನೆ ಮಾತ ಆ ಬೈಲದ ಕಂಡದ ಊರಿಯರು ದಿಯರು ಬಂದು ಪೂರ ಕಂಡಡ ತಾರೆ ಮೊದಲು ಸುತ್ತಲ ದಿಯರು ನಿರಲ್ಬೂರ್ನು ಕೈ ನಡಿಯರು ಫಸಲು ಬತ್ತ ಈ ಫಸಲು ಕೈ ನಡ್ದು ಅವಳು ಫಸಲು ಬರೋಡುಂದಾಂಡ ಬಾರ ಎಡ್ಡೆ ಅವಡ್ದ ನಿರಲು ಎಡ್ಡೆ ದೊಮ್ಮಬೂರೋಡ ಶಕ್ತಿ ತುಂಬೆಲ್ಲ ನಿರಲ್ಬೂರ್ನ ಐಟ್ ಬಾರ ಭಗತಿಗೆ ದಡ್ಡ ಅಂತ ಹೇಳಿದ ಅರಿತಿಕೊಂಡು ಕಮ್ಮಿ ಆಂಡ ಐದು ಬಕ್ಕ ಕಂಗದ ತೋಟ ದೀಪಣ ದಯಪಂಡ
ಎಂಕ್ಲ ಜಾಸ್ತಿ ನಂಗೆ ಐಟು ಲಾಭ ಉಂಡು ಪಂಡದು ಪೂರ ಕಂಗದಿಯರ್ ಐದು ಬಕ್ಕ ಎಂಗ್ಲ ಈ ಮೇಯ್ತ ಈ ಎರಡು ಆ ಎರಡು ನಂಗೆ ದಾಲ ತೋಜಿನ ಕಾಲಿ ಕಂಗದ ಇಲ್ಲ ತಾರದ್ದ ಇಲ್ಲ ಅಂಚಿನ ವ್ಯವಸ್ಥೆ ಆಂಡ ತೋಟ ಮನ್ಪಡ ಅಂತ ಕೃಷಿ ಆವಡು ಕಂಗ ಅತ್ತ ಕೆಯ್ಯ ಅಂತ ಕಂಡ ಪಡ್ಲು ಬುರ್ರೆ ಬಲ್ಲಿ ಎಂಚಿನ ಲೈಟ್ ಆ ಒಂದು ಕೊಡು ಪಂಪಿನ ನಮ್ಮ ಒಂಜಿ ಅನಿಸಿಕೆ ಐಕಿ ಯಾವ ಆ ರೀತಿ ನಮ್ಮ ತೊಡಗೋಡಿ ಪಂಪಿನ ಬಾರಿ ಕಷ್ಟದ ವಿಚಾರ ಇರ್ತದೆ ಕಾಲಡು ಆಂಡ ಎಂಕುಲ ಶಾಲೆಡ್ ದೇರ್ಲಗಟ್ಟದ ವಿದ್ಯಾರತ್ನ ನಮ್ಮನ ಪುದಡ್ಪುಣಂಚಿನ ಶಾಲೆಡ್ ಎಂಕುಲು ಕರಿನ ಒಂಜಿ ಐನಾಜಿ 2 ವರ್ಷ ಕೊರೋನಾಡು ಮುಖ್ಯ ಮಂಪೆ ರಾಯಿಜಿತ್ತೆ ಭವಿಷ್ಯತ್ತಿ ಪಿರ ಸನತನೆ ಫಂಡಿರಿ ಕೆಲವು ಕಂಡ ಉಂಡು ಅಂಚ 2-3 ಎಕರೆ ಜಾಗ ಇತ್ತಂದಾಂಡ ಎಂಕುಲ ಜೋಕ್ಲೇನೆ ಕಂಡಾಗ ಜಪಡಾದು ಆ ಜೋಕುಲನೆ ನೇಜಿ ನಡ್ಪಾದು ಆ ಜೋಕುಲನೆ ನೇಜಿ ಕೆಯ್ಯಾನಗ ಐನು ಕೊಯ್ಪಾದು ಆ ಜೋಕುಲನೆ ಆ ಕೆಯ್ನು ಪಡಿ ಮಂತದ ಐನು ನೋಪಾದು ಐತ ಬತ್ತಿನ ಬಾರ್ ಅವು ಅರಿಯ ಮಿಲ್ಲು ನೆಕ್ ಮಿಲ್ಲು ಕೊಂಡದ್ದು ಯಾನೆ ಕೊನಪುಣಿ ಐನೆ ಅರಿಯಾದ ಐನು ಮೂಜಿ ಪಾಲ್ಮನ್ಪುಣಿ ಮೂಜಿ ಪಾಲ್ಮಂತ ಮೂಜಿ ಧರ್ಮದ ಆಶ್ರಮಗ ಅರಿನ ಗೊರ್ಪುಣಿ ಬೈನ್ ನಮ್ಮ ಗೋವಂತ ಗೊರ್ಪುಣಿ ಆ ಕೆಲಸ ಮಂತ ಜೋಕುಲ್ಡನೆ ಆ ಕೆಲಸ ಮಂತ ದಾಯಪಟ್ಟ ಜೋಕ್ಲಿಗೆ ಗೊತ್ತವಡು ಇನ್ನು ಶಾಲೆದ ಕಾಲೇಜಿದ NSS NCC ಜೋಕ್ಲು ಮತ್ತ ಬತ್ತದ ಸಾಗೋಲಿ ಮನ್ಪುಣಿ ಆ ರೀತಿ ಮಂತಂದಾಂಡ ಜೋಕ್ಲಿಗೆ ಒಂತಾಂಡಲ ನಮ್ಮ ಕೃಷಿಕನ ಬದುಕು ವಾ ರೀತಿ ಇತ್ತು ಪಂಪಿನವು ಖಂಡಿತ ಮೊದಲ ಗೊತ್ತಾಪುಂಡು ಐದು ಮಲ್ಪೋಡು ನಮ್ಮ ಇನ್ನು ಕೈತಲ್ಲ 2-3 ಕಂಡ ಖಾಲಿ ಉಂಡು ಇನ್ನೆಲ್ಲ ಮನ್ಪೋಲಿ ಬೆತ್ತೆ ಬೆತ್ತೆ ಏರಡಲ್ಲ ಮನ್ಪುಣಕ್ಲು ಇತ್ತು ಅತನ ಗೇನಿಗೆ ಬೆನ್ಪುಣಕ್ಲು ಇತ್ತೇರ್ನ ಕನ್ನಡ ಸಾಗೋಲಿ ಮಂತದು ನಮ್ಮ ಇಲ್ಲದ ಖರ್ಚಿಗೆ ಇಲ್ಲದ ಒಣಸ್ತ ಖರ್ಚಿಗೆ ಆಡಲ ಒಂತೆ ಅರಿಬಾರು ಮನ್ಪುಣಂಚಿನ ಕೆಲಸ ನಮ್ಮ ಕೃಷಿಕರು ಮತ್ತೊಂದಾಂಡ ಪಡಿಲು ಬೋರ್ನ ಮತ್ತೆ ಕಮ್ಮಿ ಇನಿ ಬೊಕ್ಕ ದಾದಾನ್ ಮನಗ ಮುಖ್ಯವಾದ ನಂಗೆ ಬೇಲೆಗೆ ಜನ ಇನ್ನು ಜನತ ಬಸ್ತು ಸಮಸ್ಯೆ ಉಂಟು ಕಾರ್ಮಿಕರ ಸಮಸ್ಯೆ ಮಾತಾ ಇನ್ನು ಕೃಷಿ ಕ್ಷೇತ್ರ ಮಾತಾ ಕ್ಷೇತ್ರಗಳ ಕಾರ್ಮಿಕರನ ಲೇಬರ್ ನತ್ತ ಕೊರತೆ ಮಸ್ತು ಉಂಡು ಆಂಡಲ ಇನ್ನು ಕೃಷಿತ ವಿಚಾರಕ್ಕೆ ಬಂದಾಗ ಆ ಒಂಜಿ ಬಾರನ ಬಿತ್ತದು ಅತ್ತಂದಾಂಡ ಐನು ನಡ್ದು ಐನು ಕೈ ಮುಟ್ಟ ಮನ್ಪೋಡ್ದಾಂಡ ಆ ರಾತ್ರಿ ಪಗೆಲ ಐಟ್ ಬೇನೋಡು ಕೃಷಿಕರ ಐಟ್ ಬೆಂಡಿರ್ದಾಂಡ ಎಡ್ಡೆ ಐಟ್ ಬುಳೆ ಬರೆಯೋ ಚಾನ್ಸ್ ಉಂಟು ಬುಳೆ ಬರ್ಕೊಂಡ ಐಟ್ಲ ಇತ್ತೆ ಪುರವಂತೆ ರಾಸಾಯನಿಕವಾದ ಸಾವಯವ ಕೃಷಿ ಬಂದು ಮಲ್ಪೆರ ಶುರು ಮಾಡಿದೆ ಸಾವಯವ ಅಂತ ಬಂದಾಗ ಒವ್ವೇ ರೀತಿಯ ರಾಸಾಯನಿಕ ಗೊಬ್ಬರಗಳನ್ನು ಉಪಯೋಗ ಮನ್ಪಂದೆ ರಾಸಾಯನಿಕ ಸಾವಯವ ಕೃಷಿ ಬಂದಾಗ ಒವ್ವೇ ರೀತಿಯ ರಾಸಾಯನಿಕ ವಸ್ತು ಯೂರಿಯಾ ಸುಫಲ ಅವು ಮಾತ್ರ ಉಂಡತ ಮನ್ಪಂದೆ ಕೇವಲ ಗೊಬ್ಬರನ ಪಾಡಿದ ಸಾವಯವ ಕೃಷಿ ಮಮ್ಮನ ನಮಕ ಬಾರಿ ಕಷ್ಟ ಓರ್ಲಕ್ಕಿದೆ ಕಿದೆ ಬಂದ ಕೈಕಂಜಿಲ ಇಜ್ಜಿ ಕೈಕಂಜಿಲ ಇತ್ತನದ ಕಿದೆ ಐಕ್ ಬಾಡದಿತ್ತೆ ಆಶ್ರಮ ಆಶ್ರಮ ಇತ್ತ ಪರ ಶುರು ಮಂದ ನಮ್ಮ ಓಲೋಲು ಆಶ್ರಮವಾದ ಪೆತ್ತಲನೆ ಕಂಜಿಲನೆ ಪುರ ಸಾಂಕುನಂಚಿನ ವ್ಯವಸ್ಥೆ ಅಲ್ಪ ಆಶ್ರಮ ಆವುದು ಇದು ಗೋವನಿತಾಶ್ರಮ ಸುಮಾರು 450 ಪೆತ್ತೋಲ್ ಅಲ್ಪ ಉಲ್ಲ ಯಾನ್ಲ ಈ ಸರಿ 10 ಪೆತ್ತನ ದತ್ತಿಗೆ ತಂದೆ ಒಂದು ವರ್ಷಕ್ಕೆ 1.5 ಲಕ್ಷ ರೂಪಾಯಿ ನಮ್ಮ ಕೊರಡಾಕ್ಲಿ ಒಂದು ವರ್ಷಕ್ಕೆ 1.5 ಲಕ್ಷ ರೂಪಾಯಿ ಕೊರ್ನಂದಾಂಡ 10 ಪೆತ್ತಲನ ನಮ್ಮ ದತ್ತಿಗೆ ತಂದು ಆ ಕೆಲಸ ಯಾರು ಪ್ರಾಣಿ ಐನು ಮಂತದೆ 10 ಪೆತ್ತಲನ ದತ್ತಿಗೆ ತಂದು ದಯಪಂಡ ಆತು ಬಂಗೊಂಡು ಆ ಪೆತ್ತಲನ ದೇವಿಯರ್ ನಿಜವಾದ ಗೋಮಾತೆ ಅಂತ ಪನ್ನಗ ನಮ್ಮ ಅಮ್ಮ ಎಂಚ ಅಂತ ಬಂದಾಗ ನಮಕ್ ಪೇರು ಕೊಡ್ದು ನಮ್ಮನ್ನು ಸಾಕು ಆಂಡ ನಮ್ಮ ಜೀವಿತಾವಧಿ ಪೂರ ಒಂದು ಪೇರು ಪರ್ಪುಣ ಮಾತೆ ಆಂಡ ಅವು ಗೋಮಾತೆ ಅಂಚಿತ್ತಿನ ಒಂದು ಗೋಮಾತೆನ ಸೇವೆನ ಮಾತೆರ್ಲ ಮನ್ಪುಣಂಚಿನ ನಮ್ಮ ಧರ್ಮಲ ಇನ್ನು ಈ ರೀತಿಯ ಕನ್ನಡ ಒಂದು ವೇಳೆ ನಿಕಲು ಗೊಬ್ಬುದಾದ ನಡ್ಪರಂದಾಂಡ ಐಟ್ ನಡ್ಪುಣ ಕೆಲಸ ಮನ್ಪೋರ್ನ ಎಂಗ್ಲ ಜೋಕ್ಲ ಎಂಗ್ಲ ಕಡಪುರ ಯಾರನ್ನ ಬರ್ತೀವಿ ಒಟ್ಟಿಗೆ ಇತ್ತ ನಡೆಯರ ಕಷ್ಟ ದಯಮಾಡಿ ನೇಜಿ ಪೂರ ತಿಕ್ಕುನ ಬಂಗ ಇದನ್ನ ಬಿತ್ತುದಾಂಡ ಐಟ್ ಕೇ ಮನ್ಪೊಲಿ ಬಕ ಐನ ಕೊಯ್ಪುಣಂಚಿನ ಕೆಲಸ ಮನ್ಪೊಲಿ ಒಟ್ಟಾದ ದಾನಂದ ಬಂದಾಗ ನಮ್ಮ ಜವಣಿಯರು ಯುವ ಜನತೆ ಒಂತೆ ಕೃಷಿ ತಂಚಿ ಗಮನ ಕೊರ್ನ ಎಡ್ಡೆ ಹೋರಾಡಲ ನಮ್ಮ ಶಾಲಾ ಕಾಲೇಜು ಶಕ್ತಿ ತುಂಬೆಲ ವೀರಕೇಸರಿ ಬಿ ರೇಡಿ ಬರಡು ವಾಲಿಬಾಲ್ ಕೋಟ್ ನಂಬರ್ 1 ಕೋಟ್ ನಂಬರ್ 2 ವೀರಕೇಸರಿ ಸೀಲ ಶೈನ್ ಬ್ರದರ್ಸ್ ಕಕ್ಕೆ ಏನಿಗೆ ತಂದು ನಮ್ಮ ಸಾಗರ ಬಾರಿ ಎಡ್ಡೆ ವೀರಕೇಸರಿ ಸೀಲ ಶೈನ್ ಬ್ರದರ್ಸ್ ಒಂದು ಕಾರ್ಯಕ್ರಮನೆ ಶೈನ್ ಬ್ರದರ್ಸ್ ಇನಿ ನಮ್ಮ ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ದಕ್ಕಲು ಮಲ್ದೇರ್ ಈ ಕಾರ್ಯಕ್ರಮ ನಿರಂತರವಾದ ನಡಪಡು ವರ್ಷ ಕೊರೋನೆಲ್ಲ ಕಂಡಾಗ ಕೆಸರು ನಡಪಡ ನಡ್ತದ ಆ
ಕೆಸರದ ಎಂಚಿನ ಐತ ಕಷ್ಟ ಉಂಡು ನಮ್ಮಕ್ಲೆ ಪುರ ಗೊತ್ತವಾಡು ಪಂಪಿನ ಪಾತ್ರನ ಪಣೊಂದು ಈ ಒಂದು ಕಾರ್ಯಕ್ರಮನ ಆಯೋಜನೆ ಮಂತಿನ ಸಂಘಟಕರಿಗೆ ಅಭಿನಂದನೆ ಸಲ್ಲಿಸುವ ಒಂದು ಏರ್ ಮಾತ ಈ ಕಂಡಗ ಜತದ ಗೊಬ್ಬುದ ಕ್ರೀಡೆ ಏರ್ ಮಾತ ಭಾಗವಹಿಸಿದ ನಿಕ್ಲೆ ಮಾತಿರೆಗಳ ನಮ್ಮ ನಂಚಿನ ದೇವದೇವಿ ರೆಡ್ಡೆ ಮನ್ಪಡು ನಿಖಲ್ ಮನ್ಪಡ ಕಾರ್ಯಗಳ ದೈವಾನುಗ್ರಹ ಉಪ್ಪಡು ಒಂದು ಪಣೊಂದು ಈ ಕಾರ್ಯಕ್ರಮಕ್ಕೆ ಶುಭ ಕೋರೊಂದು ಪ್ರತಿ ವರ್ಷ ಈ ಕಾರ್ಯಕ್ರಮ ವಿಜೃಂಭಣೆ ರೀತಿಯಲ್ಲಿ ರಾವಡು ಪಡೆದು ಎಲ್ಲ ಇಡೀ ಕೂಡ ಅದರ ಪಾತ್ರ ಅವಕಾಶ ಮಂದಿ ಗೊತ್ತಿನ ನಿಕ್ಲೆಗೆ ಆರ್ಥಿಕವಾಗಿ ಅಭಿನಂದನೆ ಪಾತ್ರ ನೆಂಕಳು 4ನೇ ಮ್ಯಾಚ್ ಕಾಲ್ ಮಲ್ಪ ಶಿವಾಜಿ ಪ್ರಿನ್ಸ್ ಎದುರು ಬೈ 100 ಮೀಟರ್ ಓಟ ಪ್ರಾಥಮಿಕ ಹೈಸ್ಕೂಲ್ ವಿಭಾಗ ಭವಿಷ್ಯ ಬಲ್ಮ ಪ್ರಥಮ ದ್ವಿತೀಯ ಹರ್ಷ ನಮ್ಮೊಟ್ಟಿಗೆ ಮೇರೆಗೆ ಕಾರ್ಯಕ್ರಮ ನಿಮಿತ್ತ ಪೋಡಾದ ಬೈದನೆ ನಮ್ಮೊಟ್ಟಿಗೆ ಈತ್ ಕೊಡ್ತು ಸಮಯ ಕೊಡ್ಲಿಕ್ಕೆ ನಮ್ಮ ಅಭಿನಂದನೆ ಕೊರೊಂದುಲ್ಲಾರಿಗೆ ಅಂಚನೆ ಬಾಲ್ ಪಾಸಿಂಗ್ ಏನ ಸೀಲ ಬಲೆ ಬಲೆ ಯಾವ ರಡ್ಡನಿ ನಮ್ಮ ಆಕಾಶ್ ಈ ಬಲ ವೀರಕೇಶರಿ ಸಿ ವೀರಕೇಶರಿ ಸೆಮಿಫೈನಲ್ ಸುರುತೈನ ಮನ ಚಿಂತನ ಪಡೆ ಒಂದೇರು ಸುರುತೈನ ಚಿಂತನ ವಾಲಿಬಾಲ್ ದ ಉಲ್ಲರ ಬಲ್ಪ ಸೆಮಿಫೈನಲ್ ಫಸ್ಟ್ ಸೆಮಿಫೈನಲ್ ರಡ್ಡನಿ ನಮ್ಮ ಪಾಯಲ್ ಶೆಟ್ಟಿ ವೀರಕೇಶರಿ ಯಾನ್ ಎಕಡ నుంచి ಲೆತ್ತೊಂದಿಲ್ಲ ದಯಮಂತದ ಬರಡು ಒಂದೇ ఆయన ಒಟ್ಟಿಗೆ ಬಲ್ಲದ ಪುರುಷರ ವಿಭಾಗದ ಬಲ್ಲು ಅಂತಿಮ ಹಂತದ ಹಣ ನಡಪರಂಡು ದೈದಿದ್ದು ಮಾತ ಪುದರ್ ಕೊರ್ನಂಚಿನ ತಂಡಗಳು ನಿಖಲ ಸಿದ್ದರಾವಡು ಸಮಯ ಮೀರೊಂದುಂಡು ಚಿಂತನ್ ವೀರಕೇಸರಿ ಶೀಲ ವೀರಕೇಸರಿ ಎಲ್ಲ ಬತ್ತೀರಾ ಚಿಂತನ್ ರಜತ್ ಅಂಚನೆ ಪ್ರಾಥಮಿಕ ವಿಭಾಗ ರಿಲೆ ನೆಟ್ ಸುರುತಾಯಿ ನಮ್ ಹನನ್ ಬೊಕ್ಕ ತಂಡ ನಯನ್ ಬೊಕ್ಕ ಈಶಾನ್ ರಡ್ಡನೇ ಇನಾಮನ್ನು ಪಡೆದರೆ ಶ್ರವಣ್ ಬೊಕ್ಕ ದರ್ಶನ್ ಉಲ್ಲೇರಾ ರಡ್ಡನೇ ಇನಾಮ್ ಶ್ರವಣ್ ಬೊಕ್ಕ ದರ್ಶನ್ ಪುರುಷರ ವಿಭಾಗ 3 ಕಾಲಿನ ಓಟ ಮೂಜಿಕಾರ್ಡ್ ಬಲ್ತದೆ ಸುರುತ ಇನಾಮನ್ನು ಪಡೆದರೆ ಕೀರ್ತನ್ ಬೊಕ್ಕ ಹರ್ಷಿತ್ ರಡ್ಡನೇ ಇನಾಮ್ ಮಹೇಶ್ ಬೊಕ್ಕ ಅಮೃತ್ ನೀನಮ್ಮ ಫಸ್ಟ್ ನಯನ್ ಬೊಕ್ಕ ಕೀರ್ತನ್ ಬೊಕ್ಕ ಹರ್ಷಿತ್ ರಡ್ಡನ ಮಹೇಶ್ ಬೊಕ್ಕ ಅಮೃತ್ ಉಲ್ಲರದೆ ಮೂಜಿಕಾರ್ಡ್ ಬಲ್ತದೆ ಮಹಿಳಾ ವಿಭಾಗ ಮೂಜಿಕಾರ್ಡ್ ಬಲ್ತದೆ ಮಹಿಳಾ ವಿಭಾಗ ಸುರುತೈನ ಪಡೆ ಒಂದೇರು ಧನ್ಯ ಬೊಕ್ಕ ದೀಕ್ಷಾ ಉಲ್ಲರ ಮಲ್ಪ ಮೂಜಿಕಾರ್ಡ್ ಬಲ್ತದೆ ಸುರುತೈನ ಪಡೆ ಒಂದೇರು ಮಹಿಳಾ ವಿಭಾಗ ಧನ್ಯ ಬೊಕ್ಕ ದೀಕ್ಷಾ ಅಂಚನೆ ರಡ್ಡನಿ ನಾವು ಪ್ರತೀಕ್ಷಾ ಬೊಕ್ಕ ಜೀವಿತ ಮೂಜಿಕಾರ್ಡ್ ಬಲ್ತದೆ ಸುರುತೈನ ಮನ ಪಡೆ ಒಂದೇರು ಮಹಿಳಾ ವಿಭಾಗ ಧನ್ಯ ಬೊಕ್ಕ ದೀಕ್ಷಾ ರಡ್ಡನಿ ನಾಮ್ ಪ್ರತೀಕ್ಷಾ ಬೊಕ್ಕ ಜೀವಿತಾಶ್ರೀ ಮಿತ್ತ ಮಜಲು ಬಿ ಹಾಗೂ ಹಸೆಗಳು ಫ್ರೆಂಡ್ಸ್ ತಂಡಗಳು ದಯವಿಟ್ಟು ಇಲ್ಲಿ ಬರಬೇಕು ಹಸೆಗಳು ಫ್ರೆಂಡ್ಸ್ ತಂಡವರು ಇದ್ದಿರಲ್ಲ ಅಲ್ಲಿ KSRP ಇಲ್ಲಿ ಬನ್ನಿ ಹಸೆಗಳು ಫ್ರೆಂಡ್ಸ್ ಹಗ್ಗ ಜಗ್ಗಟಕ್ಕೆ ಅವಳು ಪುರುಷರ ವಿಭಾಗ ಉಪ್ಪು ಮೂಟೆ ಫ್ರೆಂಡ್ಸ್ ವಿದ್ಯಾರತ್ನ ಶಿಕ್ಷಣ ಸಂಸ್ಥೆದ ಅಧ್ಯಕ್ಷರ ಮೂಲಕ ಪಾತೆರೊಂದು ಪುನಗ ತೀರ್ಥಕಂಡಡೆ 6ನೇ ನೇತೃತ್ವದ ವಿದ್ಯಾರತ್ನ ಬ್ಲಾಕ್ ಪ್ಯಾಂಥರ್ಸ್ ತಂಡ ವಾಲಿಬಾಲ್ ಫೈನಲ್ ಡೇ ಫಸ್ಟ್ ಬೈತಂಡೆ ರಡ್ಡನೆ ಇನಾಮು KFC ಮೊಕಲು ಪಡೆ ಒಂದೇರೆ ಅಣ್ಣ ಬಲ್ಲು ಇಪ್ಪು ಚಂಚಿರು ಯೋಕಲು ದೇವಕರ್ರೆ ಏತ್ ಪಾಯಿಂಟ್ ಐತೆ ನೀರು ಕಡಬಿಡೋರ ಕಂಡೋಗು ಶಿವಪ್ರಸಾದರೇ ಪರಿಹಾರನ ಮೀಯರ್ನವು ಪರ್ನಳವು ಬಾಜಿಲ್ ಬಾಜಲ್ಗಳು ಶಿವಪ್ರಸಾದ್ ನೀರು ದೇವಸ್ಥೆ ಅಲ್ಪ ಸಚಿನ್ ಇನ್ನಿತ ಇಡೀ ಕಾರ್ಯಕ್ರಮದ ಸಂಚಾಲಕರು
ಬಾರಿ ಶೋಕುಡು ಇಡೀ ಕಾರ್ಯಕ್ರಮ ನಿರ್ವಹಣೆ ಮಾಡಿದ್ದಾರೆ ಸಚಿನ್ ಬೇರೆ ಬೇರೆ ಸಚಿನ್ ಬೇಲೆ ಗುಂಜಿ ಶಾಬಾಶ್ರೀ ಕೊರಡಿ ದಯಬಂಡ ಕಂಡುಡೈತೀರು ಬಾರಿ ಪೊರ್ಲುಡಾರ್ನ ಕೆಲಸ ಮಾಡ್ತಾರೆ ಅಂಜನೆ ಆರ್ನೊಟ್ಟಿಗೆ ನಾನೂರು ಸಂಚಾಲಕ ಆದಿತ್ಯರು ಮಿಥುನ್ ಬೈಯಡ್ ಗಮ್ಮತ್ತುಂಡು ಯಾರನ್ನ ಕೊಡು ಬೈಯಡ್ ಕಂಡೋಡ್ ಬಲ್ತು ಸ್ವಯಪ್ಪ ಅಂದಕ್ಲಿಗೆ ಸರಿ ಅಂಜೋನಕಲ ವಿಭಾಗದ ಬಲ್ಲು ಸ್ಪರ್ಧೆ ಫ್ರೆಂಡ್ಸ್ ಮಿತ್ತ ಮಜಲು ಬೀಲ ಹಾಸ್ಯಗಳು ಫ್ರೆಂಡ್ಸ್ ಅಲ್ಲ ಹಾಸ್ಯಗಳು ಫ್ರೆಂಡ್ಸ್ ಆಗಲು ಫ್ರೆಂಡ್ಸ್ ಮಿತ್ತ ಮಜಲು ಬೀದಾಗಲು ತೋಜಿರು ಮಿತ್ತ ಮಜಲು ಮಿತ್ತ ಮಜಲು ಇತ್ತರ್ನ ಐನಾತ್ ಬೇಗ ತೀರ್ಥ ಜಪ್ಪಡು ಮಿತ್ತ ಮಜಲ್ ಬೀಯರು ಅಲ್ಪ ಪುರುಷರ ವಿಭಾಗ ವಾಲಿಬಾಲ್ ತಂಡಕ್ಕೆ ಪುದಾರ್ ಕೊಡ್ತಿನಗಳು ತಂಡದ ನೋಂದಣಿ ಮಂದಿನಗಳು ದಯಮಂತ ಪೂರ ಕಂಡದ ಮರಗೆಲ್ಡು ಪೋಡು 7 ಜನದ ತಂಡ ಅಂಜೋನಕಲ ವಿಭಾಗದ ಮಿತ್ತ ಮಜಲ ಸರಿ ಬಲೆ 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 ಬೇಗ ಬಲೆ ಬೇಗ ಬಲೆ ಅದೇ ಅವ್ರು ಹೇಳಿದ್ರು ನಾವು ನಿಮ್ಮಲ್ಲಿ ಎಷ್ಟಿದ್ದೀರಿ ನಮ್ಮ ಅಂಜೋನಕಲ ವಿಭಾಗದ ಬಲ್ಲು ವಿಪಣ ಸ್ಪರ್ಧೆ ವರ್ಮ ಜನತಾ ತಂಡ ಮಾಡ್ಕೊಂಡಿಕ್ಲ ವರ್ಮ ಜನತಾ ಫಸ್ಟ್ ಕಾಲ್ಗೆ ಬರೋಡು ಫಸ್ಟ್ ಕಾಲಿಗೆ ಫೈನಲ್ ಕಾಲ್ ನಿಕ್ಲು ಕಾಪೇರ ಆಪುಜಿ ನಿಕ್ಲು ಒಂಜಿ ಟೀಮನ್ನು ಕಾತೊಂದು ಇಡೀ ದಿನ ಎಂಕ್ಲು ಕೆಸದ ಕಂಡು ಬಲ್ಲು ಹೋಯ್ತು ನೆಗುಲೋಡು ಲೈಟ್ ವ್ಯವಸ್ಥೆ ಸ್ಟೇಜಿಗೆ ಮಾತ್ರ ಮಾಡ್ತೀರಿ ಕಂಡು ಲೈಟ್ ವ್ಯವಸ್ಥೆ ಮಾಡ್ತಿದ್ದೀರಿ ರೆಡ್ನೇ ಮ್ಯಾಚ್ ಕಕ್ಕೆ ಮಜ ಫ್ರೆಂಡ್ಸ್ ಬೊಕ್ಕ ವೀರ ಕೇಸರಿ ಕಕ್ಕೆ ಮಜ ನಮ್ಮೊಟ್ಟುಗೊಳ್ಳೇರೆ ಚೇತನ ಹಸ್ಯಗೊಳ್ಳಿ ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಸುರಕ್ಷಾ ಪ್ರಮುಖ ತನ್ನ ಸೇವೆಯನ್ನು ಮಲ್ತೊಂದಿಲ್ಲೇರೆ ಅಂಚನೆ ನಾನೋರಿ ಮನೋಜ್ ಬೇರೆ ಬೇರೆ ಹಸ್ಯಗೊಳಿದ್ದಾರೆ ವಿಶ್ವ ಹಿಂದೂ ಪರಿಷತ್ ಘಟಕ ಕಾರ್ಯದರ್ಶಿ ಅದು ಉಳ್ಳೇರೆ ಇಲ್ಲೇರೆ ರಡ್ಡು ಜನ ನಮ್ಮೊಟ್ಟುಗೊಳ್ಳೇರೆ ಮಕ್ಕಳೇ ನಾನು ಈ ಕಾರ್ಯಕ್ರಮ ಮೋಕೆ ಹಿಡಿದುಕೊಂಡಿಲ್ಲ ವಿಶ್ವ ಹಿಂದೂ ಪರಿಷತ್ ಮೊಕಲ್ನ ಹಿತಚಿಂತಕ ಅಭಿಯಾನ 2022 ನಡುತ್ತೊಂದುಂಡು ವಿಶ್ವ ಹಿಂದೂ ಪರಿಷತ್ 1964 ಶ್ರೀ ಕೃಷ್ಣ ಜನ್ಮಾಷ್ಟಮಿ ದಿನ ಸಾಂದೀಪನಿ ಆಶ್ರಮ ಮುಂಬೈಯಲ್ಲಿ ಪ್ರಾರಂಭವಾಯಿತು. ಅಂದಿನ ಮೈಸೂರಿನ ಮಹಾರಾಜರಾಗಿದ್ದ ಶ್ರೀ ಜಯ ಚಾಮರಾಜ ಒಡೆಯರು ವಿಶ್ವ ಹಿಂದೂ ಪರಿಷತ್ನ ಮೊದಲ ಅಧ್ಯಕ್ಷರಾಗಿದ್ದರು. ವಿಶ್ವ ಹಿಂದೂ ಪರಿಷತ್ನ ಉದ್ದೇಶಗಳು ಹಲವಾರಿದೆ. ಅದರಲ್ಲಿ ಹಿಂದೂ ಧರ್ಮ ಸಂಸ್ಕೃತಿ ಮತ್ತು ಅದರ ಶ್ರೇಷ್ಠತೆಗಳ ಸಂರಕ್ಷಣಾ ಮತ್ತು ಪ್ರಸಾರ, ಅದೇ ರೀತಿ ಹಿಂದೂ ಸಮಾಜದಲ್ಲಿರುವ ಮೇಲು ಕೀಳು, ಅಸ್ಪೃಶ್ಯ
ಅಸ್ಪೃಶ್ಯತೆ ಭಾವನೆಗಳನ್ನು ತೊಲಗಿಸಿ ಸಮಾಜದಲ್ಲಿ ಸಾಮರಸ್ಯ ಮೂಡಿಸುವುದು, ಹಿಂದೂಗಳು ಅನ್ಯ ಮತಗಳಿಗೆ ಮತಾಂತರ ಆಗುವುದನ್ನು ತಡೆಯುವುದು ಮತ್ತು ಆಮಿಷ ಬಲಾತ್ಕಾರದಿಂದ ಮತಾಂತರಾದ ಹಿಂದೂಗಳನ್ನ ಮರಳಿ ಮಾತೃಧರ್ಮಕ್ಕೆ ತರುವುದು, ಗೋರಕ್ಷಣೆ ಮಾಡುವುದು, ಗೋ ಆಧಾರಿತ ಕೃಷಿಯನ್ನ ಪ್ರೋತ್ಸಾಹಿಸುವುದು. ಕರ್ನಾಟಕದಲ್ಲಿ ವಿಶ್ವ ಹಿಂದೂ ಪರಿಷತ್ತಿನ ಸಾಧನೆ ಹಲವಾರಿದೆ. ಅಕ್ರಮವಾಗಿ ಕಸಾಯಿಖಾನೆಗೆ ಹೋಗುವಂತ ಸಹಸ್ರಾರು ಗೋವುಗಳನ್ನ ಬಜರಂಗ ದಳದ ಕಾರ್ಯಕರ್ತರ ಮೂಲಕ ತಡೆದು ಸಂರಕ್ಷಣೆ, ಲವ್ ಜಿಹಾದ್ನಲ್ಲಿ ಸಿಲುಕಿಕೊಂಡ ಹಿಂದೂ ಯುವತಿಯರ ರಕ್ಷಣೆ, ಹೈಸ್ಕೂಲ್ ವಿದ್ಯಾರ್ಥಿಗಳಿಗೆ ಶ್ರೀ ರಾಮಾಯಣ ಹಗ್ಗಜಗಾಟ ಒಂದು ಕಡೆ ನಡೀತಾ ಇದೆ. ಅಲ್ಪ ಬಲ್ಲು ಇಪ್ಪುಣ ಗೊಬ್ಬರು ಪುದರ್ ಕೊಡ್ತಿನಕಲು ದಯಮಂತದೆ ಕಂಡದ ಮರ್ಗಿಲ್ಡಿಗೆ ಬೋಡು ಅಲ್ಪ ಮೋಹನ್ ಶ್ರೀರಾಲ್ ಎತ್ತೊಂದಿಲ್ಲ ನನ್ನ ಒಂತೆ ಪೊರ್ತಾನ ಕತ್ತಲೆ ಹಾಪುಂಡು ಕತ್ತಲನಗ ಮೂಲ ದಾಳ ತೋಜಂದು ಅಂಚಾದ ನನ್ನ ದುಂಬಗ ನಡಪುಂಚಿನ ಒಂತೆ ಗೊಬ್ಬುಲೇನು ಐನಾತ್ ಬೇಗ ಮುಗಿಪೋಡೊಂದು ಕೇನೊಂದಿಲ್ಲ ಅಂಚನೆ ಗೊಬ್ಬು ನಕಲ್ಲ ಅಂದೆ ತೊಟ್ಟಿಗೆ ಸಹಕಾರ ಕೊರಡು ಮೋನೆರೆ ಸುರ್ತವು ಹಗ್ಗ ಜಗಟ ಕಕ್ಕೆ ಮಜಾ ಫ್ರೆಂಡ್ಸ್ ಬೇಕು ವೀರ ಕೇಸರಿ ರಜತ್ ಗೊಬ್ಬು ದಿಡಿ ಬಲ್ಲಿ ರಜತ್ ಹಿಡಿಗೆ ವೀರ ಕೇಸರಿ ಆಯ್ತಾ ಮಲ್ಲಿಜ ಪಲ್ನವಲು ವೀರ ಕೇಸರಿ ಹಿಡಿ ಬಲ್ಲಿ ಕಕ್ಕೆ ಮಜಾ ಫ್ರೆಂಡ್ಸ್ ವೀರ ಕೇಸರಿ ಇಲ್ಲ ವೀರಕ್ಕೆ ಸರಿ ಇಲ್ಲಿ ಇಡಬಲಿ ರಜತ್ ನೀವು ಬಲ್ಲಿ ಟೀಮ್ ಬಲ್ಲಿ ವೀರಕ್ಕೆ ಸರಿ ಇರು ಕೆಸರು ಗೊಬ್ಬರ ಕೆಸರು ಒರಿಯೋಗರಿ ಕೆಸರು ತಕೊಂಡ್ರಿ ಮುನ್ನ ಕಕ್ಕೆ ಮಜಾ ಫ್ರೆಂಡ್ಸ್ ಸುನಿಲ್ ಕಂಡು ವಿಜಯಪುರ್ಗೆ ಆಸೆಗುಳಿ ಫ್ರೆಂಡ್ಸ್ ಮತ್ತು ವೀರಕೇಸರಿ ಬಿ ಆಸೆಗುಳಿ ಫ್ರೆಂಡ್ಸ್ ಬನ್ನಿ ಆಸೆಗುಳಿ ಫ್ರೆಂಡ್ಸ್ ವೀರಕೇಸರಿ ಬಿ ಬನ್ನಿ ಬಿಯಾ ವೀರಕೇಸರಿಯಲ್ಲಿ ವಾಲಿಬಾಲ್ ಅಲ್ಲಿ ಉಂಟು ವಾಲಿಬಾಲ್ ಅಲ್ಲಿ ಆಟ ಆಡಿದವರೆಲ್ಲ ಅಗತ್ಯಕ್ಕೆ ಹೋಗಿ ವಾಲಿಬಾಲ್ ಆಯ್ತು ಈಗ ಫೈನಲ್ ವಾಲಿಬಾಲ್ ಜಿದ್ದಿನ ಹೋರಾಟ ಕೂಡ ಬರ್ತಾನೆ ಕೂಡ ಇಂಚಿ ಬರ್ತಾನೆ അല്ലേ അഞ്ച് പോയിന ബല്ല ഇഞ്ചി പത്തിന് ನಾವು ಮಾತಲ್ಲ ತಾತನ್
ಅಲ್ಪ ಮೊನೆರೆ ಇರ್ನ ಪಿರೌಡು ಗಮನಿಸಲೆ ಕಂಡೋಡು ಪಿಲಿತಲಕ ಕೈ ಕೊಯ್ಯಂತಿನಂಚಿನ ಭವನ ಕೊಲ್ಲೆರು ಕಾಂಡೆ ಪುರುಷರ ವಿಭಾಗಡೆ ಉಪ್ಪು ಮೂಟದ ಸ್ಪರ್ಧೆ ಆತನು ಐಟ್ ಸುರುತೈನಾಮನಿಗೆ ಎಂದಿದ್ದಾರೆ ಅಭಿಷೇಕ್ ಮೊಕ್ಕ ದೀಕ್ಷಿತ್ ಅಂಜನೆ ರಡ್ಡನಿ ನಾಮ ಮಹೇಶ್ ಬೊಕ್ಕ ಮನೀಶ್ ಅಲೆ ಉಪ್ಪು ಮೂಟ ವಿಭಾಗಡೆ ಕಕ್ಕೆ ಮಜಲ್ಲ ತಂಡನೆ ಮಿತ್ತ ಮೊಗೆರದಗಳು ಅಭಿಷೇಕ್ ಆರೆ ಜಿತ್ತಿನ ಹೋರಾಟ ಮುಲ್ಪ ಮಹೇಶ್ ಬೊಕ್ಕ ಮನೀಶ್ ಅಲೆ ಬಾರಿ ಜಿತ್ತಿನ ಅಲೆ ಮಿತ್ತ ಮಜಲ್ಗೆ ಓದ್ತನು ಗೆಸ್ಟ್ ಆಗಿ ಮಾತ ಬತ್ ಕೈ ಕೊರಡು ಆಯ್ತು ವಾಲಿಬಾಲ್ ಗೊಬ್ಬನಾಗ ಕಬಡ್ಡಿ ಗೊಬ್ಬನ ಕ್ರಮ ಮಸ್ತ್ ಜನ ಗೆಸ್ಟ್ ಆಗಿ ಕುಲ್ಲುದೇರಿ ಅವ್ರ ಜಪ್ಪೆ ಇರ್ದ ಕೈ ಕೊರ್ರ ಲೈನ್ ಅಪ್ ಮಲ್ಪವೆ ಅವಳು ಚೌಟೇರಿ ವೇಸ್ಟ್ ಸುತ್ತ ಬೈದೇರಿ ಅಂಚ ರವೀಂದ್ರನ್ನೇ ಹೊಲ್ದುಕೊಂಡಿಡಲ್ಲ ರೆಂಚ ಜಪ್ತನೈತೆ ಅದು ಸಂಪ್ರದಾಯ ಬಿಡ್ರ ಪುನಃ ಆಗ್ಲಿ ಬೇಜಾರ ನವೀನಿ ಆಗ್ಲಿ ವೇದಿಕೆ ಪ್ರೈಸ್ ಕೊರ್ನಾಗ ಕೈ ಕೊರ್ಬೇರಿಗೆ ರವೀಣ ಜಪ್ಪೆ ಅಂದಾಜು ಮಲ್ ತಂದುಲ್ಲೇರಿ ಮೋನೆ ರಾಕಲು ಬೇತೆ ಗುಂಟುಕನ ಇಜ್ಜೇರಿಗೆ ಇಜ್ಜ ದಯಬಂಡ ಐಟು ಚೌಟೇರಿ 375 ಕಂಡಾತನ ತೋಟಡೆ ಒಪ್ಪಿನಾರು ದಯಬಂಡ ಅರಗೆ ಜಪ್ಪನಕ್ಕೆ ತಲ ಮಂಡೆ ಹೆಚ್ಚೆ ಜಾಂಡಲ ಮೋನುಲ್ಲೇರಿ ಅರೆ ಗೊತ್ತಾಯ್ಜಾಗಲಿ ಕೈ ಕೊರ ಲೆತ್ತಿಜೇರಿ ನಂಚ ಲೆತ್ತೆ ಅಂಚ ಅಲೆ ತುಂಬದ ಅಂತಂಡ ಆಗಲೇ 5 ನಿಮಿಷ ರೆಸ್ಟ್ ಕೊರ್ಲೆ ಏರಿಗೆ ಇತ್ತ ವಿಜಯ ಐನತೆ ಫ್ರೆಂಡ್ಸ್ ಮಿಚ್ಚ ಮಜಲ್ ಅಸೆ ಉಳಿದಗಳು ಇದು ಮೂಲು ಮಿತ್ತ ಮಜಲ್ದಾಗ್ಲಿ ರೆಸ್ಟ್ ಬಡ್ಚಿಗೆ ಅದು ಸ್ಟ್ರಾಂಗ್ ಸರಿ ಹೋಯ್ಪಡ ಒಳ್ಳೆ ಪುನಿಟ್ಟುಳ್ಳರ ಬಲಿ ಅಸೆಗಳು ಫ್ರೆಂಡ್ಸ್ ಬನ್ನಿ ಅವಳೆ ಕೈತಾರೆ ಒಳ್ಳೆ ಓಡು ಅಲೆ 5 ಮಿನಿಟ್ ಮಿತ್ತ ಮಜಲ್ಲ ಆಸೆವಲ್ ಫ್ರೆಂಡ್ಸ್ ಇಲ್ಲ ಫೈನಲ್ ಕೈಗೊರ್ರ ಬರ್ಪಿದ್ದಿದ್ದಕ್ಕೆ ನಮ್ಮ ಸುಧಾರಿಪ ಹಗ್ಗ ಜಗ್ಗಾಟದ ಕಡೆತ ಪಂದ್ಯ ಒಂದುಂಡು ಮಿತ್ತ ಮಜಲ್ಲ ಅಸ್ಸೆಗೋಲಿ ಫ್ರೆಂಡ್ಸ್ ಮೋನೆರ ಮಿತ್ತ ಮಜಲ್ದ ಗಡ್ಡದಾರಿನ ಕುಲ್ಲ ಅಸ್ಸೆಗೋಲಿದ ಗಡ್ಡ ದಾಂತಿನ ಕುಲ್ಲ ಫೈನಲ್ ಪಂದ್ಯಾಟ ಒಂದುಂಡು ಕಡೆತ ಹಗ್ಗ ಜಗ್ಗಾಟದ ಪಂದ್ಯಾಟ ಒಂದುಂಡು ಆಮೇಲೆ ಮಿತ್ತ ಮಜಲ್ದಾಗಲು ಎಂಗುಲು ಬುಡುಪು ಜಾಂದೆ ಈ ಮೇಟ್ ಅಸೆಗೋಲ್ದಾಗಲು ಎಂಗುಲ್ಲ ಉಡುಪು ಜಾಂದೆ ಏರ್ ಬುಡುಪೇರಂತುಕ ಬಾರಿ ಹೋರಾಟ ಹೋಯ್ತೇರ್ಗೆನಾ ಅಲ್ಲೇ ಮಿತ್ತ ಮಜಲ್ದಾಗ್ಲು ಹೋಯ್ತೇರು ಮಿತ್ತ ಮಜಲ್ದಾಗಲು ಹೋಯ್ತು ಪಾಡಿಯರು ರಡ್ನೆ ಸುತ್ತಡು ಏರ್ ವೈಪೇರು ತೂಕ ಅಲ್ಪ ಗೌತಮ್ ನಕಲು ಒಂಚೂರು ಆಮೆ ಕುಂತ ನೆಡ್ಡೆ ಆಮೆತ ಬಲ್ಲು ವೈಪು ನಕಲ ತಂಡ ಚಿತ್ರೀಕರಣಗ ತೋಜ್ಜಿ ಆರು ಗಡಿ ಎಂಡ ಬಣ್ಣೊಂದುಲ್ಲೇರಿ ಚಿತ್ರೀಕರಣ ತೋಜ್ಜನ ಜೋನಿಗಳು ಅಲ್ಪ ಕುಲ್ಲುಲೆ ಐಟೆ ಕೆಸರಡು ಕುಲ್ಲುಲೆ ಎಡೆಗೆ ಅವ ಆಮೆ ತಂಡ ತೋಜ್ಜಿ ಒಂಚೂರು ದೂರ ಅಂತಿಲೆ ವಾಲಿಬಾಲ್ದ ಬಾರ್ ಶೋಕದ ಗೊಬ್ಬ ಒಂದುಂಡು ಸೆಮಿಫೈನಲ್ ಪಂದ್ಯ ನಡ್ತೊಂದುಂಡು ಅಂಚನೆ ಹಗ್ಗ ಜಗ್ಗಾಟದ ಫೈನಲ್ ಪಂದ್ಯ ನಡ್ತೊಂದುಂಡು ಬಾರಿ ಜಿತ್ತಿನ ಈ ಹಗ್ಗ ಜಗ್ಗಾಟದ ಫೈನಲ್ ಪಂದ್ಯಾಟ
ಸುರತ ಸುತ್ತನ ಮಿತ್ತಮ ಜಲ್ದಗಳು ಗೆದ್ದಿದೆ. ಎರಡನೇ ಸುತ್ತಿನ ಬಾರಿ ಜಿದ್ದಾಜಿದ್ದಿನ ಹೋರಾಟ ನಡೆದೊಂದುಂಟು. ಮೊನೆರೆ ತುಳುನಾಡದ ವೀರೇರ್ಲ ಉತ್ತರ ಕರ್ನಾಟಕದ ವೀರೇರ್ಲ ತುಕ ಏರು ವಿನ್ನಾಪಣಿದೆ. ಮೊಲು ಕಡೇತ ಗೊಬ್ಬು ಜಾಯರಂಡು ನಿಧಿ ನಾಡುನ ಕಂಡದ ಗೊಬ್ಬುಡು ಪ್ರತಿ ತಿಕ್ಕಟ್ಲ ನಿಧಿ ನಾಡುನೊಂಜಿ ಗೊಬ್ಬು ಹಾಪುಂಡು ಏರೆಗಳ ಕಂಡಗ ಜೊತೆ ನಾಡೋಲಿ ವಸ್ತು ಹೆಂಚಿನಂದ ಎಂಕುಲು ಮಿತ್ತಮ ಜಲ್ದಗಳು ವೇದಿಕೆದ ಎಡತ ಮಾರ್ಗೇಳ್ಡೆ ವಾಲಿಬಾಲ್ ಪಂದ್ಯಾಟ ಒಂದುಂಡು ಸೆಮಿಫೈನಲ್ ಪಂದ್ಯಾಟ. ಅಲ್ಪ ಸಂಘದ ಕಾರ್ಯಕರ್ತರಂತೆ ಫ್ರೀ ಇತ್ತಲ್ಲ ಈ ಮೇಟು ವಾಲಿಬಾಲ್ದ ಕೋರ್ಟ್ ಬರೋ ದೆಪ್ಪಲ್ಲಿ ತೊಂದರೆ ಇದ್ದಿ ಅಲ್ಪ ಜಯಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಕಾರ್ಯಕರ್ತರು ಫ್ರೀ ಆದಿತ್ತೆರಡ ವೇದಿಕೆದ ಬಲ್ತ ಮರ್ಗಿಲ್ದ ವಾಲಿಬಾಲ್ ಪವನ್ ಬಲೆ ಉಪ್ಪಾಡು ಮೀನು ಬತ್ತೇರ ಬಡಾಪಡು ಮಲಮಲ್ಲ ತಿಮಿಂಗಿಲ ಅವರು ಬತ್ತೋ ಲೇಟ್ ಚಂದ್ರಾಸ್ ಕಕ್ಕಿ ಮಧ್ಯೆ ಉಳಿತನಲ್ಲ ವೇದಿಕೆ ದಾಟಿ ಬರಡು ಇಂತ ನಮ್ಮ ಅತಿಥಿ ಏನಂತಿನ ಚಂದ್ರಾಸ್ ಕಕ್ಕಿ ಮಜಲ್ ಕೆಲವೇ ಕ್ಷಣಕ್ಕೆ ಸಮಾರೋಪ ಸಮಾರಂಭ ನಡಬೆರಂಡು ವೀರಕೇಸರಿ ಎ ಪಕ್ಕ ವೀರಕೇಸರಿ ಬಿ ಈ ಪಂದ್ಯ ತಂಡದೊಟ್ಟಿಗೆ ಫೈನಲ್ ಪಂದ್ಯ ನಡೆದೊಂದುಂಡು
ಕಡೆತ ಹಂತದ ಪಂದ್ಯಾಟ ಒಂದುಂಡು ವೀರಕೇಸರಿ ಎ ಬೊಕ್ಕ ಬಿ ತಂಡದ ನಡುಟು ಅಲ್ಪ ಆಕಾಶ್ ಬಾರ್ಶೋ ಗೊಬ್ಬೊಂದುಲ್ಲೇರು ಆಕೆರೆ ಬಾಲ್ ತಿಕ್ಕಿ ಜಿಲ್ಲ ಲಾಗೆ ಒಂದುಲ್ಲೇರು ವಾಲಿಬಾಲ್ ಫೈನಲ್ ಪಂದ್ಯಾಟ ಒಂದುಂಡು ಈ ಪಂದ್ಯಾಟ ಆಯ್ಪೆಟ್ಟಿಗೆ ಕಂಡೋಡೊಂಜಿ ನಿಧಿ ನಾಡಿನ ಕಾರ್ಯಕ್ರಮ ಉಂಡು ಅಲ್ಪ ಏರಗಳ ನಾಡಲಿ ಕಂಡೋಗ ಜಾತದ ಏರಗಳ ನಾಡಲಿ ನಾರಾಯಣ ಕೌಂಟಿ ಇದ್ದ ಅಲ್ಪ ಗೊಬ್ಬುನಕಲ ಗಮನಗೆ ಒಂಜಿ ತೆಪ್ಪು ತೆಪ್ಪಿನ ತಾರಾಯಣೆ ಕಂಡೋಡೊಂಜಿ ಕೌಂತದಿತ್ತ ಅವಳು ಏರಗ ಸಿಕ್ಕುನ ಆಗಲೇ ಒಂಜಿ ಇನಾಮ್ ಉಂಟು ಐದು ಒಟ್ಟಿಗೂ ಈ ಸಭಾ ಕಾರ್ಯಕ್ರಮ ಮುಗಿದ ಬೆಟ್ಟಿಗೆ
ಒಟ್ಟಿಗೆ ಡಿಜೆ ಬಾಟೆಂಡು ನಲಿಪುನ ಎರಡು ಮಾತ ಮನಸ್ಸುಂಡು ಪ್ರತಿಯೊಬ್ಬರು ಎಲ್ಲ ಕಂಡು ನಲಿಪೋದು ಬರ್ಪಿನ ವರ್ಷ 25ನೇ ವರ್ಷ ಅಸೈಗೋಳಿದ ಕೇಂದ್ರ ನಡು ಬಾರಿ 2 ದಿನದ ಗಾಂಡು ಗೌಜಿಡು ಗಣೇಶೋತ್ಸವ ನಡಪೆರುಂಡು ಐಕ ದುಂಬತ್ತಾದಕಲು ವಿಶೇಷವಾಯಿನ 25ನ ಬೆತೆ ಬೆತೆ ಕಾರ್ಯಕ್ರಮ ದೀತಿರು ಸರಣಿ ಕಾರ್ಯಕ್ರಮ ಪಡೆದು ಐಟು ಇತ್ತೆ 4 ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಮಲ್ತಿದ್ರು ಈ ಕಾರ್ಯಕ್ರಮ 5ನೇ ಕಾರ್ಯಕ್ರಮ ಸರಣಿ ಕಾರ್ಯಕ್ರಮ ಕಂಡಡೊಂಜಿ ದಿನ ಇನ್ನಿತ ಈ ಮುಕ್ತಾಯದ ಮುಗಿತಲದಂಚಿ ನಮ್ಮ ಬರೊಂದುಲ್ಲ ಕೆಲವೊಂಜಿ ಬಿನ್ನೇರ್ ನಕಲು ಇತ್ತೇನೆ ಬತ್ತದು ನಮ್ಮೊಟ್ಟಿಗೆ ಅಗತ್ತಿದೇರು ಚಂದ್ರಾಸ್ ಪುಂಜ ಕಿಲ್ಲರು ಗೊತ್ತು ಸತೀಶ್ ಕುಂಪಲ್ರು ಅಂಚೆನೆ ಹೇಮಂತ್ ಶೆಟ್ಟಿ ದೇರ್ಲಕಟ್ಟೆ ರವೀಂದ್ರ ಬಂಗೇರ ಕೊಣಾಜೆ ರಾಮಕೃಷ್ಣ ಪಟ್ಟೋರಿ ಅಂಚೆನೆ ರವೀಂದ್ರ ಶೆಟ್ಟಿ ಮುರಳೀಧರ್ ಕೊಣಾಜೆ ಮಕ್ಕಳು ಮಾತ ಎಕಡೆ ಬತ್ತದ ನಮ್ಮೊಟ್ಟಿಗೆ ಇತ್ತದ ಎಡ್ಡೆ ಮದೀಪ ಕೊರದು ಪೋತಿರು ಕಾರ್ಯಕ್ರಮ ನಿತ್ತೆ ದುಂಬತ್ತ ಕೊಲೊಂದುಲ್ಲ ಬತ್ತಿಂಚಿತನ ಬಿನ್ನೇರನು ಇತ್ತೆ ಇಷ್ಟರೇನು ಮಾತ ಕ್ರೀಡಾಪಟುಲೆಲ್ಲ ಅರ್ತಿ ಪ್ರತಿಡು ಮೋಕಿಡು ಎದುಕು ನೋಡು ಪಂಡದ ಈ ಒಂಜಿ ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ ದ ಅಭ್ಯಂತರ ನಂಚಿನ ಎನ್ನ ಸನ್ಮಿತ್ರ ಎನ್ನ ಶಿವಪ್ರಸಾದ್ ಕಕ್ಕೆ ಮುಜ ನಡಪಾದ ಕೊರಡು ಪಣದ ಕೇನಂದುಲ್ಲ 25ನೇ ವರ್ಷದ ರಜತ ಮಹೋತ್ಸವದ ಈ ಒಂಜಿ ಸವಿ ನೆನಪುಗಬಾಡಾದು ಧಾರ್ಮಿಕ ಸೇವಾ ಕ್ರೀಡಾ ಕ್ಷೇತ್ರ 25 ವಿವಿಧ ಕಾರ್ಯಕ್ರಮಗಳನ್ನು ಮನ್ಪುಣಂಚಿನ ಒಂಜಿ ಆಲೋಚನೆದ ತಿಂಗೊಲ್ದ ರಡ್ಡ್ ಕಾರ್ಯಕ್ರಮದ ಸರಣಿ 5ನೇ ಕಾರ್ಯಕ್ರಮ ಎಂಗುಲಿನಿ ಈ ಕಂಡುಣಂಜಿ ದಿನ ಲೇಸನ ಅಟನೆ ಮಂತದ ಈ ಕಾರ್ಯಕ್ರಮದ ಅಧ್ಯಕ್ಷರಾದ ಚಂದ್ರಾಸ್ ಪೂಂಜಾ ಕಿಲ್ಲರ್ ಗುತ್ತು ವಹಿಸು ನಡೀತಾನೆ ಅನಿವಾರ್ಯ ಕಾರಣ ಸಭಾಧ್ಯಕ್ಷತೆನೆ ಸುರೇಶ್ ಚೌಡ್ರು ವಹಿಸೋಡು ಬಂಡದೆ ಎರಡ ವಿನಮ್ರ ವಿನಂತಿ ಮಂತೊಂದು ಅರಣ್ಯ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಂತಂದಲ್ಲ ಮೇರೆಗೆ ಸನತ್ರ ಏಕಕ್ಕೆ ಮಜಲ್ ಮೇರೆ ಶಾಲು ಪಾರ್ದು ಸ್ವಾಗತ ಮನ್ಪಡು ಬಂಡದಕ್ಕೆ ಏನಂದಲ್ಲ ಸಂಚಾಲಕರೇನ ಸಚಿನ್ ಒಲಿತನಲ್ಲ ವೇದಿಕೆ ಬರಡು ಅಂಚನೆ ಮಲ್ಲ ಬಿನ್ನೆರ್ನ ಸಾಲುಳ್ಳೇರಿ ಎಕಡೆ ನಮ್ಮೊಟ್ಟಿಗೆ ಬರ್ತದೆ ನಂಗೆ ಶುಭಾಶೀರ್ವಾದನೆ ಶುಭ ನುಡಿನ ಕೊರ್ನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ನಮ್ಮೊಟ್ಟಿಗುಳ್ಳೇರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲೇ ಮೇರೆಗೆ ಲೋಹಿತ್ ಕಕ್ಕಿ ಮಜಲ್ ಮೇರೆ ಶಾಲ್ ಪಾರ್ದು ಸ್ವಾಗತ ಮನ್ಪಡು ಬಂಡದು ಕೇಳಂದಲ್ಲೇ ಅಂಜನೆ ನಮ್ಮ ಹಿರಿಯರ ನಂಚಿನ ದಯಾನಂದ ಮಾಸ್ಟ್ರೆ ನಮ್ಮೊಟ್ಟಿಗುಳ್ಳೇರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲೇ ಮೇರೆನೆ ಮಿಥುನ್ ಕಕ್ಕಿ ಮಜಲ್ ಮೇರೆ ಶಾಲ್ ಪಾರ್ದು ಸ್ವಾಗತ ಮನ್ಪಡು ಬಂಡದು ಕೇಳಂದಲ್ಲ ಅಂಜನೆ ನಮ್ಮ ಹಿರಿಯರೈನ ರವೀಂದ್ರ ಶೆಟ್ಟಿ ಕಕ್ಕೆ ಮಜಲ್ ನಮ್ಮೊಟ್ಟಿಗೆಲ್ಲರಿ ಮೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದಲ್ಲೇ ಮೇರೆಗೆ ಋತ್ವಿಕೆ ಶಾಲು ಪಾರ್ದು ಸ್ವಾಗತ ಮನ್ಪೋಡು ಅಂಜನೆ ಮಾಜಿ ಉಪಾಧ್ಯಕ್ಷರೈನ ಲಲಿತಾ ಎಸ್ ರಾವ್ ಮೇರೆಲ್ಲ ಉಳ್ಳೇರಿ ಮೇರೆನೆ ಮೇರೆಗೆ ಶಾಲು ಪಾರ್ದು ಸ್ವಾಗತ ಮನ್ಪೋಡು ಬಂಡದಕ್ಕೆ ಏನಂದಲ್ಲ ನಾರಾಯಣ ರೈಕುಲು ನಮ್ಮೊಟ್ಟಿಗಿಲ್ಲರಿ ಕಾಣದ ಲೇಸಿಡೆ ನಮ್ಮೊಟ್ಟಿಗೆ ಪಾಲು ಪಡೆ ಒಂದು ಕಾಣಿಡ್ದಿಂಚಿ ಕೋಟೆನೆ ಬರ್ತದೆ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಜವನೇರ್ ಬೆನ್ಪಟ್ಟಿಗೆ ಮಾತ ತೂದು ಬೋಂದುಲ್ಲರಿ ಮೆರೆಗಳ ಸ್ವಾಗತ ಅಂಜನೆ ನಮ್ಮ ಈ ಕಂಡ ಕೊರದು ಸಹಕಾರ ಮಂತನಚಿನ ಬಾಲಕೃಷ್ಣ ಸಾಮಾಣಿ ಮೆರೆಲ್ಲ ಸ್ವಾಗತ ಮಂತೊಂದಲ್ಲೇ ಅಂಜನೆ ಸಂಘದ ಅಧ್ಯಕ್ಷರೇನ ಸನತನೆಲ್ಲ ಸ್ವಾಗತ ಮಂತೊಂದು ಬತ್ತನಂಚಿನ ಮಾತ ಕ್ರೀಡಾಲು ನಗಲೇನೆ ಒಂಜೆ ಪಾತ್ರೆ ಸ್ವಾಗತ ಮಂತಂದು ಸ್ವಾಗತ ಭಾಷಣ ಜೈ ಶ್ರೀರಾಮ್ ಶಿವಪ್ರಸಾದ್ ಕಕ್ಕೆ ಮಜಲ್ ಇರೆಗಳ ಸ್ವಾಗತ ಕೊರೊಂದು ಅಂಚೆನೆ ಪ್ರತ್ಯಕ್ಷ ಪರೋಕ್ಷಾದ ಸಹಕಾರ ಕೊರಂಚಿನ ಮಾತೆಲ್ಲ ಕೊಡಪ್ಪ ಸ್ವಾಗತ ಕೊರೊಂದು ಕಾರ್ಯಕ್ರಮ ತುಂಬ ತಗೊಂಡೊಂದಿಲ್ಲ ಬತ್ತಿನ ಬಿನ್ನೆರಡು ನಮ್ಮ ಕೈತಲ್ದ ವಿದ್ಯೋದಯ ಹಿರಿಯ ಪ್ರಾಥಮಿಕ ಶಾಲೆ ಅಸೈಗಳಿಂದ ಮುಖ್ಯೋಪಾಧ್ಯಾಯರು ದಯಾನಂದ ಮಾಸ್ಟರ್ ನಮ್ಮೊಟ್ಟಿಗುಳ್ಳಿರು ದಯಮಂತದ್ದು ಒಂಜಿ ಸಂದರ್ಭ ಎರಡು ಎಡ್ಡೆ ಪಾತ್ರೆ ಮಾಡಿರಕ್ಕೆ ಇನಿ ಕಂಡೋಡೋಜಿ ದಿನ ಪನ್ಪುರಂಚಿನ ಅದ್ಭುತವಾದ ಕಾರ್ಯಕ್ರಮನು ಜಯರಾಮ್ ಮೇಕಲು ಶ್ರೀರಾಮ್ ಫ್ರೆಂಡ್ಸ್ ಮೇಕಲ ಆಯೋಜನೆ ಬಂದಿದ್ದೇವೆ ಭಾಳ ಅರ್ಥಗರ್ಭಿತವಾದ ಒಂಜಿ ಕಾರ್ಯಕ್ರಮ ದಾಯಪಂಡ ಕಂಡ ಪಂಡ ಗೊತ್ತಿಜನ್ನ ಜೋಕುಲು ಕಂಡಡು ಜತ್ತರೆ ಎಂಚಾಪುನ ಪನ್ಪನಂಚಿನ ಅನುಭವನೇ ಇಚ್ಚಂದಂತಿನ ಜಮನೀರು ಐನು ಒಂಜಿಗಳಿಗೆ ನೆನಪು ಮನ್ಪುನಂಚಿನ ಸಂದರ್ಭನು ಇನಿ ಜಯರಾಮ್ ಫ್ರೆಂಡ್ ಸರ್ಕಲ್ದಾಗ ಒದಗಿಸಿಕೊಡ್ತಾ ಇದ್ದಾರೆ ಭಾಳ ದುಂಬದ ದಿನಟು ಕಂಡಡು ಬೆನ್ಪುನೆ ಏರು ಬೋರಿ ಇಂದೈನ ಪೂರ ತೂದು ಬುಳೆತನಕಲೆಗೆ ಒಂದು ವಿಶೇಷ ತೋಜ್ಜಿ ಆಂಡ ಇತ್ಯದ ಜವನೇರಿಗೆ ಅವು ಪೂರ ಭಾಳ ದೂರ ಆತನ
ಅಂಚಿನ ನೆನಪನೊಂಚಿನಂಚಿನ ಒಂಜಿ ಕೆಲಸನು ಬೇಕಲು ಮಂತದು ಮಾತೆರೆಗಲ ಮನಸ್ಸಿಗೆ ಸಂತೋಷ ಕೊರಪುನಂಚಿನಂಚಿನ ಬೇಲೆ ಮಂದಿದೆ ಓಲು ತುಂಡಲ್ಲ ಕಂಡೊಲಿತ್ತರು ಬಾರ್ ಇತ್ಯಾದಿ ಇತ್ಯಾದಿ ಬುಳೆವಂತಿತ್ತ ಐಕ್ ಪರಿಸರಕ್ಕೆ ಬೋಡ ಏನಂಚಿನ ಐತ ಪರಿಸರ ಬೆಳೆತನಂಚಿನ ಪಕ್ಕಿಲು ಕೊರುಂಗುಲು ಇಂಚಿನ ಪೂರ ತುಯ್ಯರ ತಿಕ್ಕೊಂತನು ಈತ ಅವು ಪೂರ ಇಜ್ಜಂದ ಆತನ ನಮ್ಮ ಸಿಂಹಾಲವಕ ಮಂತ ಲೆಕ್ಕನೆ ನಮ್ಮ ಹಿರಿಯರ ನಕ್ಲು ಎಂಚ ಜೀವನ ಮಂತದೇರು ಎಂಚ ನಮ್ಮ ಜೀವನ ಮನ್ಪೊಡು ಪನ್ಪುನಂಚಿನ ತಿರುಗು ತುಯ್ಯಾರ ಬೋಡಾದು ಇಂಚಿನ ಒಂಜಿ ಕಾರ್ಯಕ್ರಮ ನಡೆತಿನದಾಂಡ ಜೋಕ್ಲೆಗ್ಲ ತಿಳಿದು ಬರುವ ಒಂದು ಪನ್ಪುನಂಚಿನ ಅನಿಸಿಕೆಯನ್ನ ಕಂಡದ ಕೆಲಸ ಇತ್ತದ ಕಾಲೋಡು ಮಂತಂದಾಂಡ ಉಣಿಯರೇ ಬಾರಿ ಭಂಗ ಆಪುಂಡು ಐಕಾದ ನಮ್ಮ ದಕ್ಷಿಣ ಕನ್ನಡದಕ್ಕಲು ತಾರಾಯಿ ಅಡಿಕೆ ಪಾಡ್ದು ಕಂಡಲು ಪೂರ ತೋಟಗಳಾತಲ್ಲ ಆಂಡ ಊರಿನ ಕಂಡಲು ಪಡಿಲು ಬೂರ್ದನು ಇದು ಉಡುಪಿಡ ಪೂರದಾದ ಮಂತೇರು ಪಂಡ ಈ ಪಡಿಲು ಪೂರ್ಣ ಕಂಡಲೇನೆ ಇಂಚಿನೇ ಸಂಸ್ಥೆದಕ್ಕಲು ಪೋದು ಐನಾಕ್ಲೆಗೆ ತೆರಿಪಾದು ದತ್ತದೆತ್ತೊಂದು ಕೃಷಿ ಮನ್ಪುನಂಚಿನಂಜು ಯೋಜನೆ ಪಾಡ್ದೇರು ಅಂಚೆನೆ ನಮ್ಮ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದಾಗಲು ಈ ಊರುಡು ನೆರೆ ಕರೆಕ್ಟ್ ಪಡಿಲು ಬೂರ್ದು ನಂಚಿನ ಕಂಡಲೆಗು ಕಂಡೊಡೊಂಜಿ ದಿನದ ಬದಲು ವಾರಡು ಒಂಜಿ ದಿನ ಕಂಡೊಡೊಪ್ಪು ನಂಚಿನ ಕಾರ್ಯಕ್ರಮ ಅಂತೆರಡ ಅವು ಬಕ್ಕಲ ಪೊರ್ಲಗಂಟ ಅವು ಐಟು ಬುಳೆತನೇನು ಲಾಭ ನಷ್ಟದ ಸಂಗತಿ ಬೊಕ್ಕ ಆಂಡ ಇತ್ಯದ ಜೋಕ್ಲೆಗ್ ಎಂಚ ನೇಜಿ ನಡುಪುನೆ ಎಂಚ ದಪ್ಪನು ಪನ್ಪುನಂಚಿನಂಚ ಒಂಜಿ ಕಲ್ಪನೆ ನಾಂಡ್ಲ ಬರಿಯರ ಸಾಧ್ಯತೆ ಉಂಡು ಭಾಳ 2 ವರ್ಷದ ಮುಂಬತ್ತಿನಂಚಿನ ಕೊರೋನಾ ಹೆಚ್ಚಿನಕ್ಲೇನು ಕೃಷಿಗೆ ಪಿರಬರಪು ಲೆಕ್ಕ ಮಂತಿದ್ದಿತ್ತನು ಭಾಳಷ್ಟು ಜನ ಏತ್ ಬೇಗ ಬೈದರ ಆತೆ ಪಿರಬ ತಿರುಗದು ಹೋತಿರು ದಯಪಂಡ ಇಟ್ಟು ಲಾಭ ಇಜ್ಜಿ ಲಾಭ ಬರಡು ನಂಡದಾದ ಮನ್ಪೊಡು ಪಂಡ ಕೃಷಿಗೆ ಆಯನೆ ಕಂಡಗ ಜತ್ತದು ಓಲ ಬೆಂದನ ಐಟ್ ಬತ್ತಿನೇನು ಉಂಡುದು ದದಾನ ಮನ್ಪೊಲಿ ಜನದೀದು ಮನಪೆರೆ ನಮ್ಮಡ ವಿಶಾಲವಾಯನ ಕಂಡೊಲಿಜ್ಜಿ ಇತ್ತಿನೆಲ್ಲ ಯಂತ್ರೋಪಕರಣ ಜಪ್ಪುನಂಚಿನ ಸಾದಿ ಇಜ್ಜಿ ನಮ್ಮ ದಕ್ಷಿಣ ಕನ್ನಡೋಡು ಏರು ತಗ ಉಪ್ಪುನಂಚಿನ ಊರಾದ ಉಪ್ಪು ನಡೆದಾದು ನಮ್ಮ ಅಡಿಕೆ ತೆಂಗು ಇಂಚಿನ ಕೃಷಿಗೆ ಬೋತ ಆಂಡ ಅಳಿದುಳಿನ ಕೆಲವು ಕಂಡಲು ಕೆಲವು ಆಸಕ್ತಿರು ಕೃಷಿ ಇತ್ತೆಲ್ಲ ಬುಳೆ ಬೆಲೆ ಒಂದುಳ್ಳೇರು ದಾಯಪಂಡ ಈ ದುಂಬುದಿನ ಪೂರ ಮರತು ಬಿಡ್ಪುನ ಸರಿಯತ್ತದ ಮಾಡೋದು ಲಾಭ ಇಜ್ಜಿ ಅಣ್ಣ ಒಂಜಿ ಮನ ಸಂತೋಷಕ್ಕಾದ ಈ ಊರುಳ್ಳ ಕೆಲವು ಜನ ಬುಳೆ ಒಂದುಳ್ಳೇರು ಐನ ನೆನಪು ಮನಪವನಂಚಿನ ಈ ಕಂಡಡೊಂಜಿ ಗೊಬ್ಬು ಕೆಸರು ಪಂಡ ಎಂಚ ಐತ ಪರಿಮಳ ಎಂಚ ಐಟ್ ಮುರುಕಣ ದಾದ ಆಪುಂಡು ಕೈಕಾರಿ ಎಂಚ ಆಪುಂಡು ಜಾರುನೆ ಎಂಚ ಐಟ್ ಎಂಚ ಬೆನಂತಿರು ನೇನು ಪೂರ ಕಲ್ಪನೆ ಬಂತವನೇರ ಅನ್ನಲ್ಲ ಸಾಧ್ಯದ ಪುಂಡು ಇಂಚಿನ ಒಂಜಿ ಗೊಬ್ಬು ಪೂರ ಮಂತ್ರನಾಡ ಐನ್ ಶ್ರೀರಾಮ್ ಫ್ರೆಂಡ್ಸ್ ದಕ್ಲು ಭಾಳ ಅದ್ದೂರಿಯಾದ ನಡಬದೇರು ಮನಸ್ಸಿಗೆ ಮುನದೆ ಇದು ಜೋಕುಲು ಗೊಬ್ಬುದು ನಲಿತದು ಸಂತೋಷ ಪಡನಂಚಿನ ಆ ಸಂತೋಷ ನನ್ನಲ್ಲ ಇಮ್ಮಡಿಯಾದ ಶ್ರೀರಾಮ್ ಫ್ರೆಂಡ್ಸ್ ಸರ್ಕಲ್ದ ಮಾತಾ ಜವನೇರಿಗೆ ತಿಕ್ಕಡು ಪಂಡದು ಎನ್ನ ಪಾತ್ರ ಮುಗುವೆ ಜೈ ಹಿಂದ್ ಜೈ ದಯಾನಂದ ಮಾಸ್ಟ್ರೆ ಈ ಒಂಜಿ ಚಾವಡಿಗೆ ಅರ್ಥಗರ್ಭಿತ ಡೆಡ್ಡೆ ಮದಿಪು ಮಲ್ತರು ಕಾರ್ಯಕ್ರಮದ ದುಂಬುಗು ಒಂಜಿಲ್ಲಿಯ ಭಿನ್ನಯ ಉಂಡು ವಿಶ್ವ ಹಿಂದೂ ಪರಿಷತ್ ಕರ್ನಾಟಕ ದಕ್ಷಿಣ ಧರ್ಮಶ್ರೀ ಶಂಕರಪುರ ಬೆಂಗಳೂರು ಇಕ್ಲಾಗ ವಿಶ್ವ ಹಿಂದೂ ಪರಿಷತ್ ದಾದ ಪುಣ್ಯ ಇಂತ ಪನ್ನೋಡು ನಿಜ ದಯಮಂಡ ಕರೆ ನಾವೇತ ವರ್ಷೋಡು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಬಜರಂಗ ವಿಶ್ವ ಹಿಂದೂ ಪರಿಷತ್ ಬಗ್ಗೆ ಬಜರಂಗ ದಳ ಇತ್ತೆ ಐತೊಟ್ಟಿಗೆ ಬಿತ ಬಿತ ಅನ್ಯಾನ್ಯ ಸಂಘಟನೆಗಳು ಸಮಾಜಮುಖಿ ಕೆಲಸ ಮಂತಂದುಲ್ಲ ಅಂಡ ಕರಿನ ಅನೇಕ ವರ್ಷೋಡು ಸಂಘದೊಟ್ಟಿಗೆ ಪುಗೆಲ್ಗೊಂದು ಬೆರಂದು ಪಂಚಿನ ವಿಶ್ವ ಹಿಂದೂ ಪರಿಷತ್ತಿದ ಒಂದು ಎಲ್ಲಿಯ ಹಿತಚಿಂತಕ ಅಭಿಯಾನದ ರತ್ನಾಕರ್ ಹಿತಚಿಂತನ ಅಭಿಯಾನದ ಒಂದು ಎಲ್ಲಿಯ ಆ ಕೂಪನ್ ₹20 ಟಿಕೆಟ್ ಐನ ಸಾಂಕೇತಿಕವಾದ ಅಭಿಯಾನ ಒಂದು ಬಿನಯ ಮಲ್ತೊಂದಿರ ಬಡ ಸಮಾಜಮುಖಿ ಕಾರ್ಯಕ್ರಮಗಳು ಮಸ್ತ್ ಕಾರ್ಯಕ್ರಮ ನಮ್ಮ ಜವನೀರ್ ಬೆನಂದುಳ್ಳಿರು ಅಂಡ ಕೆಲವೊಂದು ಸಂದರ್ಭ ಆರ್ಥಿಕವಾದ ಮಸ್ತ್ ಪಿರ ಉಪ್ಪಿರು ಸಂಘಟನೆ ಮಲ್ಪೆರೆ ಮನಸ್ಸುಪ್ಪುಡು ಆರ್ಥಿಕ ಅಂತ ಕೊರತೆ ಪುಣ ಈಗ ಬಿಡೋದು ಒಂದು ಕಿಂಚಿತ್ ಎಲ್ಲಿ ಒಂದು ₹20 ಟಿಕೆಟ್ ಕೂಪನ್ ಲೆಕ್ಕ ಐನ ಮೂಲ ಮಲ್ತದೇರು ವಿಶ್ವ ಹಿಂದೂ ಪರಿಷತ್ತದ ಇಂಚಿನ ಕಾರ್ಯಕ್ರಮ ಅಂದು ಬಹುಶಃ ಗೋವನಿತಾಶ್ರಯ ಟ್ರಸ್ಟ್ ದ ಕರಿನ ಐತಾರನಿಗಳು ಬತ್ತಾರ ನಂಡ ನಾ ಭೂತೋ ನಾ ಭವಿಷ್ಯತಿ ಪಂಪಿನ ಸುಮಾರು 400 ಮಿಕ್ಕಿದ ವಾಹನಗಳು ಅಲ್ಪ 450 ಹೆಚ್ಚಿನ ಜಾನುವಾರಿನ ಸಾಂಕುನಂಚಿನ ಒಂದು ಎಲ್ಲಿಯ ಆ ಮಲ್ಲ ಬೇಲೆಗೆ ನಮ್ಮ ಮಾತೆಲ್ಲ ಒಂದು ಎಲ್ಲೆಲ್ಲೇ ಸಹಾಯ ಮಲ್ತದ ಅಂಚನೆ ಆಯ್ತಾ ಪ್ರಕಲ್ಪೋಡಿ ಇನ್ನೊಂಜಿ ಹಿತಚಿಂತಕ ಅಭಿಯಾನದ ಇಲ್ಲಿ ಒಂದು ಸಾಂಕೇತಿಕವಾದ ಮುಲ್ಪ ಚೇತನ್ ಬಕರ್ನ ತಂಡದ ಕುಳಿ ಚಾವಡಿ ನಡಪಾದ ಕೊರ್ಪೇರು ರಾಷ್ಟ್ರೀಯ ಸ್ವಯಂ ಸೇವಕ ತತ್ವ ಸಿದ್ಧಾಂತದ ಡಿಟ್ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ನೆಟ್ಟು ಖಾಲಿ ವಿಶ್ವ ಹಿಂದೂ ಪರಿಷತ್ದ ಹಿತಚಿಂತಕ ಅಭಿಯಾನ ಆ ಒಂದುಂಡು ಇಡೀ ದೇಶ ನಮ್ಮ ಕರ್ನಾಟಕ ಪ್ರಾಂತ ನಡುತ್ತೊಂದುಂಡು ನೆತ್ತ ನಮ್ಮ ಇಂಥ ಚಿಂತಕೇರು ಪಂಡದು ಬಿಂಬೆ ಸೇರೆ ಬೋಡದು ಗುರುತಿ ಸೇರೆ ಬೋಡದು ಒಂಜಿ ₹20 ಕೂಪನ್ ಪನ್ಪುನೇನು ತೋಜಾರೆ ಬೋಡದು ಒಂಜಿ ₹20 ಕೂಪನ್ ದೆತ್ತೊಂದಕ್ಲೆ ಸಹಕಾರ ಮನ್ಪೊಡು
ವಿಶ್ವ ಹಿಂದೂ ಪರಿಷತ್ ನಮ್ಮ ದೇಶಡು ನಾನೂರಿ ಮುಖ್ಯ ಬಿನ್ನೇರತ್ತಾರು ಮುಲ್ಪದಾರೆ ಹಿರಿಯರು ಕೃಷಿಕರಾದಿತ್ತದು ದೂರದ ಮುಂಬೈಡು ಮಸ್ತ್ ವರ್ಷ ಇತ್ತದ ಇತ್ತ ಊರುಡೆ ಕೂಡ ಬತ್ತದ ಮಾತನಂಕ ಮಾರ್ಗದರ್ಶನ ಅರ್ನ ಕೃಷಿ ಚಟುವಟಿಕೆ ಕಾಂಡೆ ಪೇರು ಕನಪುನ ಹೊಡೆದಾದಲ್ಲ ಅವಡರ್ನ ಈ ಪ್ರಾಯಡು ಒಂದು ಜವನಾಟಿಕದ ಕೆಲಸ ಮತ್ತೊಂದು ನಾರಾಯಣ ರೈ ಕಕ್ಕೆ ಮಜಲು ದೊಡ್ಡ ಮದಿಪುಡು ಕೇನಂದಲು. ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಸ್ ಕಕ್ಕೆ ಮಜಲು ರಾಮನಗರ ಅಸೇಗೋಳಿ ಈ ಜವನೇರ್ನ ಇನಿ ಕಂಡೊಡೊಂಜಿ ದಿನ ಈ ಕಂಡೊಡೊಂಜಿ ದಿನಕ್ಕೂ ಬೈದಿನ ಮಾತಾ ಮಿತ್ತ ಚಾವಡಿ ಇತ್ತಿನ ಮಾತಾ ಹಿರಿಯರ ಕಿರಿಯರ ಮಾತಿರಿಗಳ ಯಾನು ಸೊಲ್ಮೆ ದುಂಬತ್ತ ಸೊಲ್ಮೆ ಸಂದ ಒಂದುಲ್ಲೆ ಮಣ್ಣದ ವಾಸನೆ ಇತ್ತಿನಗಳು ಮಾತ್ರ ಈ ಕಂಡುಗು ಜತದು ಕೆಸರು ಗೊಬ್ಬುನಂಚಿನ ಆ ಒಂಜಿ ಪ್ರಯತ್ನ ಮಲ್ಪುರು ಬಾಕಿದಗ್ಲಿಗೆ ಕಂಡೆ ಎಂಚಿನ ಕೆಸರು ಸಾವು ನಮ್ಮ ಗೊಬ್ಬು ನೀನು ಆ ಭಾವನೆ ಆಂಡ ದುಂಬದಗಳು ಈ ಕಂಡಡು ಕೆಸರಡು ಪುರ್ಜಿದೆ ಕೈನ ತರೆತದು ಅಕ್ಲು ಕೈನಿಲ್ಕೆ ಊರ್ದ ಹರಿತ ಆ ಒನಸ ಮಲ್ತದ ಆರೋಗ್ಯ ಹೊಡಿತೇರು 100 ವರ್ಷ 110 ವರ್ಷ ಮುಟ್ಟಲ್ಲ ಬದುಕದ ನಕಲು ಕಂಡಡು ಬೆಂತ ನಕಲು ದೊಂಬು ಬರ್ಸ ಓವುಲ ಲೆಕ್ಕ ಇಜ್ಜಾಗ್ಲಿಗೆ ಇತ್ತ ಪನಿ ಇತ್ತು ರಡ್ಡು ಪನಿ ತರೆಗೆ ಬರ್ಸಬಹುದು ಎಂಗೆ ಶೀತಾತನು ಎಂಗೆ ಜ್ವರ ಬರ್ಬೋದು ಆಡ ದುಂಬುದಕ್ಲಿಗೆ ಜ್ವರಲ ಇಜ್ಜಿ ಸೀಕಲ ಇಜ್ಜಿ ಅಕ್ಲಿಗೆ ಶುಗರ್ಲ ಇಜ್ಜಿ ಓವುಲಜ್ಜಿ ಭಾರಿ ಆರೋಗ್ಯವಂತರಿತ್ತೀರಿ ಬಂಡ ಕಂಡೋಡು ಬೆಂತ ನಕಲು ಅಂಚೆ ಈ ಕಂಡದ ಪೊಲಬು ಕೊರಿಯರ ಬೋಡಾದು ಇನ್ನು ಜವನೇರು ಮಾತಿರಿಗಳ ಜವನೇರೇನು ಕಂಡುಗುಲೆತದು ಒಂಜಿ ಗೊಬ್ಬಾದು ಆ ಕಂಡದ ಕೆಸರು ಎಂಚೊಂಡು ಕೆಸರದ ವಾಸನೆ ಎಂಚೊಂಡು ಪನ್ಪುಣೇನು ತೊಜಿಪಾದು ಕೊಡ್ತೀರಿ ಅಕ್ಲಿಗೆ ಮಾತಿರಿಗಳ ಯಾನು ಸೊಲ್ಮ ಸಂದ ಒಂದಲ್ಲ ಆತು ಮಾತಿರ್ತು ಜವನೇರನ ಈ ಒಗ್ಗಟ್ಟು ಇಡೆಗೆ ಬುಡಿಯರ ಬಲ್ಲಿ ಇಂದು ಏಪುಗಳ ಒಪ್ಪಡು ನಮ್ಮ ಈ ದೇಶ ಇನಿ ಸ್ಥಿತಿಟು ಉಂಡು ನಮ್ಮ ಭವಿಷ್ಯತ್ತು ನನ್ನದು ಜೋಕಲ್ನ ಭವಿಷ್ಯತ್ತು ಎಂಚ ಉಂಡು ಪನ್ಪುಣೇನು ಮಾತ್ರಲ್ಲ ಅಂತ ಆಲೋಚನೆ ಮಲ್ಪಡು ಆಪುಣು ನಮ್ಮ ಸಂಘಟನೆ ಆಯ್ಜಿಂದಾಂಡ ದುಂಬುದ ದಿನ ಭಾರಿ ಕಷ್ಟ ಉಂಡು ನಮ್ಮ ಮೂಲ ಸಂತೋಷಡು ಉಪ್ಪೊಡು ನಾಂಡ ಇನಿ ನಮ್ಮದು ಮಿತ್ತು ಮಿಲಿಟರಿ ದಕ್ಕಳು ಅಕ್ಕನ ಬಂಜಿನ ಬೊಡೆದಿನ ಬಿಡ್ದ ಪುರು ಬಾಲೆನು ಬಿಡ್ದ ಸೌಖ್ಯಚಂದ ಅಪ್ಪಮ್ಮನ ಬಿಡ್ದ ಅವಳು ಬೋದು ನಂಗೆ ಅದು ನಮ್ಮ ರಕ್ಷಣೆಗೆ ಅದು ಕುಳಿದೇರು ಇಂದಿನ ಪೂರ ನಮ್ಮ ಇನ್ನೊಂದು ಪೊಡು ಅಂಚಾದು ನಮ್ಮೊಲ ಈ ಜಾತಿದ ಭೇದ ಪೂರ ಬುಡ್ದು ಮಾತಿರ್ಲ ಒಂಜಿ ಭಾವನೆಡು ಹಿಂದೂ ಪನ್ಪುನ ಭಾವನೆಡು ನಮ್ಮ ಮಾತಿರ್ಲ ಒಗ್ಗಟ್ಟಾಂಡ ಮಾತ್ರೆ ದುಂಬುದ ದಿನ ನಂಗೆ ಬಾಳೆ ಅವಕಾಶ ಉಂಡು ಇಜ್ಜಿಂದಾಂಡ ನಂಗೆ ಭಾರಿ ಕಷ್ಟದ ಕಾಲ ಬರೋಂದುಂಡು ಇದಕ್ಕೆ ಪೂರ ಅವಕಾಶ ಕೊರಂದೆ ನಮ್ಮ ಜವನರು ಏಪಲ ಒಗ್ಗಟ್ಟಿಡು ಒವ್ವೇ ಅಕನೊಲ ಈ ಭೇದ ಒಪ್ಪಡು ಪಿದಾಯಗಿದ್ದಾಯಗೆ ಗೊತ್ತಾವಂದೆ ನಮ್ಮ ಉಳೈ ಸಾರ ಪ್ರಚನೆಲು ಇತ್ತನಲ್ಲ ಅವು ಬೊಕ್ಕರಿಗೆ ಗೊತ್ತಾರ ಅಲ್ಲಿ ಬೇದ ಜಾತಿದಕ್ಳು ಸ್ಥಿತಿಡು ಅಕನ ಉಳಾಯ್ದ ಗುಟ್ಟುನು ಬುಡಂದೆ ಅಕಳು ಮಾತ ಒಂಜೇ ಭಾವನೆಡು ಉಪ್ಪೇರು ಬಂದ್ಬನಿ ನಮ್ಮ ತಿರಿಯೋ ನೋಡು ಅಂಚಾದ ನಮ್ಮ ಮಾತೆರ ಒಗ್ಗಟ್ಟಾದಿತ್ತದು ಮಾತೆರೆಗಳ ಎಡ್ಡಾಪಿಲೆಕ ಆ ಎಂಕನ ಮಾಗಣಿದ ದೈವೇರು ಅಂಚ ಅರಸು ಪಂಜುಷ್ನಾಯ ಪಸಭೂತ ದೇವರು ಮಾತೆರೆಗಳ ಕರುಣೆ ಧ್ವಜಾವಡನ್ನು ಪಂಡಿದು ಎನ್ನ ರಡ್ಡು ಪಾತೆರ ಮುಗಿಪೆ ಜೈ ಹಿಂದ್ ಜೈ ಬಾರಿ ಪುರ್ಲುದ ಪಾತೆರ ಈ ಪ್ರಾಯಡ್ಲ ಅರ್ನ ಉತ್ಸಾಹನ ಮೆಚ್ಚೋಡು ದಯಪಂಡ ಇನಿ ಕೆಲವರು ವಿಚಾರ ಪುಣಾಂಡ ಪಾತೆರ್ನ ಧೈರ್ಯ ಮಲ್ಪುಜಿರು ಅಂಡ ನಾರಾಯಣ ಪಲ ಧೈರ್ಯಡು ಪಾತೆರು ಎರ ಒಂಜಿ ಕಡೆ ಮಿತ್ರರು ಫೋನ್ ಮಲ್ತ ಬಂದಿರು ವಿಷಯನು ಮಧ್ಯಾಹ್ನ ದಾದಲಂಜಿ ಮುಲ್ಪ ಎಲ್ಲ ಕಂಜಿನ ಏರ ಒಂಜಿ ಓಮ್ನಿ ಕಾರ್ಡ್ ಹಾಕದು ಗೊತ್ತಿತ್ತದಲ್ಲ ಬೊಕಾತ ಒಂಜಿ ದೂರ ಪುದ ಕಂಜಿದ ಒಂಜಿ ಪಾಪ ಕಾರೇ ಒಂಜಿ ತುಂಡಾದ ಫೋನ್ ಮಲ್ಪ ಮಾಹಿತಿ ಕೊರಿಯರು ಅಪ್ಪಗ ಫೋನ್ ಮಲ್ಪಣ ಕಲ್ಪ ನಾರಾಯಣ ಬತ್ತದ ಎಡ್ಡೆ ಸೊರಟು ಪಾತೆರದ ಒಂಜಿ ಮಾಹಿತಿ ಹೆಂಗೆ ವರ್ತಮಾನ ಫೋನ್ಲ ತಿಕ್ಕಂಡು ದಯಪಂಡ ಅಂಚಿನ ಸಂದರ್ಭಕ್ಕ ಜವನೇರ್ಲ ಬತ್ತಿರು ಅಂಡ ಜವನೇತ ದುಂಬುದೆಂಚಿನ ಒಂಜಿ ಗತ್ತು ಗೌರವ ಇತ್ತನ ಇತ್ತಲ್ಲ ತೋಚಿಪೋಂದಿಲ್ಲ ಸಂತೋಷ ಸೊಲ್ಮೇಲು ಅಂಚನೆ ಕಾರ್ಯಕ್ರಮ ಮತ್ತದು ಈ ಒಂದು ಧರ್ಮ ಚಾವಡಿಡು ನಂಗೆ ಅಪ್ಪೆ ಸಮಾನ ಅಂಚಿನ ಲಲಿತಾ ಎಸ್ ರಾವುಲೇರು ಈ ರಂಜಿ ರೆಡ್ಡ ಇಲ್ಲಿನ ಆಶೀರ್ವಾದ ಪಾತೆರ ಪಾಡೋದಕ್ಕೆ ನಂದಲ್ಲ. ಇವತ್ತಿನ ಶುಭ ಸಂಜೆ ಇಲ್ಲಿ ನಿಧಿಯನ್ನು ಹುಡುಕ್ತಾ ಇದ್ದಾರೆ ಎಲ್ಲರೂ, ಆದರೂ ಇದು ನಿಧಿ ಉಂಟಾ ಇಲ್ಲವಾ ಅಂತ ವಿಷಯ ಗೊತ್ತಿಲ್ಲ. ಇದು ಸಿಕ್ಕಿದವರಿಗೆ ಒಳ್ಳೆದೊಂದು ಪ್ರೈಸ್ ಕೊಡಿರಿ ಕರೆದು. ಅದಲ್ಲದೆ ಕಂಡುಡಂಜಿ ದಿನ ಅಂತ ಈ ಕೆಸರು ಗದ್ದೆ ಈಗಿನ ಮಕ್ಕಳಿಗೆ ಯಾರಿಗೂ ಇದು ಏನು ಎಂತ ಅಂತ ಹೇಳಿ ಗೊತ್ತಿರುವುದಿಲ್ಲ. ನಾವೆಲ್ಲ ಹಿಂದಿನ ಜನಾಂಗದವರು, ನಮ್ಮ ಹಿರಿಯವರು, ನಮ್ಮವರಿಗೆಲ್ಲ ಈ ಕೆಸರು ಗದ್ದೆಯಲ್ಲಿ ಇದ್ದು ಮುಳುಗಿ ನಮಗೆಲ್ಲ ಗದ್ದೆ ಬೇಸಾಯ ಮಾಡಿ ನಾವು ಹಳ್ಳಿಯ ಪ್ರದೇಶದಿಂದ ಕಾರ್ಕಳದಿಂದ ಬಂದವಳು. ಹಾಗಿರುವಾಗ ನಮಗೆಲ್ಲರಿಗೂ ಈ ವಿಷಯ ಎಲ್ಲ ಗೊತ್ತುಂಟು. ಆದರೆ ಈಗಿನ ಮಕ್ಕಳಿಗೆ ಇವತ್ತು ಈ ಕಂಡುರಂಜಿ ದಿನ ಅಂತ ಈ ಫ್ರೆಂಡ್ಸ್ ಸರ್ಕಲ್ ಈ ಕಾರ್ಯಕ್ರಮ ಮಾಡಿದ್ದು ನಮಗೆ ಭಾರಿ ತುಂಬ ಖುಷಿಯಾದ ವಿಷಯ. ಈ ಮಕ್ಕಳಿಗೂ ಕೆಸರು ಮಣ್ಣು ಹೇಗೆ ಅದು ಇನ್ನು 4 ದಿವಸ ತೊಳೆದ್ರೂ ಅದು ಹೋಗ್ಲಿಕ್ಕಿಲ್ಲ. ಆದರೂ
ಆದರೂ ಈ ಗದ್ದೆಯಲ್ಲಿ ನಮ್ಮ ಮಕ್ಕಳಿಗೆ, ಶಾಲೆಯ ಮಕ್ಕಳಿಗೆ ಹಾಗೂ ಹೆಂಗಸರಿಗೆ ಇದರಲ್ಲಿ ಒಳ್ಳೊಳ್ಳೆ ಕಾರ್ಯಕ್ರಮ ಇಟ್ಟಿದ್ದಾರೆ. ವಾಲಿಬಾಲ್ ಆಗಲಿ, ಥ್ರೋಬಾಲ್ ಆಗಲಿ ಅಥವಾ ಇನ್ನಿತರ ಹಗ್ಗ ಜಗ್ಗಾಟ ಹಲವು ಕಾರ್ಯಕ್ರಮಗಳನ್ನು ಇಟ್ಟು ಚಂದಗಾಣಿಸಿದ್ದಾರೆ. ಹಾಗೆ ಈ ಎಲ್ಲ ಕಾರ್ಯಕ್ರಮ ಮಾಡಿದಂಥ ಎಲ್ಲ ಕಕ್ಕ ಮಜಲಿನ ನಮ್ಮ ಹುಡುಗರಿಗೆ ಹಾಗೂ ಮಾಡಿದಂಥ ಒಳ್ಳೆ ಕೆಲಸವನ್ನು ಇದರಲ್ಲಿ ತುಂಬ ಜನರು ಒದ್ದಾಟ ಮಾಡಿ ಕೆಲಸ ಮಾಡಿದಂಥ ಪ್ರತಿಯೊಬ್ಬ ಸಂಘ ಸಂಸ್ಥೆಯವರಿಗೂ ಹಾಗೂ ಎಲ್ಲರಿಗೂ ನನ್ನ ಪ್ರೀತಿಯ ವಂದನೆಯನ್ನು ಸಲ್ಲಿಸ್ತೇನೆ. ಕಾರ್ಯಕ್ರಮದ ಮೊತ್ತ ಇನಿ ಕಾಂಡಿಡ್ದು ಬೇತೆ ಬೇತೆ ಗೊಬ್ಬುಲಿನ ಮುಲ್ಪ ಮಲ್ತಿತ್ತೀರು ಎಟ್ಟು ಕೆಲವೊಂಜಿ ಬಹುಮಾನ ಎಕಡೆ ಕೊಡ್ತಿರ್ದೆ ಪಂಡ ಎಲ್ಲೆಲ್ಲಿ ಜೋಕುಲು ಕಾಂಡೆ ಬತ್ತದು ಪಾಕ್ಲಿಗೆ ಪೋಡು ಯಾಕೋಸ್ಕರ ಕೆಲವೊಂಜಿ ಬಹುಮಾನ ಕೊಡ್ತೀರು. ಒರಿನ ಬಹುಮಾನದ ಆ ಒಂಜಿ ಇಲ್ಲಿ ಕಾರ್ಯ ಲೇಸಿನ ನಮ್ಮ ರತ್ನಾಕರ್ ನಡಪಾದ ಕೊರಡು ಬಣ್ಣದಕ್ಕೆ ಏನಂದುಳ್ಳೆ ಪುರುಷರ ವಿಭಾಗಡೆ ಉಪ್ಪು ಮೂಟೆ ಸ್ಪರ್ಧೆಡೆ ಸುರುತೈನ ಮನಗೆಂದೇರು ಅಭಿಷೇಕ್ ಬೊಕ್ಕ ದೀಕ್ಷಿತ್ ಮಕ್ಕಳು ಅಂಚನೆ ಇತ್ತೆ ನಡತಿನಂಚಿನ ಸ್ಪರ್ಧೆ ನಿಧಿ ನಾಡೋಣ ಅಣ್ಣ ನಿಧಿ ಓಲೊಂದಿ ಗೊತ್ತಿಚ್ಚಿಂಡಲ್ಲ ಆ ನಿಧಿ ನಾಡೊಂದು ಬೈದೇರು ಚೈತ್ರ ಕಕ್ಕೆ ಮಜಲಂ ಬೇರೆ ಇನ್ನಿತ ನಿಧಿ ನಾಡು ನೆಟ್ಟು ಗೆಂದೇರು ಬೇರೆ ಅಂಚನೆ ಪುರುಷರ ವಿಭಾಗಡು ವಾಲಿಬಾಲ್ ನಡತದೆ ಐಟ್ ಸುರುತ ರಡ್ಡನ ಇನಾಮನ ಪಡೆ ಒಂದೇರು ವೀರಕೇಸರಿ ಬಿ ತಂಡದ ಅಂಚನೆ ಸುರುತ ವೀರಕೇಸರಿ ಎ ರಡ್ಡಲ ಒಂಜೆ ತಂಡ ದಯಮಂತ್ ರಡ್ಡು ತಂಡದಲ್ಲ ಒಟ್ಟು ಸೇರ್ದು ಇನಾಮನ ಪಡೆ ಹೊಡೋದಕ್ಕೆ ಏನೊಂದಿಲ್ಲ. பொண்ணு ஜோக்கல்னா த்ரோபால் விபாகடு சுருத்தா இனாமன படை வந்தேரு ಪ್ರಕೃತಿ ಬೊಕ್ಕ ತಂಡ ಪ್ರಕೃತಿ ಅಮ್ಮೇರ್ನ ಕೈಡ್ದೆ ಬಹುಮಾನ ತೆತ್ತೊಂದುಲ್ಲ ಅಂಚನೆ ರಡ್ಡನ ಇನಾಮು ನಿಶಾ ಬೊಕ್ಕ ತಂಡ ಅಂಚನೆ ಮಹಿಳೆಯರ ಹಗ್ಗ ಜಗ್ಗಾಟ ನೆಟ್ ಸುರುತ ಇನಾಮನ ಪಡೆ ಒಂದೇರು ಅಸೆಗೋಲ್ದ ಮಹಿಳೆಯರನ ತಂಡ ಏರಲ್ಲ ಉಲ್ಲೇರ ಮುಲು ರಡ್ಡನ ಇನಾಮನ ಪಡೆ ಒಂದೇರು ಅಸೆಗೋಲಿ ಫ್ರೆಂಡ್ಸ್ ಮಕ್ಕಳು ರಡ್ಡನ ಇನಾಮು ಅಸೆಗೋಲಿ ಫ್ರೆಂಡ್ಸ್ ಮಕ್ಕಳು ಪುರುಷರ ಹಗ್ಗ ಜಗ್ಗಾಟ ಪಂದ್ಯ ಆಟಡು ರಡ್ಡನ ಇನಾಮನ ಪಡೆ ಒಂದೇರು ಅಸೆಗೋಲಿ ಫ್ರೆಂಡ್ಸ್ ಮಕ್ಕಳು ಸುರುತ ಬಹುಮಾನ ಪಡೆ ಒಂದೇರು ಮಿತ್ತ ಕೋಟಿ ತಗೊಳ್ಳು ಪುರುಷರ ಹಗ್ಗ ಜಗ್ಗಾಟ ಸುರುತ ಇನಾಮನ್ನು ಪಡೆ ಒಂದೇರು ಮಿತ್ತ ಕೋಟಿದ ಜವನೇರು ಮಿತ್ತ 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 ಮಜಾಲ ಸಾರಿ ಮಿತ್ತ ಮಜಾಲ್ದ ಜವನೇರು ಬಹುಮಾನ ಗೆಂದುರಣೆ ಮಲ್ಲ ಉದ್ದೇಶತ್ತು ಒಂದೇಟು ಪಾಲ್ ಪಡೆಪುರಣೆ ಮಾಮಲ್ಲ ನಮ್ಮ ಉದ್ದೇಶ ಅದು ಪಡು ಗೆಂದಿನ ಕಲೆಗಳ ಪಾಲ್ ಪಡೆನಕಲ ಸೊಲ್ಮೆ ಸಂದಾಯಿತ ಮಲ್ತಂದು ರತ್ನಾಕರಗಳ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಕಾರ್ಯಕ್ರಮದ ಮೊತ್ತ ಈ ಒಂಜಿ ಮುಗಿತಲದ ಕಾರ್ಯಕ್ರಮದ ಗುರಿಕಾರ್ಮಿನ ವಯಸ್ಸನ್ನಂಚಿನ ನಮ್ಮಾರೆ ನಂಚಿನ ಪ್ರಗತಿಪರ ಕೃಷಿಕರ ನಂಚಿನ ಅಂಚನೆ ಕೊಣಾಜೆ ಗ್ರಾಹಕರ ವಿವಿಧೋದ್ದೇಶ ಸಹಕಾರ ಸಂಘದ ಅಧ್ಯಕ್ಷರ ಅಂಚನ ಶ್ರೀಯುತ ಸುರೇಶ್ ಚೌಟ ಕಕ್ಕೆ ಮಜಲ ಮೇರು ಒಂಜಿ ಗುರಿಕಾರದ ಮದೀಪನ ಕುರುಡು ಪಣದು ಕೇಳಂದಿಲ್ಲ. ಇಲ್ಲಿ ಶ್ರೀರಾಮ ಪುರಸ್ಕಾರ ಕಳೆಗಳು 28ನೇ ವರ್ಷದ ಬೆಳ್ಳಿ ಹಬ್ಬದ ಈ ಸಂದರ್ಭಡು ಪ್ರತಿಯೊಂದು ತಿಂಗಳ ಅಡ್ಡ ಕಾರ್ಯಕ್ರಮ ಒಂದು ಆ ಕಾರ್ಯಕ್ರಮದ ಮುಖಾಂತರ ಜನಕಲ ಸೇವೆ ಮಲ್ಪುನಂಜನ ಒಂಜಿ ಎಡ್ಡೆ ಉದ್ದೇಶನ ಒಂದೇರು ಕಂಡದ ಗೊಬ್ಬೊಂದು ಮಂಡ ಒಂದು ಭಾರಿ ಎಡ್ಡೆ ಸಂಗತಿ ಎಂಗ್ಲು ನಮ್ಮ ಪುಟ್ಟದನೇ ಈ ಮನ್ನಡು ನಮ್ಮ ಹಿರಿಯರ ನಕಲು ತಲತಲಾಂತರಡು ಒಂದುವೇ ಒಂಜಿ ಕಂಡ ಇನಿತೆ ನಿಕ್ಲು ಗೊಬ್ಬನ ಕಂಡ ಏತೊಂಜಿ ತಲೆಮಾರಡು ಏತು ನೆಟ್ಟು ಬೆಗರು ಬೂರ್ದುನೊಂದು ಪಂಡದು ನಂಗೆ ಗೊತ್ತುಜ್ಜಿ ನಮ್ಮ ಪುಟ್ಟನ ಕಡೆ ಈ ಕಂಡಲು ಉಂಡು ಐಕೆ ತುಂಬದ ನಮ್ಮ ಹಿರಿಯಕ್ಕಲ್ ನಕಲು ಈ ಮಂದಿನ ಕಂಡ ನೇನು ಕಾಲಾನು ಬೆಂದದು ನೆಟ್ಟು ನಮ್ಮ ಜೀವನ ನಡಪಂಚಿನ ಒಂಜಿ ಕಾಲ ಕೃಷಿ ನಮ್ಮ ಪ್ರಧಾನ ನಮ್ಮ ಇನಿ ವೈಜ್ಞಾನಿಕವಾದ ಕಂಪ್ಯೂಟರ್ದ ನೆಕ್ಕೆ ಇನಿ
ಮಾಗೆ ಅಂಡಲ ನಮ್ಮ ಕೃಷಿನ ಬಿಡ್ದು ಪೈರ ಬಳ್ಳಿದು ಮನ್ಪುಣ ಒಂಜಿ ಸಂದೇಶನು ಈ ಫ್ರೆಂಡ್ ಸರ್ಕಲ್ದಾಗಲು ಇನಿ ಕೊಡ್ತೇರು. ಕೃಷಿ ನಮ್ಮನ ಜೀವನ ಕಟ್ಟದನ ಒಂಜಿ ಸೊತ್ತು ಜೀವನ ಕೊರ್ತನಂಚಿನ ಒಂಜಿ ಬದುಕು ಬಂದುಲೆ ಈ ಕೃಷಿ ಎಂಚಾಂದ ಪಂಡ ವರ್ಷಡು 325 ದಿನಟು ಹೆಚ್ಚಿನ ದಿನಕುಲೇ ನಮ್ಮ ಹಿರಿಯಕಲು ಈ ಕಂಡುಡು ಕಲಿತನಕಲು ಕಂಡದ ಬೆನ್ನಿದ ಅವೊಂಜಿ ಪೊರ್ಲೆ ಬೇತೆ ಇನಿತ್ತೆ ಕಂಪ್ಯೂಟರ್ಕರಣ ಅದು ಐಟಿ ತಿಕ್ಕುನ ಸುಖರ್ದು ಈ ನಮ್ಮ ಕೃಷಿಟೆ ತಿಕ್ಕುನ ಜೀವನ ಅವು ಭಾರಿ ಪೊರ್ಲು ನೇನು ನಮ್ಮ ಬಾಯಿನ ಪಂಡ ಅರ್ಥ ಒಂದು ದುಂಬುದ ಅನುಭವಡು ನಮ್ಮ ಬಣ್ಣದಂಡ ಮಾತ್ರ ಕೆಲವು ಜನಕ್ಕೆ ಅರ್ಥವು ಬಂದುಲೆ ಶ್ರೀರಾಮಪುರ ಸಂಘದಕ್ಕಲು ಇಂಚಿನ ನಿರಂತರವಾದ ಜನಕ್ಕೆಲ್ಲ ಸೇವೆ ಮಲ್ಪುನಂಜಿನ ಒಂಜಿ ಕಾರ್ಯಕ್ರಮ ಒಂದು ಈತೇರದು ಬಂದಾಗ ಒಂದು ಭಾರಿ ಅಡ್ಡೆ ಸಂಗತಿ ಅಕಲ್ಲ ಈ ಕಾರ್ಯಕ್ರಮ ನಿತ್ಯ ನಿರಂತರವಾದ ನಡತದು 25ನೇ ವರ್ಷದ ಗಣೇಶೋತ್ಸವ ಭಾರಿ ಪೊರ್ಲುಡೆ ವಿಜೃಂಭಣೆಡೆ ಹಸೆಗೊಲ್ದ ಕೇಂದ್ರ ಮೈದಾನುಡು ನಡಪಡು ಅಂಚನೆ ಇನಿತ ಈ ಕಾರ್ಯಕ್ರಮದ ಸಂಘಟನೆಗೆ ಅಂಚನೆ ಎಟ್ಟೆ ಏರು ಮಾತ ಬೆಂತೇರ ಆಕ್ಲಿಗೆ ಮಾತ ಸೊಲ್ಮೆ ಸಂದ ಒಂದು ಈ ಫ್ರೆಂಡ್ ಸರ್ಕಲ್ ಉಜ್ವಲವಾದ ಬೆಳಗಡನ್ನು ಪಡೆದು ಎಲ್ಲ ರಡ್ಡು ಬಾತಿರಗೋ ವಿರಾಮಗರೊಂದುಲೆ ಜೈ ಹಿಂದ್ ಜೈ ಕರ್ನಾಟಕ. ದಿನದ ಕಾರ್ಯಗೂ ಮುಗಿತಲದ ಶುಕ್ರದೀಪನ ಈ ಒಂಜಿ ಲೇಸಿಡು ಗುರುಕಾರ್ಮ ವಯಸ್ಸಂಚಿನ ಹಿರಿಯರು ಎಡ್ಡೆ ಪಾತೆರ ಪಂಡೇರು ಅಂಚನೆ ಎಲ್ಲ ವೈಯಕ್ತಿಕ ಆಸೆ ನಮ್ಮ ಕೈತಳ್ಳಿ ಕೆಲವೊಂದು ಸಂಘಟನೆ ಸಾಮಾಜಿಕವಾದ ಎಡ್ಡೆ ಕೆಲಸ ಮಲ್ತಂದು ಲೈಕ್ ಒಂಜಿ ಉದಾಹರಣೆ ಬಂದ ಕೈತಳ್ಳ ಕೊಣಾಜದ ಸಪ್ತಸ್ವರ ಶಾರದಾ ನಗರದ ಸಪ್ತಸ್ವರ ಕಲಾ ತಂಡಗ ಅಕಲ್ಲ ಸುಮಾರು ಒಂಜಿ 30 ವರ್ಷದ ಬೇತೆ ಬೇತೆ ಮಜಲ್ಡ್ ಎಡ್ಡೆ ಬೇಲೆ ಬಂದಿ ನಡೆದವರ ಏಪನೆ ತಿಕ್ಕೋಡಿತ್ತಂಡು ಅಂಡ ಇನಿ ಒಂಜಿ ರಾಜಕೀಯ ಇಚ್ಛಾಶಕ್ತಿ ಲೈತ ಪಿರವಡು ಉಪ್ಪು ನಡೆದವರ ಅವು ಕಾಲಗೆ ಅವು ಆಪು ನೆಂಚಾದು ಈ ಸರ್ತಿ ಅಂಡಲ ಒಂಜಿ ಅಪ್ಪೆ ಸರಸ್ವತಿನ ಶಾರದಿನ ದಯಟು ನಂಕಲ ಅಂತ ಸಂಸ್ಥೆಗೆ ಸಂಬಂಧ ಉಂಡು ಈ ಭಾಗದ ಕಲೆಗಳ ಪುರ ಸಂಬಂಧ ಉಂಡು ಅಂಚಾದು ದುಂಬುದ ದಿನಟು ಎಂಚ ಸಪ್ತಸ್ವರ್ಗ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಡ ಐನಾತ್ ಬೇಗ ನಮ್ಮ ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ಗಳ ರಾಜ್ಯೋತ್ಸವ ಪ್ರಶಸ್ತಿ ತಿಕ್ಕಡೆಂದು ನಮ್ಮ ಪರಮಾತ್ಮ ನಟ್ಟೊಂದು ಕಾರ್ಯಕ್ರಮದ ಮುಗಿತಲ ಚುಕ್ಕೆದಿಯರೆ ಬರಂದುಲೇರು ಸನತ್ರೈ ಕಕ್ಕೆ ಮಜಲು ಈ ಜೈ ಶ್ರೀರಾಮ್ ಫ್ರೆಂಡ್ ಸರ್ಕಲ್ದ ಗುರುಕಾರ ನೆತ ರಜತ ಮಹೋತ್ಸವದ 5ನೇ ಸರಣಿ ಕಾರ್ಯಕ್ರಮದ ಅಂಗವಾದ ನಡತನಂಚಿನ ಕಂಡಡೊಂಜಿ ದಿನತ ಈ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆ ವಹಿಸೊನ್ನಂಚಿನ ನಮ್ಮ ಹಿರಿಯರೇ ಆಯ್ನ ಅಂಚಿನ ಸುರೇಶ್ ಚೌಟ ಕಕ್ಕೆ ಮಜಲು ಮೇರೆಗೆ ನಮ್ಮ ಸಂಘದ ಪರವಾದ ಅಂಚನೆ ಮಾತೆರ್ನ ಪರವಾದಲ ಧನ್ಯವಾದ ಸಲ್ಲಿಸವನ್ನುಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮಗೂ ಮುಖ್ಯ ಅತಿಥಿಯಾದ ಬತ್ತದು ನಮ್ಮೊಟ್ಟಿಗೆ ಸೇರ್ನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಮೇರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದವನ್ನು ಸಲ್ಲಿಸವನ್ನುಲ್ಲ ಅಂಚನೆ ನಮ್ಮ ಇನ್ನಿತ ಕಾರ್ಯಕ್ರಮಗಳು ಕಾಂಡೇರ್ದ ಬಕ್ಕಲ ನಮ್ಮೊಟ್ಟಿಗೆ ಇತ್ತಿನಂಚಿನ ನಾರಾಯಣ ರೈ ಕಕ್ಕೆ ಮಜಲು ಮೇರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದನು ಸಲ್ಲಿಸವನ್ನುಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ಶಿಕ್ಷಕರ ದಿನಾಚರಣೆ ಅಭಿನಂದನೆ ದೇವನಂಚಿನ ದಯಾನಂದ ಮಾಸ್ಟರ್ಲ ನಮ್ಮೊಟ್ಟಿಗೆ ಉಳ್ಳೇರು ಬೇರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದನು ಸಲ್ಲಿಸವನ್ನುಲ್ಲ ಅಂಚನೆ ನಮ್ಮ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರಾಯಿನ ಲಲಿತಾ ಕಲಾ ಉಳ್ಳೇರು ನಮ್ಮೊಟ್ಟಿಗೆ ಮೇರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದ ಸಲ್ಲಿಸವನ್ನುಲ್ಲ ಅಂಚನೆ ನಮ್ಮ ಈ ಬಯ್ಯದ ಕಾರ್ಯಕ್ರಮವು ಬತ್ತದು ನಮ್ಮೊಟ್ಟಿಗೆ ಇತ್ತನಂಚಿನ ರವೀಂದ್ರ ಶೆಟ್ಟಿ ಕಕ್ಕೆ ಮೆಜಲು ಮೇರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದ ಸಲ್ಲಿಸವನ್ನುಲ್ಲ ಅಂಚನೆ ಇನ್ನಿತ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ಈತ ಯಶಸ್ವಿಯಾದ ನಡಪಡುವುದಾಂಡ ನಮ್ಕ್ ಈ ಕಂಡೊಡಂಜಿ ದಿನ ಕಾರ್ಯಕ್ರಮ ಮನ್ಪಡುವುದಾಂಡ ಕಂಡ ಅತಿ ಮುಖ್ಯ ಇಂಚಿನ ಈ ಕಂಡದ ವ್ಯವಸ್ಥೆನ ಆತ ಅಚ್ಚುಕಟ್ಟು ಮಂತು ಕೊರ್ದು ಅಂಚನೆ ನಮ್ಮ ಮಾತ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಕಾಂಡೇರ್ದ ಬಯ್ಯ ಮುಟ್ಟ ಒಟ್ಟಿಗೆ ಇತ್ತೊಂದಂಚಿನ ಶ್ರೀಮತಿ ಬೊಕ್ಕ ಶ್ರೀ ಬಾಲಕೃಷ್ಣ ಸಾಮಾನಿ ಅಂಡಾಲಬೋಡು ಮೇರೆಗೆ ನಮ್ಮ ಸಂಘದ ಮಾತೆರ್ನ ಪರವಾದಲ ವಿಶೇಷವಾದ ಧನ್ಯವಾದವನ್ನು ಸಲ್ಲಿಸವನ್ನುಲ್ಲ ಅಂಚನೆ ಕಾಂಡದ ಕಾರ್ಯಕ್ರಮಗಳು ಪಾಲ್ಪಡೆಯಿನ ಶ್ರೀಮತಿ ಪುಷ್ಪಶೇಖರ್ ಶೆಟ್ಟಿಲ ನಮಕ್ ಕಂಡದ ವ್ಯವಸ್ಥೆಯನ್ನು ಮಂತು ಕೊರ್ದಿತ್ತೇರು ಅರೆಗಲ ನಮ್ಮ ಮಾತೆರ್ನ ಪರವಾದಲ ಧನ್ಯವಾದನು ಸಲ್ಲಿಸವನ್ನುಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮಗೂ ಅತ್ಯಂತ ಅಚ್ಚುಕಟ್ಟಾದ ಚಪ್ಪರದ ವ್ಯವಸ್ಥೆ ಮಂತು ಕೊರ್ನಂಚಿನ
ರಿತೇಶ್ ಶೆಟ್ಟಿ ಕೋಣಾಜೆ ಮೇರೆಗಲ ನಮ್ಮ ಮಾತೆರ್ನ ಪರವಾದ್ಲ ಧನ್ಯವಾದ ಸಲ್ಲಿಸವೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮಗೂ ಈ ಮಾತಾ ಕಾಂಡೇರ್ದ ಬಕ್ಕಲ ಪ್ರತಿಯೊಂದು ವಿಷಯದ ಒಟ್ಟಿಗೆಲ್ಲ ನಮ್ಮೊಟ್ಟಿಗೆ ಇತ್ತಿನಂಚಿನ ದಾಮೋದರ್ ಶೆಟ್ಟಿ ಕೋಣಾಜೆ ಮೆರೆಗಲ ಸೌಂಡ್ಸ್ ಅಂಡ್ ಲೈಟ್ಸ್ ನ ವ್ಯವಸ್ಥೆನ ಬಾರಿ ಅಚ್ಚುಕಟ್ಟಾದ ಮಂತು ಕೊರ್ತಿರು ಮೆರೆಗಲ ನಮ್ಮ ಮಾತೆರ್ನ ಪರವಾದ್ಲ ಧನ್ಯವಾದ ಸಲ್ಲಿಸೋಂದಿಲ್ಲ ಅಂಚನೆ ಕಾಂಡೇರ್ದ ಬೊಕ್ಕ ನಮ್ಮ ಮಾತಾ ಕಾರ್ಯಕ್ರಮ ಅಂಪೈರ್ ನಕ್ಲು ಬಾರಿ ಯಶಸ್ವಿಯಾದ ಈ ಕಾರ್ಯಕ್ರಮವನ್ನು ನಡಪಾದ ಕೋರ್ತೇರು ಅಕಲೆಗಳ ನಮ್ಮ ಮಾತೆರ್ನ ಪರವಾದ್ಲ ಧನ್ಯವಾದ ಸಲ್ಲಿಸೋಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಮಾಧ್ಯಮ ಮಿತ್ರರಾಯನ ಹೊಸಕೂರಲ್ದ ಚಾನಲ್ ದಕ್ಕಲಿಗಳ ನಮ್ಮ ಮಾತೆರ್ನ ಪರವಾದ್ಲ ಧನ್ಯವಾದ ಸಲ್ಲಿಸೋ ಒಂದು ಈ ಕಾರ್ಯಕ್ರಮಕ್ಕೆ ಕಾಂಡೇರ್ದ ಬೊಕ್ಕ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಮಂತಿನ ಮಾತೆರೆಗಳ ಐತೊಟ್ಟಿಗೆ ಈ ಕಾರ್ಯಕ್ರಮದ ನಮ್ಮ ಪ್ರತಿಯೊಂದು ಕಾರ್ಯಕ್ರಮಡ್ಲ ಒಂಜೊಂಜಿ ಸಂಚಾಲಕರಿಗೆ ಜವಾಬ್ದಾರಿ ಕೊರ್ದಿತ್ತ ಆ ಕಾರ್ಯಕ್ರಮದ ಅಂಚಾದ ಈ ಕಾರ್ಯಕ್ರಮದ ಜವಾಬ್ದಾರಿನ ಸಚಿನ್ ಮೇರೆಗೆ ನಮ್ಮ ತಂಡದ ಸದಸ್ಯರನ್ನ ಸಚಿನ್ ಮೇರೆಗೆ ವಯಸ್ಸಾದ ಕೊರ್ದಿತ್ತ ಐನ ಅತ್ಯಂತ ಯಶಸ್ವಿಯಾದ ಮಂತು ಕೊರ್ತೇರು ಅರೆಗೆ ನಮ್ಮ ಮಾತೆರ್ನ ಸಂಘದ ಪರವಾದಲ್ಲ ಅತ್ಯಂತ ಹೃದಯಪೂರ್ವಕವಾದ ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದ್ದೀವಿ